ಶ್ರೀಧರಣ್ಣ ಬರ್ತೀರ. ಹಾಯ್ ಶ್ರೀಧರಣ್ಣ, welcome to live. ಹೇಗಿದ್ದೀರಾ? Thank you so much. Hi ಅಣ್ಣ, ಊಟ ಆಯ್ತಾ ಅಂತಿದ್ದಾರೆ. ಊಟ ಆಯಿತು ಸರ್. ಶರತ್ ಅನ್ನೇ ಬರ್ತೀರಿ, ಭಾರಿ ಅಪರೂಪ. ಶರತ್ ಬಂಗೇರ, welcome to live. ಎಂಚ ಉಲ್ಲಾರ ದನಿಕುಲೆ ದನಿ? Thank you so much. ಬತ್ತೀನಿ ಒಂಜಿ ಲೈಕ್ ಕೊಡೋದು ಸಪೋರ್ಟ್ ಪ್ಲೇ. ಪ್ರಿಯಾಂಕಕ್ಕ ಹಾಯ್ ಪನೊಂದುಲ್ಲೆರ್, ಫಸ್ಟ್ ಲೈಕ್ ಪನೊಂದುಲ್ಲೆರ್. Thank you so much ಪ್ರಿಯಾಂಕರವರೇ. ಎಲ್ಲರಿಗೂ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಬನ್ನಿ ಬನ್ನಿ ಜನರೇ. ಯಾರೇ ಅವಿನಾಶ್ ಅನ್ನೇ ಬರ್ತೀರ. ಹಾಯ್ ಅವಿನಾಶ್ ಅನ್ನ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ರೋಷನ್ ಅನ್ನೇ ಬರ್ತೀರ, ಫಸ್ಟ್ ಎನ್ನೋ ಪಣೊಂದುಲ್ಲೆರ್. Thank you so much Roshan ಅನ್ನ, thank you so much. Live ಬರ್ತೀನಿ ಕೊಂಚ ಲೈಕ್ ಕೊಟ್ಟು ಸಪೋರ್ಟ್ ಮನ್ಪುಲೆ. ಶರತನ್ನೇ ಸೌಖ್ಯಯೇ? ಲೈವ್ ಆದ ಲೈವ್ ಟೈಮ್ ಸೌಖ್ಯವೇ. ಎಲ್ ವಿ ಆದ ಟೈಮ್ ತಿಕ್ಕುಜಿ ಲೈವ್ ಬರ್ರೆ. ಓ ಅಂದೆ. Okay okay okay, no problem. Yashwant Yash ಬರ್ತೀರಾ. Hi Yashwant Yash, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಓಕೆ ಓಕೆ ಯಶವಂತ, ಬನ್ನಿ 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 ಜನ. ಕೋಸ್ಟಲ್ ಸ್ಪೈಸ್ ಬರ್ತೀರಾ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಿಮ್ಗೆ ಎಲ್ಲರಿಗೂ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಹೇಗಿದ್ದೀರಾ ಮತ್ತೆ? ಊಟ ಆಯ್ತಾ ನಿಮ್ಮದು? ಎಡಿಟ್ ಎಂಚ ಆತಂಡಿ? ಶೋಕ್ ಆತಂಡಿ, ಶೋಕ್ ಆತಂಡಿ. ನಾನು ಆಯ್ಕೆ ಅನ್ ಪದ್ಯ ಬರ ಪಾಡ್ದು ಒಂಜಿ ಮನ್ಪೆ ಈರ ಅಪ್ಲೋಡ್ ಮನ್ಪುಜಾರ ತೋಯಿಟ್ಲ ಇದು ನಾವು ಕಾಪಿ ರೈಟ್ ಬರು, ಡಬಲ್ ಡ್ಯೂ ರೀಯೂಸ್ಡ್ ಕಂಟೆಂಟ್. ಇಜ್ಜಿ ಇಜ್ಜಿ ಇಜ್ಜಿ. ಕನ್ನಡ ರಾಜ್ಯೋತ್ಸವ ಶುಭಾಶಯಗಳು. ಹೌದೌದು, ಎಲ್ಲರಿಗೂ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಯಾರೆಲ್ಲ ನಮ್ಮ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ನಿಮ್ಗೆಲ್ಲರಿಗೂ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ರೋಷನ್ ಲಾಯ ಬತ್ತೀರು. ಹಾಯ್ ರೋಷನ್ ಲಾಯ, welcome to live. ಎಂಚ ಉಳ್ಳಾರು? Thank you so much. ಐನ್ like ಕೊಡ್ತೆ వంಡಿರು ನವೀನನ್ನ. ಓ ಅಂದೆ. Thank you, thank you. ಇರ್ ಫಸ್ಟ್ ಬತ್ತೀನಿ ಇರವು. ಹಾಂ, ಇರ್ನಣೆ ತಾವುಲ. Okay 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 okay, thank you so much Roshan bro. Avinash ಸಾಕು ಆತುಂಡಿ ಅವನು ಅಂದಂದೆ. ಇರ್ನ ಪೂರ ವೀಡಿಯೋ ತೂ ಹೆಂಗೆ ಗೊತ್ತಾನ ಸಾಕು ಆದುಪ್ಪು ಬಯ್ಯ ಮಟ್ಟ ಬೇಲೆ ಅಂತಂಡ. ಇಂದಿಯರ್ ಬತ್ತೀನಿ ಮಾರ್ರೆ, ಪುದರೆ ತೋಜೊಂದು ಎಂಕ್ ಬ್ಲರ್ ಆತನು. ಶಾರುಖ್ ಖಾನ. Hello bro, hello boss, क्या लिखा है मालूम नहीं पड़ रहा यार. Welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಮತ್ತು ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯಿತಾ ನಿಮ್ಮದು? ಏನು ಸ್ಪೆಷಲ್ ಇವತ್ತು ನಿಮಗೆ? ಬನ್ನಿ ಬನ್ನಿ ಜನರೇ. ವಿಡಿಯೋ ಗೆಪ್ಪುನಗಣೆ ರಡ್ಡು ಸಲ ಬೂರಿ ಅವಳು. ಓ ಅಂದೆ, okay okay okay. Basil gamer ಪಣಂದ್ರೆ ರೋಷನ್ ಲಾಯ ಬಾಸಿಲ್ ಗೇಮರಾ? ಹೌದಾ, ಅದೇ ಬಾಸಿಲ್ ಗೇಮರ್. ಹಾಂ, ಇರ್ನಾತಿ. Okay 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 okay, thank you thank you thank you. ಅವು ಎಂಕು ತೋಜುನೇಜಿ ಸರಿ ಇಟ್ಟು ದಾದಂದೆ ಎನ್ನ ಕನ್ನಡಕ ನಂಬರ್ ಯಾವ ಜೈಕ್ ಓದೇರೆ ಅವೇನು ಇರ್ನನೆ ಮಲ್ಲೇಜಿ ಮಲ್ಲೇಜಿ. Okay, thank you so much, thank you so much. ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ. ಅಂಚನೆ ನಾನು ಕುಡೊಂಜಿ ಹಾಯ್ ಪನ್ಪೆ ಒಂಜಿ ಚಾನೆಲ್ಡ್ ಐಕ್ಲ ಒಂಜಿ ಅಂಚನೆ ಕೊಡ್ತು ಬಿಡ್ಲೆ, if you don't mind. Pin ಮನ್ಪೆ ಯಾನ್ ಅವಳ ಎನ್ನನೇ ಚಾನಲ್. ಯಾನ್ ದಿನೋಲ ಐಟ್ ಒಂಜಿ ದಿನ ಒಂದೇ ಒಂದೇಟ್ ಒಂಜಿ ದಿನ ಲೈವ್ ಬರ್ಪೆ. ಅಲ್ಲೇ ಪಿನ್ ಮಲ್ತೆ ನಮ್ಮ ತುಳು ಗೈಡ್ ಅವೇ. Thank you so much. ಮಾತಾಡ ಲೈಕ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಒಂಜಿ ವೈಫ್ನ ಚಾನೆಲ್ ಉಂಡು. ಇರೆಗ್ ಫುಲ್ ಬ್ಯುಸಿ ಆಪಾರ ಅಂದು ಇರುತ್ತೆ 5 ನಿಮಿಷ. ಕೋಸ್ಟಲ್ ಸ್ಪೈಸ್ ಉಂದು ಆರ್ಲ ಮೆಸೇಜ್ ಪಾಡಿರ್ತಾರೆ, ಪಾಡ್ದೇರು ಆಲ್ರೆಡಿ. ಕೋಸ್ಟಲ್ ಸ್ಪೈಸ್ ಉಂದು ಐಕ್ಲ ಒಂಜಿ ಟ್ರೈ ಮನ್ಪ್ಲೆ ಆಪುಂಡು ಒಂದಲ್ಲ ಬೇಜಾರು ಇಜ್ಜಿಂದಂಡ. Thank you so much, ಧನ್ಯವಾದ. ತುಳು ತಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲ ಇದು ಮಾತೆರೆಲ್ಲ. ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಬನ್ನಿ ಎಲ್ಲರೂ ಬನ್ನಿ. ಒಂಜಿ ಮಷೀನ್ ಹಾಲು ಆತಂಡು. ಏ ಇಟ್ಟು ಮೂಜೆಟ್ ಗೋನಿ ಬಾರು ಉಂಡು ಯಾನು ಮೀಯಂದ ಕುಲ್ದೆ. ಓ ಅಂದೆ, ಓಕೆ ಓಕೆ. ಟೇಕ್ ಕೇರ್ ಬಂದ್ರೆ ರೋಷನ್ ಲಾಯ. Thank you so much Roshan bro. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ? ನಾನು ತರೆಗುಜಲ್ ಸರಿ ಕುಲ್ದಿನೇಜ್ ಮಾರೆ ಏತು ಬರ್ತೀನಿ ನಾನು ಕುಲ್ಲುಜಿ. ಪೂರರಿಗಿಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ಬಣ್ಣದಲ್ಲಿ ರೋಷನ್ ಬ್ರೋ. ರೋಷನ್ ಲಾಯ, ರೋಷನ್ ಬ್ರೋ ಒಲ್ಪದಾರಿ ಇರು. ಅವಿನಾಶನ್ನೇ ಕನ್ನಡ ರಾಜ್ಯೋತ್ಸವದ ಪ್ರಯುಕ್ತ ಒಂಜಿ ಪದ್ಯ ಬನ್ನಿ. ಪದ್ಯ ಎತ್ತೇನೆ ಶುರು ಮಾಡ್ಬಿಡ. ಕನ್ನಡದ ಬರಡ ಅಂದಂತೆ ಓಪನ್ ನಡು ಬನ್ನಿ ಈರ್ ಬನ್ನಿ ಈರ್ ಕೊಡೆ ಬರೆದು ಕೊಡ್ತಾರದ ಪುರ. ಶಾಂತಕ್ಕ ಬತ್ತೀರು, ಹಾಯ್ ಅನ್ನ ಬಂದಿರು. ಹಾಯ್ ಶಾಂತಕ್ಕ, welcome to live. Happy Kannada Rajyotsava ಇಂಚೋಳ್ಳರು. Thank you so much. Priya updates ಬತ್ತೀರು, hi ಅಣ್ಣ, ಲವ್ you to ಅಣ್ಣ, ಅವ್ವ you ಅಣ್ಣ, ಟೀ ಶರ್ಟ್ ಕ್ಯೂಟ್ ಅಣ್ಣ ಬಂದಿರು. Thank you so much Priya updates. ಶಾಂತಕ್ಕ ವನಸಾಂಡೆ ಅಣ್ಣ ಬಂದಿರು. ವನಸಾಂಡೆ ಚಪಾತಿ ಬೊಕ್ಕ ಬುರ್ಜಿ ದಾದೆ ಸ್ಪೆಷಲ್? ಚಪಾತಿ ಆ್ಯಂಡ್ ಬುರ್ಜಿ ಇರೇಗದಾದೆ. ಇನ್ನು ಕನ್ನಡ ರಾಜ್ಯೋತ್ಸವ ಅಂಚೆ ಚಪಾತಿ ಮಂತೀನಿ. ಬತ್ತೆ ಕನ್ನಡ ಬತ್ತೆ ಕನ್ನಡದಾಲು ಅನ್ನ ಒಣದು ಸೇಮ್ ಟಿ ಒಣದು ಈರು ಪಲ್ಯ ಒಣದಿಲ್ಲ. ಓಕೆ, ಓಡ್ ಓಡ್ದು ಶುರು ಅನ್ಬೇಕು. ಹುಟ್ಟಿದ್ದಾರೆ ಕನ್ನಡ ನಾಡೆ ಹುಟ್ಟಬೇಕು ಅವ್ವ. ಓ ಬೊಟ್ಟುನ ಗಂದಿಜಿ ಬತ್ತೆ. ಸಂಪತ್ತನ್ನೇ ಬರ್ತಿರು. ಸಂಪತ್ತನ್ನ ಮನೆಗೆ ಲಕ್ಕುದುಪ್ಪು ಆಲ್ರೆಡಿ. ಆಯ್ ಸಂಪತ್ತನ್ನ, welcome to live, thank you so much. ಎಂಚ ಉಲ್ಲರು ಮನಸಾಂಡೆ ದಾದೆ ಗಜಿಪು ಕೈ ಬೇನೆ ಪೂರ ಕಮ್ಮಿ ಆಂಡೆ. Happy Karnataka Rajyotsava. My message skipped really ವೇಟಾ. Hi ಅಣ್ಣ, ಲವ್ you to ಅಣ್ಣ, ಅವ್ವ you ಅಣ್ಣ, ಟೀ ಶರ್ಟ್ ಕ್ಯೂಟ್ ಅಣ್ಣ. I already read, no you didn't listen I think. ಎಂಚ ಉಲ್ಲರು ಲಕ್ಕದ ಉಂತೊಲಿ ಏನೊಂದುಲ್ಲೇರು ಲಕ್ಕದ ಉಂತುದು ಕುಲ್ಲುದು ಲಾಂಡಿ ಯಾನ್. My message skipped already read Trisha pray updates. ಬೊಟ್ಟುನ ಬೋರ್ಡ್ ಅನ್ನ ಅವನು ಅಂದಂದು ಎನ್ನ ಸ್ಕೂಲ್ ಡ್ಯಾನ್ಸ್ ಪಲ್ನೆ ಹುಟ್ಟಿದ್ದಾರೆ ಅಂದ. ಓಕೆ ಓಕೆ, ಈರ ಸ್ಕೂಲ್ ಡುಪ್ನ ಡ್ಯಾನ್ಸ್ ಬಂದಾರಾ? ಓಕೆ, ಇತ್ತೆಲ್ಲ ಮನ್ಪ್ಲೆ ಪದ್ಯ ಮನ್ಪೆ. ಹುಟ್ಟಿದರೆ ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡವನ್ನ ಮೆಟ್ಟಬೇಕು. ಬದುಕಿದು ಜಟಕ ಬಂಡಿ, ಇದು ವಿಧಿಯೋಡಿಸುವ ಬಂಡಿ. ಬದುಕಿದು ಜಟಕ ಬಂಡಿ, ವಿಧಿ ಅಲೆದಾಡಿಸುವ ಬಂಡಿ. ಹುಟ್ಟಿದರೆ ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡವನ್ನ ಮೆಟ್ಟಬೇಕು. ಕಾಶಿಲಿ ಸ್ನಾನ ಮಾಡು, ಕಾಶ್ಮೀರ ಸುತ್ತಿ ನೋಡು, ಜೋಗದ ಗುಂಡಿ ಒಡೆಯ ನಾನೆಂದು ಕೂಗಿ ಹಾಡು. ಅಜಂತ ಎಲ್ಲೋರೋನ ಬಾಲಲ್ಲಿ ಒಮ್ಮೆ ನೋಡು, ಬಾದಾಮಿ ಐಹೊಳೆ ಚಂದನ ತೂಕ ಮಾಡು. ಕಲಿಯೋಕೆ ಕೋಟಿ ಭಾಷೆ, ಆಡೋಕೆ ಒಂದೇ ಭಾಷೆ ಕನ್ನಡ. ಕನ್ನಡ ಕಸ್ತೂರಿ ಕನ್ನಡ. ಹುಟ್ಟಿದರೆ ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡ ಮಣ್ಣ ಮೆಟ್ಟಬೇಕು. ಬದುಕಿದು ಜಟಕ ಬಂಡಿ, ಇದು ವಿಧಿಯೋಡಿಸುವ ಬಂಡಿ. ಬದುಕಿದು ಜಟಕ ಬಂಡಿ, ಇದು ಗುರಿ ತೋಡಿಸುವ ಬಂಡಿ. ಒಂತೆ ದಿನ ಫ್ರೀ ಇತ್ತೀರಿ, ನನ್ನ ಪೂರ ಲೈವ್ ಸಪೋರ್ಟ್ ವಹಿಸೊಂದಿರು ಒಂದೊಂದು ಏರು ಶಾಂತಕ್ಕನ ಪಾಪ ಮಾರ್ರೆ, ಬರಾಡು ಮಾರ್ರೆ, ಬರಾಡಿ ಅದೇ ಪೊಕ್ಕಡೀರು. ಲೈವ್ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ. ಹೌದು ಹೌದು ಹೌದು, ಲೈಕ್ ಕೊಟ್ಟೆ ಅವನು. ಹೇಗಿದ್ದೀರಿ ಎಲ್ಲರೂ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಮತ್ತು ಏನು ವಿಶೇಷ? ಲೈಕ್ ಕೊಡ್ತೇನಾ? Okay okay, no problem, no problem. Thank you so much. ನಿಕ್ಲು ಬರೋಂಜಿ like ಕೊರಂದೆ ಕುಲ್ವಾರಾ ಅಂಚ. ಜಯಲಕ್ಷ್ಮಿ ಅತ್ತಿಗೆ ಹೋಗ್ತೀರಾ? ಹಾಯ್ ಅತ್ತಿಗೆ, welcome to live. ಎಂಚ ಉಳ್ಳರು? Thank you so much. ಮಂಡೆಗ್ ದರ್ಪುಡು ಸಂಪೂರ್ಣ ಒಣಂದೇರು ಅಂದು ಸಾಂಪತ್ತನ್ನೇ ಶಾನ್ ಕೂ ಬಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಂಪೂರ್ಣ ಲೈವಿಗೆ ಬರ್ಪುಜಿ ನನ್ನ ಅನ್ನ ಒಣಂದು ಎಲ್ಲ ಉಂಡಿಯಾರನ ಲೈವ್ 10 ಗಂಟೆಗೆ ಎಲ್ಲ 10 ಗಂಟೆ ಲೈವ್ ಉಂಡು. ಇಡೀ ಅಡ್ವರ್ಟೈಸ್ ಮಂತೊಂದುಲ್ಲ ಮುರಣಿ ಕೇಳ್ರಪ್ಪೋ, ಯಾರಿತ ಕೊಡ ಅನ್ಬೇಕು. ಕೇಳ್ರಪ್ಪೋ ಕೇಳ್ರು, ನಾಳೆ 10 ಗಂಟೆಗೆ ಸಂಪತ್ತನ ಲೈವ್ ಉಂಟು, ಎಲ್ಲರೂ ಬರಬೇಕಾಗಿ ವಿನಂತಿ. ಒರ್ಂಬ ಸ್ಟಾರ್ಟ್ ಬಿಗ್ ಬಾಸ್, ಆ ಕಾಣೇನೆ ಶುರು ಆಪುಂಡು ಬಿಗ್ ಬಾಸ್ ಒರ್ಂಬಗು. ಅಲೆಕೊಡು ಮೇರೆ ಚೇಂಜ್ ಅನ್ಪುನಟ್ಟೆ ಟೈಮಿಂಗ್. ಇಜಿನ ಏರ್ಲಜ್ಜೆ ಪೊಂಜೋಲ್ ಪೂರ ಬಿಗ್ ಬಾಸೇ ತೂಪೇರಿ. ಆಯ್ ಕೋಸ್ಟಲ್ ಪಣೊಂದುಲ್ಲೆರ್ ಸಂಪತನ್ನಿ ಶಾನ್ ಬಲೆ ಮಾರ್ರೆ ಮೋಕೆಜ್ಜೆ ನಡ ಪಣೊಂದುಲ್ಲೆರ್. ಕೋಸ್ಟಲ್ ಜೈ ಕರ್ನಾಟಕ ಪಣೊಂದುಲ್ಲೆ ಒಂದೊಂದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಒಂದು ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅನ್ನ ಅಂತ ಹೇಳ್ತೊಂದುಲ್ಲೆರ್. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಬನ್ನಿ, ಯಾಕೆ ಹೀಗೆ ಮಾಡ್ತಿದ್ದೀರಿ? ಹೋ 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 ಆಹಾ ಲಾ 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 ಲಾ. ಶಾಂತಕ್ಕ ಇತ್ತೆ ಅನ್ನ ಎಲ್ಲೇ 10 ಗಂಟೆಗೆ ಬಾರ್ ಮಾರ್ರೆ ಪೋರೆ ಉಂಡು ಒಂದೊಂದು ಬಾರ್ ಮಾರ್ರೆ ಪೋಯರ್ನ, ಬಾರ್ ಮಾರ್ರೆ ಪೋಯರೆ. ಆ ನಿಕ್ಲು ಬಾರ್ ಮಾರುನ ಅರಿ ಮನ್ಪೌಜಾರ. ಓಕೆ ಇತ್ತೆ ಅನ್ನ ಅವನೊಂದು ಓ ಅಂದ್ ಇತ್ತೆನ ಇತ್ತೆ ಲೈವ್ ಇಜ್ಜೆರ್ನ ಎಲ್ಲ 10 ಗಂಟೆಗೆ ಶಾನ್ 3 ಗಂಟೆ ಮಲ್ಪೆ ಅನ್ನೊಂದುಲ್ಲೆರ್. ಎಲ್ಲ 3 ಗಂಟೆ ಮಲ್ಪಲೆ ದಾಂಡ ಅಪಗ ಇರೆಗ್ ಇಂದು ಬಿಗ್ ಬಾಸ್ ಆಪುಂಡತೆ. ಎಂಕೆ ಎಲ್ಲೆ ಬರ್ರೆ ಆಪುಜವೆ ಕಾಂಡೆ ಪಿಕ್ಚರ್ ಪೋಯರುಂಡು, ಮತ್ತೊಂದು ಪಕ್ಕ ಪೂಜೆ ಪೋಯರುಂಡು, ಸತ್ಯನಾರಾಯಣ ಪೂಜೆ ಉಂಡು ಒಂಜಿ ಒರ್ಂಬ. ಇತ್ತೆ 9 ಗಂಟೆಗ? Okay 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 okay. ಅಪ್ಪನ ಮನ್ಪ್ಲೆ ಕಾಂಡೆ. ಓಕೆ ಓಕೆ, ಯಾನು ಎಲ್ಲೇ ಕಾಂಡೆ ಅಂತೀನಿ. Sorry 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 sorry, by mistake and ಬಾರ್ದ್ ಬಾರ್ದ್ ಬಾರ್ಗ್ಲ ಪೂವರ್ ಕಾರ್ಲ ತೋಜವೇರು. ಬಾರ್ಗ್ಲ ಪೂವರ್ ಪೂವರ್ ಕಾರ್ ಲ ತೋಜವೇರು, ಪೂ ಕ ಪೂವರ್ ಕಾರ್ಲ ತೋಜವೇರು. ಬಾರ್ಗ್ಲ ಪೂವ ಪೋವರ್ ಕಾರ್ಲ ತೋಜವರ್ ಪನೊಂದುಲ್ಲೆರ್. ಅಂಚ ಅವಿನಾಶ್ ಇಜ್ಜಿ ನಗುವನ ನಗುವ ನಗುವ ರಗಲೆ ನುಗ್ಗುವ ಎಂಚಿನ ಬರೆಪಾರ್ ಬಾರನಿಕುಲು ಇಂಗ್ ದಾನೆ ಇನಿ ಓದಿರ ಒಂದು ಜಿದಾಲ ಇಜ್ಜಿ ನುಂಗವುನ ರಗಲೆ. ಓಕೆ ಓಕೆ ಓಕೆ, ನುಂಗವುನ ರಗಲೆ. ಓಕೆ ತುಲೆ ಅಂಕು ಮಂಡೆ ಉಂಡು. ವಾವ್, ಪಿಕ್ಚರ್ ಅಣ್ಣ ಪನೊಂದುಲ್ಲೆರ್ ಶಾಂತಕ್ಕ. ಓ ಪಿಕ್ಚರ್ ಎಲ್ಲ ಜೈ ಪಿಕ್ಚರ್ ಬರ್ಪುಂಡು ಜೈ. ಶಾಂತಕ್ಕ ದುಬೈ ದಾದೆ ಅಣ್ಣ ಈರು ಪನೊಂದುಲ್ಲೆರ್. ಅಂದೆ ಅವು ಒಂಜೊಂಜಿ ಗೊತ್ತಾಪಿನಜಿ ಪಂಡ ಒಂಜಿ ನಿಕುಲು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಮನ್ಪರತೆ. ಒಂಜಿ ಸ್ಪೆಲ್ಲಿಂಗ್ ಪೋಂಡ ಇತ್ತೆ ಐಟ್ ತುಲೆ ಐಟ್ ಅರ್ನೆಟ್ ನುಂಗು ನುಂಗಾವುನ ಬರೆಪಿನ ಬರೆಯರೆತ್ತಿನ ಅರೆಗ್ ಅರ್ ಒಂಜಿ ಎನ್ನನ್ನು ತಿಂಡೇರು, ಅಂಚ ಅದು ಮಿಸ್ ಆಯ್ನಿ. ಯಾರು ಅಕ್ಷರವನ್ನು ತಿನ್ನಬೇಡಿ ಪ್ಲೀಸ್, ಎಲ್ಲ ಅಕ್ಷರವನ್ನು ಬರೆಯಿರಿ. ಆಗ ನಮಗೆ ಓದಲಿಕ್ಕೆ ತುಂಬ ಒಳ್ಳೆಯದಾಗ್ತದೆ. ನಮ್ಮ ವಿಡಿಯೋ ನೋಡದಿದ್ದವ್ರು ನೋಡಿ ಆಯಿತಾ? ವಿಡಿಯೋ ಹಾಕಿದ್ದೇನೆ ಇವತ್ತೊಂದು, ಬಂದಿದೆ, ನೋಡಿದ್ದೀರಾ ನೀವೆಲ್ಲ? ಪ್ಲೀಸ್ ಸಪೋರ್ಟ್ ಮಾಡಿ, ಒಂದು ಸ್ವಲ್ಪ ವ್ಯೂಸ್ ಬರಲಿಕ್ಕೆ ಟ್ರೈ ಮಾಡಿ. ತುಂಬ ಹೆನಗಾಡ್ತಾ ಇದ್ದೀನಿ. Where is Priya updates? ಪ್ರಿಯಾಂಕರ್ ಅವರು ಎಲ್ಲಿ ಹೋದ್ರು ಮಾರ್ರೆ? ಬಂದು ಹೋಗಿದ್ದೆಯಾ? ಪ್ರಿಯಾ ಅಪ್ಡೇಟ್ಸ್. ಶೀಲಾವತಿ ಬತ್ತೀರು. Hi Sheelavathi, welcome to live. Thank you so much ಬತ್ತಿನಿಕ್. ಎಂಚೊಲ್ಲರು ಮನಸಾಂಡಿ ದಾದ ಸ್ಪೆಷಲ್ ಒಂದು ಆಶಿಯಾ ತಮ್ಮನ ಅವಿನಾಶ್ ನಾಯ್ಕ್ ಟೆಂಪೋಡು ಲೋಡ್ ಮಲ್ತು ದೀತನಿ ಪನೊಂದುಲ್ಲೆರ್. ಓ ಅಂದೆ ಇತ್ತೆ ಅವು ಅಂಚೆ ಸಿಸ್ಟಮ್ ಅತೆ. ಅಪ್ಪಗನೆ ಕೊಯ್ಪಿನಿ ಬಾರ, ಅಪ್ಪಗನೆ ರಾಸೆ ಆಪುಂಡು ಮಷೀನ್ಡೆ, ಅಲ್ಪನೆ ದಿಂಜವನು ಪೂರ ರೆಡಿ ಅದೇ. ನಮ್ಮ ಪೂರ ದುಂಬು ಎಲ್ಲಿ ಪುನ ತೂತಿನ ಬೇತೇನೆ ಕಟ್ಟ ಕಟ್ಟದ ಕನವೋಡು ಅವೇನು ಮೊನೆಪೋಡು ಅಲ್ತ ಬೊಕ್ಕ ಕೂಡ ಒಂದು ಮನ್ಪೋಡು. ಅವು ತಿನ್ನದ ಅನ್ನ ಬಡ ಆಂಡ್ ತೋಜೋಡು ಅನ್ನ ಒಂದೊಂದು ತಿನ್ನಡ ಅಂದ್ ಅಂದ್. ಶೀತಕ್ಕ ಶೀಲಾವತಿ ಅಕ್ಕ ವನಸ ಅಂದ್ ಆಂಡ ಅಂದ್ಕೇನೆ ಅವಳ ಅಮ್ಮ ಅವನೊಂದುಲ್ಲೆರ್. ಅವಳ ಅಮ್ಮ ಈರೊಂಜಿ ದಾದ ಪಾತೆರೋರು ಗೊತ್ತಾಬ್ಜಿ ಎಂಕ್. ಅಮ್ಮನ ಅವಳ ಅಮ್ಮನ. ಓಕೆ ಓಕೆ ಓಕೆ, ಆ she ಅಂದರೆ ಶೀಲಾವತಿ ಅಕ್ಕಲ್ಲ. ಓಕೆ ಓಕೆ, ಸಾರಿ ಸಾರಿ, ಆಯಿತಾ. ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ನಿಮಗೂ ಸಹ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಚಂದ್ರಕ ಚಂದ್ರಣ್ಣೆ ಬತ್ತೀರು. ಅಂಚ ಅನ್ನ ಇತ್ತೆ ಈಸಿ ಮನೊಂದುಲ್ಲೆರ್ ಅಂದ್ ಅಂದಿ. ಚಂದ್ರ ಗಾನಿಗ ಮೆಲ್ಕಾರ್ ಬತ್ತೀರು. Thank you so much Chandranna, welcome to live. ಎಂಚ ಉಳ್ಳಾರು? Thank you so much ಬತ್ತೀನಿ. ಕೊಂಚ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪುಲೆ. ಕಾಮೆಂಟ್ ತೂಯೇರ್ನ ವೀಡಿಯೋಗು. Thank you so much. ಏರ್ ಮಾತ ವೀಡಿಯೋ ತೂತಿಜಾರ ಪ್ಲೀಸ್ ಒಂಜಿ ವೀಡಿಯೋ ತೂಲೆ. 10 ನಿಮಿಷದ ವೀಡಿಯೋ ಫುಲ್ ತೂದು ಸಪೋರ್ಟ್ ಮನ್ಪುಲೆ. ಇಷ್ಟ ಅಂಡ ಒಂಜಿ ಕಾಮೆಂಟ್ ಪಾಡ್ಲೆ, ಇಷ್ಟ ಆಯ್ಜಿಂಡಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನು ಕಾಮೆಂಟ್ ವೀಡಿಯೋ ಅಂಚಿನ ಪಂತೆ ಎಂಕುಲು ಪರ್ತಾರ ಅಣ್ಣ ಈರ್ ಬಡು ಯಾನ್ ಪರ್ಪುಜಿ. ಕಾರ್ತಿಕ್ ಬತ್ತೀರು. ಹಾಯ್ ಬ್ರೋ ಪನೊಂದುಲ್ಲೆರ್. ಆಫ್ಟರ್ ಲಾಂಗ್ ಟೈಮ್ ಕಾರ್ತಿಕ್, ಎಂಚ ಉಲ್ಲರ್? Thank you so much live ಬತ್ತಿನೆಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತದಾರನ್ ತೋಜುನು, ಮಲ್ತ ಜಡ ಮಲ್ಪ್ಲೆ. ಅಂಚನೆ ಒಂಜಿ ಪಿನ್ ಐಡಿಗಳ ಸಪೋರ್ಟ್ ಮನ್ಪ್ಲೆ. ಯಾನ್ ಐಟ್ಲಾ ಲೈವ್ ಬರೊಂದು ಡೈಲಿ, ಒಂಜಿ ದಿನ ಐಟ್ ಒಂಜಿ ದಿನ ಒಂದೆಟ್. ಸೊ ಸಪೋರ್ಟ್ ಮಂತೊಂದುಪ್ಲೆ. ಬೊಕ್ಕ ಎಂಚೊಲ್ಲಾರು ವನಸಾಂಡೆ ದಾದ ಸ್ಪೆಷಲ್? ಇರೆಗಳ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. Missed you so much bro ಪನೊಂದುಲ್ಲೆರ್. ಅಂಚಾನ್ ದಾದಾದಿತ್ತು ಎಂಚಿನ ಆದಿತ್ತನು bro? What happen? Why you miss me? Where you went? You had exams or what? ಯಾನ್ ಪೋಪೆ ಬರ್ಪುನು ಡೌಟು, ಟ್ರೈ ಮಲ್ಪೆ. Okay okay, no problem Avinash bro, thank you so much support ಪಡಿನ ಅವೇ. ಕಾರ್ತಿಕನ್ ಓಕೆ. ಶೀಲಾವತಿ ಆಶಿಗು ಪನ್ಪುಜರ? ಹಾಯ್ ಆಶು, ವೆಲ್ಕ ಆಶಿಗು ಪನ್ಪುಜರ? Hi Ashi, welcome to live. Thank you so much live ಬತ್ತಿನಿಕ್. ಒಂಜಿ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ಇರೆಗಳ ಅಮ್ಮಗಳ ರಡ್ಡು ಜನಗಳ ಒಟ್ಟಿಗೆ. Thank you so much. ನಿಕುಲು ಮಸ್ತ್ ಸಪೋರ್ಟ್ ಮನ್ಪುವರ್ ಎಂಕ್ ಲೈವ್. ಸೊ ದೇವರೆಡ್ಡೆ ಅಲ್ಪಡ್ ನಿಕ್ಲೆಗ್. ಚಂದ್ರಗಾಣಿಕ ಬೊಕ್ಕ ವಿಶೇಷ ಪುರ ಪನೊಂದುಲ್ಲೆರ್. ವಿಶೇಷ ನಮ್ಮದಾಲಜ್ಜಿ ಸರ್. ಜಸ್ಟ್ ನಿಕ್ಲ ಪುರ ಕಾಮೆಂಟ್ ಒಂಜಿ ಎಂದು ಕೊರೊಂದುಲ್ಲೆ, ಯಾನ್ ರಿಪ್ಲೈ ಕೊರೊಂದುಲ್ಲೆ thanks ಅಂದ್. ಅಂಚನೆ ಲೈವ್ ಮಂತೊಂದುಲ್ಲೆ. ಏರ್ಯಾರು ಪಾತೆರ್ನು ಪಾತೆರ್ನು ಅಂಚ. ಡೈನೋಸರ್ ಗುಳುಂ ಮಾಡುತ್ತೆ. 18 ಡನ್ ಪನೊಂದುಲ್ಲೆರ್. Hi helping man, helping vlogs, welcome to live. ಎಂಚ ಉಲ್ಲರ್? Thank you so much ಬತ್ತಿನೇಕ್. ಹ್ಯಾಪಿ ಕರ್ನಾಟಕ, ಸಾರಿ, ಎಂಜಿನ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಬೊಕ್ಕ ದಾದ ಸ್ಪೆಷಲ್ ಇನಿ ಒಣಸಾಂಡ ವಿಶೇಷ ದಾದೆ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, thank you so much. ಲೈವಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ತಾ ಇದ್ದೀರಾ ನೀವೆಲ್ಲರೂ. ಸೊ ಇದು ಯಾಕೆ ಶೀಲಾವತಿಗೆ thank you ಅಂದರು, ಮತ್ತು ಕೋಪ ಬಂತು ಯಾಕೆ ಶೀಲಾವತಿಗೆ? ಶೀಲಾವತಿ ಅಲ್ಲ, ಆಶಿಗೆ ಯಾಕೆ ಕೋಪ ಬಂದಿದೆ ಅಂತ ಹೇಳಿ ಮಾರ್ರೆ. ಆಶಿಯವರೇ, ನಿಮ್ಮ ಮುಖ ಯಾಕೆ ಕೆಂಪಾಗಿದೆ ಹೇಳಿ. ಓಹೋ, ಹೊರಗಡೆ ತಿರ್ತಿ ಉಂಟು ಮಾರೆ. ಏನಾಯಿತು? ವೈಸ್ ಸ್ಲೀಪಿಯಾ ಆಶಿ? ಆಶಿ ಸ್ಲೀಪಿಯಾ? ಜಪ್ಪ ನಿದ್ರೆ ಆರ್ಪಡ ಈತ್ ಬೇಗ. ಶೆಟ್ಟಿ ಎಕ್ಸ್ಪ್ಲೋರ್ಸ್ ಬತ್ತೀರ ಕೋಡೆ ನೆನಪು ಮಂತಿನೀರೇ ನಾನು. ಓ ದೇವ್ರೆ, ದಿಗ್ಗಜ್ ಬ್ರೋ ಓಡೆ ಪೋತೇರ್ ಮಾರ್ರೆ, ಈತ್ ಓಡ್ತು ಬೈದಿನಿ ಹೆಜ್ಜಿಂದ. Diggaj bro, welcome to live. ಎಂಚ ಉಳ್ಳಾರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಇನ್ನೊಂದು ವಿಡಿಯೋ ಪಾಡ್ದೆ, ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಏರ್ ಮಾತ ತೂದು ಕಾಮೆಂಟ್ ಮಂತಿದ್ದಾರೆ ನಿಕ್ಲೆಗ್ ಎನ್ನ ವೃದ್ಧರ ಹಾರ್ಟ್ ದಿಂಜಿನ ಸೊಲ್ಮೆಲು. ಬೊಕ್ಕ ಎಕ್ಸ್ಪ್ಲೋರ್ಸ್ ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ದಿನಕರನ್ನೇ ಬತ್ತೀರು. ಹಾಯ್ ದಿನಕರನ್ನ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತೀನಿ ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪ್ಲೆ. ಇರೆಗ್ಲ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಶೀಲಾವತಿ ಕಜಿಪು ದಾದಕ್ಕೆ ಎಂಕ್ ಬುರ್ಜಿ ಬೊಕ್ಕ ಚಪಾತಿ, ಬುರ್ಜಿ ಆ್ಯಂಡ್ ಚಪಾತಿ. ಜಯಲಕ್ಷ್ಮಿ ಕಡೆಗೋಲಿ ವನಸಾಂಡಕ್ಕೆ ವನಸಾಂಡತ್ತಿಗೆ ಎಂಕ್ ಬುರ್ಜಿ ಬೊಕ್ಕ ಚಪಾತಿ. ನಿಕ್ಲೆಗ್ ದಾದೆ ಸ್ಪೆಷಲ್? ಇರೆಗ್ಲ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. Thank you so much. ಬಂದಂಥ ಎಲ್ಲರಿಗೂ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಇವತ್ತೊಂದು ನಾನು ವಿಡಿಯೋ ಹಾಕಿದ್ದೇನೆ, ಅದನ್ನು ನೋಡಿ ಎಲ್ಲರೂ ಸಪೋರ್ಟ್ ಮಾಡಿ. ಹಾಗೆಯೇ ಒಂದು ಕಾಮೆಂಟ್ ಹಾಕಿ, ನೋಡುವ ಎಷ್ಟು ಮಂದಿ ಕಾಮೆಂಟ್ ಹಾಕ್ತೀರಾ ಅಂತ, ಆಯಿತಾ? ನಾನು ಮತ್ತೆ ಪೋಸ್ಟ್ ಮಾಡ್ತೀನಿ, ನನಗೆ ಇವತ್ತು ಇಷ್ಟು ಕಾಮೆಂಟ್ ಬಂದಿದೆ ಅಂತ ಅದರಲ್ಲಿ ವಿಡಿಯೋದಲ್ಲಿ, ಆಯಿತಾ? ಎಂಕ್ಲೆಗ್ ಇನಿ ಕೋರಿ ಸುಕ್ಕ ಪನೊಂದುಲ್ಲೆರ್. ಓ, ಇನಿ ಗಮ್ಮತ್ತಾಪಂಡ ಕನ್ನಡ ರಾಜ್ಯೋತ್ಸವ ಅತೆ. Very good, very good. ಬೇಗ ಪಾತೆರ್ಲೆ ಪನೊಂದುಲ್ಲೆರ್. ನಾನೇತ್ ಬೇಗ ಪಾತಿರೋಡು ಮಾತೆ ನಾನು ಪೇರು ಈತ್ ಫಾಸ್ಟ್ ದಯ ಪಾತಿರ್ನೊಂದು ಈರ್ ಪನೊಂದುಲ್ಲಾರ ಬೇಗ ಪಾತಿರ್ಲೆ ಎಂದು. ಮಂಜುನಾಥನ್ನೇ ಬರ್ತೀರಿ. ಹಾಯ್ ಮಂಜುನಾಥನ್ನ, thank you so much. Live ಬತ್ತೀನಿ. ಇರೆಗಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಎಂಚ ಉಳ್ಳಾರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಮನಸಾಂಡೆ ದಾದೆ ಸ್ಪೆಷಲ್ ಇರ್ನ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ನಮಗೆ ಎಲ್ಲ ಕಡೆಯಿಂದಲೂ. ಧನ್ಯವಾದಗಳು. ಎಕ್ಸ್ಪ್ಲೋರ್ಸ್ ಇರ್ನ ಇಲ್ಲಿ ತೂವೆರೆ ತೋಜವರ ಪ್ಲೀಸ್ ಪನೊಂದುಲ್ಲೆರ್. ಎನ್ನ ಇಲ್ಲತ್ತಿ ಇರ್ ದೀಪಾವಳಿದ ವೀಡಿಯೋ ತುಲೆ ಐಟ್. ಎಂಕ್ಲ ಆಫೀಸ್ ಉಂಡು, ಇಲ್ಲಿಜ್ಜಿ ಎನ್ನ ಇಲ್ಲು ತೋಜ್ಪವಲಕ ಇಜ್ಜಿ ಅಂಚ. ಇಲ್ಲೇ ರೂಮು ಇದಾಯ್ತು, ಬೇತಕಲೊಟ್ಟಿಗೆ ಉಪ್ಪುನಿ ಅನ್ನ ಬೆಡ್ ಸ್ಪೇಸ್ ಇಡು. ಮಂಜುನಾಥನ ಉಗ್ಗ ಉಂಡರೆ ಏಕೆಂದ್ರೆ ಅಂದ ಉಗ್ಗ ಉಗ್ಗಾಂಡಿ ಚಪಾತಿಲ ಬುರ್ಜಿಲ ಎತ್ತದೆ. ಎಂಕ್ ನಿದ್ರೆ ಮಲ್ಪರ ಅವನೊಂದುಲ್ಲೆರ್. ಇಜ್ಜಪ್ಪ, ನಿದ್ರೆ ಆರ್ಪುಣ ಎಂಕ್ ನಿದ್ರೆ ಆರ್ಪುಜಿ. ನಿದ್ರೆ ಮಲ್ಪೆರೆ ಉಂಡ ಇರೆಗುಂಡ ನಿದ್ರೆ ಅಲ್ಪರೆ ನಿದ್ರೆ ಮಲ್ಪೊಡು. ನಿದ್ರೆ ಮಲ್ಪೊಡು. ಓಕೆ ಓಕೆ, ಇತ್ತೇನೆ ಈತು ಬೇಗ ಏನಾರೆ 9 ಗಂಟೆ ಊರುಡು ಎಲ್ಲ ರಜೆ ಆಯ್ತಾ ಅಂತ ಲೇಡ್ಲೆ ಜೇಪ್ಲೆ ಅಂತ ಪಾತೆರ್ಲೆ. ದುಬೈಡ್ ಏತ್ ಟೈಮ್ ಆಂಡ್ ಇತ್ತೆ? ಏಲರ ಆಂಡಿ, 7:25 ಆಂಡಿತ್ತೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದರೆ. ನಾವು ನಾಳೆ ಕೇರಳಕ್ಕೆ ಹೋಗುವವರು ಹಾಗೂ. ಹೌದಾ? ಯಾಕೆ ನೀವು ಕೇರಳಕ್ಕೆ ಹೋಗುದು? ನೀವು ಕೇರಳ ಸೈಡ್ ಅಲ್ಲ, ನಿಮ್ಮದು ಮಂಜೇಶ್ವರ ಅಲ್ವಾ? ಎಂತ ಉಂಟು ಕೇರಳದಲ್ಲಿ? ನಾಳೆ ಪಾರ್ಟಿ ಉಂಟಾ? ಸೃಷ್ಟಿಗೌಡ ಬತ್ತೀರಿ, ಹಾಯ್ ಬ್ರೋ ಬಂದಿದ್ದಾರೆ. Hi Srishtigowda, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ. ಹೇಗಿದ್ದೀರಿ ಮತ್ತು ಯಾವ ಊರು ನಿಮ್ಮದು? ಎಲ್ಲ ಪೂಜೆ ಬರ್ಪೆ ಬಂದಿಲ್ಲೇರು. Okay, thank you, no problem. Ready ಆದುಪ್ಲೇ ಒಂಜಿ ಮೂಜಿ ಗಂಟೆಗೆ ನಾನು ಕಾಲ್ ಮಲ್ಪುವೆರ್. ಸೃಷ್ಟಿ ತೀರ್ಥಹಳ್ಳಿ ಬಂದಿಲ್ಲೇರು. ಓ ಹೌದಾ, ದಿವ್ಯಕ್ಕ ಬರ್ತೀರಿ. ಹಾಯ್ ದಿವ್ಯಕ್ಕ, ಹೇಗಿದ್ದೀರಾ? ಊಟ ಆಯ್ತಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಕರ್ನಾಟಕ ರಾಜ್ಯೋತ್ಸವದ ನಿಮಗೂ ಶುಭಾಶಯಗಳು, ಶುಭಾಶಯಗಳು, ಶುಭಾಶಯಗಳು. ಮದುವೆ ಆಯಿತು ಡೆನ್ನೆರೆ ಅಂತಿದ್ದಾರೆ. ಮದುವೆ ಆಯಿತು ನೆನ್ನೆ? ಹೌದಾ? ವಾನ್ ಉಂಡು ಅನ್ನ ಬತ್ತೆ ಇತ್ತೆ ವನಸ್ ಮಲ್ತೆ. ಓಕೆ ಓಕೆ, ನೋ ಪ್ರಾಬ್ಲಮ್ ಶಾಂತಕ್ಕ, thank you so much. ಅಂದ ಮೂಲು ಒಂಬ ಗಂಟೆ ಆಂಡಿ ಈರು ಊರುಡು ಪತ್ತೊಂಜಿ ಗಂಟೆ ಆನ ಮುಟ್ಟ ಲೈವ್ ಮಲ್ಪುವರ? ಇಜ್ಜಂಡ ದುಬೈಡ್ ಪತ್ತೊಂಜಿ ಆನ ಮುಟ್ಟ ಲೈವ್ ಮಲ್ಪುವರ? ಯಾನ್ ಅವು ಮುಲ್ತ ಪಂಡ್ರೆ ಆಪುಜಿ. ಇತ್ತೆ ಇತ್ತಂದ ಕಮ್ಮಿ ಆತನ. ದುಂಬು 12 ಗಂಟೆ ಮುಟ್ಟಲ ಮಂತೊಂತೇನೆ. ಮುಲ್ತ ಊರ್ದ ಮೂಲು ಪತ್ತರೆ ಪತ್ತೊಂಜಿ ಗಂಟೆ 12 ಮುಲ್ತ ಒಂಜಿ ದಿನ 12 ಒಂಜಿ ಗಂಟೆ ಮುಟ್ಟಲ ಮಂತದೆ. ಅವರ ಜನ ಇತ್ತಿ ನಾನು ಮಸ್ತ್ ಇತ್ತೆ ಇಂದು ಮೋನ ಆತನತೆ ಅಂಚದಲ ಆತು ಜಾಸ್ತಿ ಮನ್ಪೊಡೊಂದಿಜ್ಜಿ. ಸೊ ಒಂಚೆನೆ ಒಂತೆ ಮನ್ಪುಡು. Bro Karthik referred your channel. Bro, I am Karthik girl friend. You are doing great job, bro. So nice videos, bro. Thank you so much, Srishti. Thank you so much for supporting. Thank you so much, Karthik also. And please keep watching all videos and supporting from there also. And I have one more channel in the pin ID. You can check in the pin ID. That is my channel, and I am coming sometime there also in the live. So one day here, one day there. So thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ. ಮತ್ತು ಹೇಗಿದ್ದೀರಾ ಎಲ್ಲರೂ? And there is one new video in this channel today, so you can check that one also. Dubai Mall, you can check the Dubai Mall. Sheelavathi ಎಲ್ಲ ಡಿನ್ನರು? ಓ ಡಿನ್ನರ್ ಎಂಕ ಈರೆ ಕಡೆ ಡೆನ್ನರ್ ಎಂದು ಬರೆಯಾರ. ಎಂಕ ಅರ್ಥ ಆಪುಜಿ ಕೆಲವು ವರ್ಡ್ ಬ್ರಾಂಚ ನೆನಪರ್ಪುಣೆಜ್ಜಿ ಎಂಚಿನ ಓದೋಡುಂದು. ಅವೇ ಸಾರಿ ಅವೇ. Chandrika bro, your face is glowing. Which face wash you are using? Chandrika, Chandrika, not face wash, sabun. ಇರ್ನ ಲೈವ್ಡ್ ಹೈಯೆಸ್ಟ್ ವ್ಯೂಸ್ ಇಜ್ಜಿಂಡ ಲೈಕ್ಸ್ ಪಂಡ ಏಪ ಎನ್ನ ಲೈವ್ಡ್ 1000 ಕ್ರಾಸ್ ಆತಂಡಿ ಎಂದು ನಮ್ಮ ವ್ಯೂಸು ಒಂಜಿ ಎರಡು ಮೂರು ಸತಿ ಕ್ರಾಸ್ ಆತಂಡು. ಬೊಕ್ಕ ನಮ್ಮ ವ್ಯೂ ಲೈಕ್ 100 ಎರಡು ಸತಿ ಆತನು, 100 ಕ್ರಾಸ್ ಆತನು ಎರಡು ಸತಿ. ಭಾರಿ ಬಂಗೋಡು ಮಾತ್ರ ಮಸ್ತ್ ಪೊರ್ತು ಕುಳ್ಳುದು. ಧೀರಜ್ ಹಲೋ ಅಣ್ಣ, ನಾನು ಧೀರಜ್ ಕುಮಾರ್ ಚೌಗಲೆ ಮಾತಾಡ್ತಿರೋದು. ಹೇಗಿದ್ದೀರಣ್ಣ? ಗುಡ್ ಈವ್ನಿಂಗ್, ಹೇಗಿದ್ದೀರಣ್ಣ? ಧೀರಜ್ರವರೇ, thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ವಿಡಿಯೋ ನೋಡಿ ಇವತ್ತು ಹಾಕಿದ್ದು. ಮತ್ತು ನಿಮಗೆ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ದಾದಾಂಡಣ್ಣ ಒಂದೊಂದು ಎಡ್ಜಿ ಮೋನೆ ರೈಸುನಿಗೆ ಐಕೆ ಮಂಡೆ ಚಂದ್ರಿಗ ಸಾಬೂನ್ ಪಾಡುನು ಒಂದು. ಆರ್ ಫಸ್ಟ್ ಬರ್ತೀನಿ ನಮ್ಮ ಚಾನೆಲ್ಗೆ ಅರ್ನ ಬಾಯ್ ಫ್ರೆಂಡ್ ಕಡಪುರ್ನಿಗೆ ಅಂಚ. ಶಾಂತಕ್ಕ ಕಾಮಿಡಿ ಉಂಡು ಅಣ್ಣನ. ಧೀರಜನೆ, ನಮ್ಮ ಮನೆಯಲ್ಲಿ ಇವತ್ತು ಏನು ತಿಂಡಿ ಅಂದರೆ ದೋಸೆ ಚಟ್ನಿ. ಆಫ್ಟರ್ನೂನು ಈವ್ನಿಂಗ್ ಎಲ್ಲ ಅದೇ ಸೇಮ್. ನಿಮ್ಮ ಮನೆಯಲ್ಲಿ ಇವತ್ತು ಏನು ತಿಂಡಿ? ಶಾಂತ ಅಂತರು ಬಂದರು. Hi Shanta, welcome to live. ನೀವು ಎಲ್ಲಿಯವರು, ಯಾವ ಊರು? ಕನ್ನಡ ತುಳು ಸ್ವಲ್ಪ ಕನ್ಫರ್ಮ್ ಮಾಡಿ. ಸೊ ನಾವು ಮಾತಾಡಲಿಕ್ಕೆ ಶುರು ಮಾಡುವ. Thank you so much for coming ಲೈವ್ಗೆ ಬಂದಿದ್ದಕ್ಕೆ. ಮತ್ತು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ವಿಡಿಯೋ ನೋಡ್ತಾ ಇರಿ. Thank you. Explores ಏನನ್ನು ತೆಲಿಪಾಲೆ ತುಕಾ ಪಣೊಂದುಲ್ಲೆರ್. ಅಯ್ಯೋ ದೇವರೇ, ಇರೇನೆ ಇಂಚ ತೆಲಿಪಾವಣಿ ಇರೇನು ತೆಲಿಪಾಯರೆ ದಾದ ಉಂಡು ಎನ್ನ ದಾಲಜ್ಜ ಅಂದ್. ಇರೇನು ಯಾನ್ ಊರಿಗೆ ಬತ್ತ ತೆಲಿಪಾವೆ, ಓಕೆನಾ? ಎದುರು ಎದುರು. ಕನ್ನಡ ರಾಜ್ಯೋತ್ಸವದ ಹಬ್ಬದ ಶುಭಾಶಯಗಳು ನನ್ನ ಕಡೆಯಿಂದ ನಿಮಗೂ ಕೂಡ. Thank you so much bro. Srishti bro, what happened to your teeth? My teeth gone. I drink too much tea, that is why it's all gone. ನಾವು ಶಾಂತ ಕನ್ನಡ ಅಂತಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ? ಶಶಿಕಾಂತ್ ಅಣ್ಣ ಬರ್ತೀರ. ಹಾಯ್ ಶಶಿಕಾಂತ್ ಅಣ್ಣ, welcome to live. ಹೇಗಿದ್ದೀರಾ? ಎಂಚ ಉಳ್ಳಾರು? Thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎಂಚಿನ ಅನ್ಪುಡು, ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ಇರೇಗ್ಲಾ. ಹಾಯ್ ಶಶಿ ಬ್ರೋ ಬಣಂದುಲ್ಲೇರು ಶಾಂತಕ್ಕ. ಶೆಟ್ಟಿ ಎಕ್ಸ್ಪ್ಲೋರ್ಸು ಬರ್ಪೆ ಅವೇ, ಬಾಯ್, ನಿದ್ರೆ ಬರ್ಪುಂಡು. ಓಕೆ ಓಕೆ, ಜೆಪ್ಲೆ ಜೆಪ್ಲೆ, ಗುಡ್ ನೈಟ್, ಶುಭರಾತ್ರಿ ಇರೇಗ್. Thank you so much ಬತ್ತಿನೇಕ್. ಎಲ್ಲೇ ಲೈವ್ ಇಜ್ಜಿ ಅನ್ನ ಶಾಯದ್ ಗೊತ್ತುಜ್ಜಿ. ಪಗೆಲ್ಡು ಅಂಜಿ 1 ಗಂಟೆ ಬರ್ರೆಲೆ ಅವು ಇಜ್ಜಿಂಡ ಇಜ್ಜಿ. ಬೊಕ್ಕ ಎಲ್ಲಂಜಿ ಬರ್ಪೆ ಬೊಕ್ಕೊಂಜಿ ಚಾನೆಲ್ ಅವೇ. Thank you so much. ಮೆಚ್ಚುಗೆ ಕೊಟ್ಟೆ ಬಣಂದುಲ್ಲೇರು, thank you, ಧನ್ಯವಾದಗಳು ಸರ್. ದಿವ್ಯಕ್ಕ ಬ್ರೋ, ನಾಳೆ ಮಾತಾಡ್ತೀನಿ, ಗುಡ್ ನೈಟ್ ಬ್ರೋ. ಹೌದಾ? ಏನಾಯಿತು? ಹುಷಾರಿಲ್ವಾ ನಿಮಗೆ ಇವತ್ತು? Thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ, ಆಯಿತಾ? ಸಂಪತ್ತನ್ನ ಎಲ್ಲಿ ಹೋದ್ರು ಮಾರೆ? ಸೀದಾ ಹೋದದ್ದ ಅಂತ. ಪ್ರಿಯಾನ್ ಅವರು ಸಹ ಬರಲಿಲ್ಲ, ಏನಾಯ್ತು ಬ್ರೋ? ಪ್ರಿಯಾನ್ ಅವರು ಬಂದಿದ್ರಾ ಅಂತ, ಬಂದು ಹೋದ್ರು ಒಮ್ಮೆ. ಮತ್ತೆ ಶಾಂತರವರೇ, ಕನ್ನಡ ಅಂತಿದ್ದಾರೆ. ಯಾವ ಊರು ನಿಮ್ಮದು? ಕನ್ನಡದಲ್ಲಿ ಕನ್ನಡದಲ್ಲಿ ಯಾವ ಊರು? ಹೇಗಿದ್ದೀರಿ? ಏನು ಮಾಡ್ತಾ ಇದ್ದೀರಿ? ವರ್ಕ್ ಮಾಡ್ತಿದ್ದೀರಾ? ಹೌಸ್ ವೈಫಾ ಅಲ್ಲ ಸ್ಟೂಡೆಂಟಾ? ಡಾಕ್ಟರ್ ಬರ್ತಾರೆ. ಕನ್ನಡ ಊರು ಉಗಾಂಡ ಅವನು. Welcome to live doctor, thank you so much ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೂ. ಶಾಂತಕ್ಕ ಬ್ರೋ, ನಾನು ಬೆಂಗಳೂರು ಅಂದಿದ್ದಾರೆ. ಹೌದಾ sister? Thank you so much. ಬೆಂಗಳೂರಿನಿಂದ ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಿದ್ದೀರಾ, ಧನ್ಯವಾದಗಳು ನಿಮಗೆ. ನಿಮ್ಮದು ಚಾನೆಲ್ ಏನಾದರೂ ಇದೆಯಾ? ಅಲ್ಲ, ಸಪೋರ್ಟ್ ಮಾಡ್ತಾ ಇದ್ದೀರಾ? ಇಲ್ಲ, okay. So thank you, thank you. ನಾವು ಒಂದು ಹಾಡು ಹಾಡೋಣ ಕನ್ನಡ ರಾಜ್ಯೋತ್ಸವದ ಪರವಾಗಿ. ಡಾಕ್ಟರ್ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ನಿಲ್ಲಿ ನಿಲ್ಲಿ, ನಿಮಗೆ ಬ್ಲೂ ಕೊಡ್ತೇನೆ. ಅಷ್ಟು ಸಪೋರ್ಟ್ ಮಾಡಿದರೆ ಬ್ಲೂ ಕೊಡಬೇಕಾಗ್ತದೆ, ಇಲ್ಲದಿದ್ರೆ ಅದು ಪ್ರಾಬ್ಲಮ್ ಆಗ್ತದೆ. ಹಾಂ ಹಾಂ ಅಂತಿದ್ದಾರೆ. ಡಾಕ್ಟರ್ ಬತ್ತಿರ ನಿರಂದಂದು ಡಾಕ್ಟರ್ ಬರ್ತೀರ. ನನ್ನ ಪೋಡಿಗೆ ಹೆಚ್ಚಿ ಕೂಲಿದ ಡಾಕ್ಟರ್ ಆಗ್ತದೆ ಮೇರಿ ಎನ್ನ ಕೂಲಿ ಒಂಚೂರು ಪೋತು ನೈಕ್. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಚಿನ್ನದ ನುಡಿ, ಸಿರಿಗನ್ನಡ ನುಡಿ. ನಾವಿರುವ ತಾನವೇ ಅಂದದ ಗುಡಿ, ಚಂದದ ಗುಡಿ. ಓಹೋ ಓಹೋ, ಹಸುರಿನ ಬನಸಿರಿಗೆ ಹೊಳಿದು, ಸೌಂದರ್ಯವ ಸರಸ್ವತಿ ಧರೆಗಿಳಿದು. ಆಹಾ, ಓಹೋ ಹೋ ಹೋ. ಹೌದೌದು, ಇದೇ ಚಾನೆಲ್. ಮತ್ತೊಂದು ಚಾನೆಲ್ ಉಂಟು, ಅಲ್ಲಿ ಪಿನ್ ಮಾಡಿದ್ದೇನೆ ಬ್ರೋ. ಇದೇ ಚಾನೆಲ್ ಅಂದರೆ ನಿಮ್ಮ ಹತ್ರ ನಿಮ್ಮ ಚಾನೆಲ್ ಉಂಟಾ? ಇದರಲ್ಲಿ ಏನು ತೋರಿಸಿಲ್ಲ. ಬೇರೆ ಚಾನೆಲ್ ಉಂಟಾ? ಅದೊಂದು ಅರ್ಥ ಆಗಿಲ್ಲ, ಕನ್ಫರ್ಮ್ ಮಾಡಿ, ಆಯಿತಾ? ಶಾಂತಕ್ಕ ಮನಸಾಣಿಗೆ ಏನಂದ್ರೆ ಮೇರೆ ನಮ್ಮ ಓಡಿ ಓಳು ಅಂತ ಏನು ಮಾರೇನು. ಹರಿಯುವ ನದಿಯಲ್ಲಿ ಈಜಾಡಿ, ಹೂವನದಲ್ಲಿ ನಲಿಯುತ್ತ ಓಲಾಡಿ, ಚೆಲುವಿನ ಬಲೆಯ ಬೀಸಿದಳು, ಈ ಗಂಧದ ಗುಡಿಯಲ್ಲಿ ನೆಲೆಸಿದಳು. ಇದು ಯಾರ ತಪಸ್ಸಿನ ಫಲವೋ, ಈ ಕಂಗಳು ಮಾಡಿದ ಪುಣ್ಯವೋ? ಓಹೋ, ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾನವೇ ಗಂಧದ ಗುಡಿ, ಅಂದದ ಗುಡಿ, ಗಂಧದ ಗುಡಿ, ಚಂದದ ಗುಡಿ, ಶ್ರೀ ಗಂಧದ ಗುಡಿ. ಆಹಾ. ಲೈವ್ ಓನರ್ ಇದು ಊಟ ಆಯ್ತಾ ಅಂತಿದ್ದಾರೆ. ನಮ್ದು ಊಟ ಆಗಿದೆ. ಚಪಾತಿ ಮತ್ತೆ ಬುರ್ಜಿ ತಿಂದಿದ್ದೇವೆ ನಾವು. ನಿಮ್ದು ಆಯ್ತಾ ಊಟ? ಏನು ಸ್ಪೆಷಲ್ ಇತ್ತು ಇವತ್ತು ನಿಮಗೆ? ಚಾನೆಲ್ ಇದೆ ಅಂದಿದ್ದ ಅಂತಾದರೆ ನೀವು ನಮ್ಮ ಚಾನೆಲಲ್ಲಿ ಒಂದು ವಿಡಿಯೋ ಬಂದಿದೆ, ಅದನ್ನು ಫುಲ್ಲು ವಿಡಿಯೋ ನೋಡಿ ಒಂದು ಕಾಮೆಂಟ್ ಹಾಕಿ. ನಂತರ ನಾನು ನಾಳೆ ಬೆಳಿಗ್ಗೆ ನಿಮಗೆ ಸಬ್ ಕೊಡ್ತೇನೆ, ಆಯಿತಾ? ಯಾಕೆಂದರೆ ಈಗಲೇ ಕೊಟ್ಟರೆ ಅದು ಮೈನಸ್ ಆಗ್ತದೆ. ಮತ್ತು ನೀವು ಸಹ ವಿಡಿಯೋ ನೋಡದೆ ಕೊಡಬೇಡಿ, ಯಾಕಂದರೆ ಅದು ಹೋಗ್ತದೆ ಮತ್ತೆ. ಸೊ ವಿಡಿಯೋ ನೋಡಿ ಕೊಡಿ. Support ಮಾಡಿ. ಮತ್ತು ಹಾಗೆಯೇ exam bro channel ನಮ್ಮ name exam bro channel name is it's Preethu. ಹಾಂ, okay, no problem. ಅದು ಚಾನೆಲಿಂದ ಬಂದು ನಮಗೊಂದು ಕಾಮೆಂಟ್ ಹಾಕಿ, ಆಯಿತಾ? ನಮ್ಮ ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ. ಇವತ್ತೊಂದು ವಿಡಿಯೋ ಹಾಕಿದ್ದೇನೆ ಈ ಚಾನಲಲ್ಲಿ. ಸೊ ಅದನ್ನು ನೋಡಿ ಕಾಮೆಂಟ್ ಹಾಕಿ, ಆಯಿತಾ? Thank you so much. ನಾನು ಹೊರಗೆ ಇದ್ದೇನೆ, ಲೇಟ್ ಉಂಟು. ಹೌದಾ? Okay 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 okay, no problem. ಒಳಗೆ ಬಂದು ಊಟ ಮಾಡಿ. ಹೊರಗೆ ಇದ್ದವರು ಒಳಗೆ ಬಂದು ಊಟ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ನಮ್ಮ ಚಾನೆಲ್ಗೆ ಹಣ ಕೊಡುವವರು ಯಾರು ಬರಲಿಲ್ಲ ಇವತ್ತು. ಏನಾಯಿತು? ಧನಂಜಯನವರು ಯಾಕೆ ಬರಲಿಲ್ಲ ಇವತ್ತು? ಲಿಖಿತ್ನವರು ಯಾಕೆ ಬರಲಿಲ್ಲ ಇವತ್ತು? ಬರಲೇಬೇಕಿತ್ತು ಲಿಖಿತ್ನವರು. ಕನ್ನಡ ರಾಜ್ಯೋತ್ಸವ. ಎಲ್ಲಿಯಾದರೂ ಲಿಖಿತ್ನವರ ಕಿವಿಗೆ ನನ್ನ ಸೌಂಡ್ ಕೇಳುತ್ತಾ ಇದ್ದರೆ ಬೇಗ ಓಡೋಡಿ ಬನ್ನಿ. ಬ್ರೋ, ಬರೇ ಫೋನ್ ಅಂತಿದ್ದಾರೆ. ನನಗೆ ಅರ್ಥ ಆಗಿಲ್ಲ, ನೀವೇನು ಮಾತಾಡ್ತಿದ್ದೀರಾ ಅಂತ ಅರ್ಥ ಆಗಿಲ್ಲ. ಒಮ್ಮೆ ಚಾನೆಲ್ ಇದೆ ಅಂತೀರಿ, ಓಕೆ, ಅದು ಓಕೆ. It's Preethu ಅಂತ ಚಾನೆಲ್ ಇದೆ, ಓಕೆ, ಕರೆಕ್ಟ್. ಬರೇ ಫೋನ್ ಅಂದರೆ ಎಂಥದ್ದು? ಡಿಫ್ರೆಂಟ್ ಫೋನ್, ಹಾಂ, ಹೌದಾ? Different phone, okay okay, no problem. ಎರಡರಲ್ಲೂ ಕೊಡಿ, ತೊಂದರೆ ಇಲ್ಲ. ಎರಡರಲ್ಲೂ ಸಬ್ ಮಾಡಿ. ನಾವು ನಿಮಗೆ ಎರಡು ಮೂರರಲ್ಲಿ ಕೊಡ್ತೇವೆ. ಆದರೆ ಕಾಮೆಂಟ್ ಹಾಕಿ, ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ. ಆಗ ನಮ್ಗೆ ಗೊತ್ತಾಗ್ತದೆ ನೀವಂತ. ಸೊ ನಾವು ನಿಮಗೆ ಅಲ್ಲಿ ಇದು ಮಾಡ್ತೇವೆ, ಆಯಿತಾ? ನಾಳೆ ಬೆಳಿಗ್ಗೆ. ಹಾಗೇನೂ ನಿಮಗೆ ಟೈಮ್ ಇದ್ದರೆ ನಮ್ಮ ಒಂದು ಇನ್ನೊಂದು ಚಾನೆಲ್ ಉಂಟು ನೋಡಿ, ಕೆಳಗೆ ಪಿನ್ ಮಾಡಿದ್ದೇನಲ್ಲ, ನಮ್ಮ ತುಳು ಗೈಡ್ ಅಂತ. ಅದರಲ್ಲಿ ಸಹ ಇನ್ನು ಕನ್ನಡ ವಿಡಿಯೋ ಬರ್ತದೆ. ಅದು ಸ್ವಲ್ಪ ಲೈವ್ ಮಾಡ್ತಾ ಇದ್ದೇನೆ. ಅದರಲ್ಲಿ ವಿಡಿಯೋ ಸ್ವಲ್ಪ ಉಂಟು, ಸ್ವಲ್ಪ ಬರಲಿಕ್ಕೆ ಉಂಟು. ಹಾಂ, very good bro. Okay, food you ate? Yeah yeah, I ate chapati and bhurji. What about you? ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ಈ ದೇವಾಲಯ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ವೀರ ಧೀರರಾಳಿದ ನಾಡು ನಿನ್ನದು, ಶಾಂತಿ ಮಂತ್ರ ಪಾಡಿದ ಬೀಡು ನಮ್ಮದು, ವರ ಸಾಧು ಸಂತರ ನೆಲೆ ನಿನ್ನದು, ಮಹಾಶಿಲ್ಪಕಾರರ ಕಲೆ ನಿನ್ನದು, ಸಾಂಗೀತ ಸಾಹಿತ್ಯ ಸೆಲೆ ನಿನ್ನದು, ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ದೇವಾಲಯ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ. Thank you. Karthik ಅಣ್ಣ ಬತ್ತೀರಿ. ಕಾರ್ತಿಕ್ ಅಣ್ಣ, thank you so much live ಬತ್ತೀನಿ. Welcome to live. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಇರೆಗಳ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಎಂಚ ಉಳ್ಳರು ಮನಸಾಂಡಿ ದಾದೆ ಸ್ಪೆಷಲ್ ಇರೆಗ್? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನೈಸ್ ಅಂತಿದ್ದಾರೆ ಶಶಿಕಾಂತ್ ಅಣ್ಣ. Thank you so much Shashikant ಅಣ್ಣ. ನನೊಂಜಿ ಲೈವ್ ಒಂದು ಇತ್ತುಂಡು ರಡ್ಡ್ ನಲ್ಲೊಂಜಿ ಒಂದು ಉಂಡು ಬೋರ್ಡ್ ಬೊಕ್ಕ ಪನ್ಪೆ ಅಂತೆ. ನಿಕುಲು ಪನೋಡು, ಕುಡೊಂಜಿ ಲೈನ್ಲ ಬೋರ್ಡ್ ನನ್ನ ಪಲ್ನೆ ಪನ್ಪೆನೆ ಜಿಂದ. ಕೆಲವರು ಫುಲ್ ಪಂಡ ಬೋರ್ ಆಪುಣಿಗೆ. Tasty and trend Asmith ಬತ್ತೀರು. Hi Asmith sister, thank you so much ಬತ್ತೀನಿಕ್. Welcome to live. ಹೇಗಿದ್ದೀರಾ? Thank you so much. ಊಟ ಆಯ್ತಾ ನಿಮ್ಮದು? ಮತ್ತು ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ ಸಹ. ಹೇಗಿದ್ದೀರಿ? ಬನ್ನಿ ಬನ್ನಿ ಲೈವ್ಗೆ, ಸಪೋರ್ಟ್ ಮಾಡಿ ನಮಗೆ. ಬೊಡ್ಚಿ ಬೊಡ್ಚಿ ಬಣ್ಣದಲ್ಲಿ ಅದೇ ಸಪೋರ್ಟಾ ಯಾನಿರ್ನ ಮ್ಯೂಟ್ ಲೈವ್ ಪೂರ ಲೈಕ್ ಮಂತೊಂದು ಸಪೋರ್ಟ್ ಮಂತೊಂದು ಇತ್ತೆ. ಅಂಡ ಏರ್ಲ ಪಾತೆರ್ಜಿ ನೆಂಚಿನ ಕುಲೋಂದು ದಾದಾ ಅನ್ಪುಂಡು ಕಾಮಿಡಿ. ಹೌದಾ ಬ್ರೋ? ನಮ್ಮದು ಟೈಮು 9:11. ನಿಮ್ಮದು ಟೈಮು? ನಮ್ಮದು ಈಗ 7:40 ಆಯಿತು, 7:40. Comedy, thank you. Boring ಅಂತಿದ್ದಾರೆ. ಹೌದು, ಅಂದರೆ ಮಾತಾಡ್ತಿದ್ದೆ ಸುಮ್ಮನೆ. ಅಂದರೆ ಲೈಕ್ ಕೊಡ್ಬೋದು ಬಂದು. ಹಾರ್ಟ್ ಎಲ್ಲ ಕಳಿಸಿದ್ದೇನೆ, ತುಂಬ ತುಂಬ ಹಾರ್ಟ್ ಕಳಿಸಿದ್ದೇನೆ. ನಿಮ್ಮಲ್ಲಿ ಈಗ ಹಾರ್ಟ್ ಜಾಸ್ತಿ ಆಗಿರ್ಬೋದು. ಸೊ ಜಾಸ್ತಿ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ, ಯಾಕಂದರೆ ಮಾತಾಡೋದಿಲ್ಲಲ್ಲ ಯಾರು, ಅದಕ್ಕೋಸ್ಕರ. ಮತ್ತು ನಮಗೆ ಆಗಲ್ಲ, ಡ್ಯೂಟಿ ಎಲ್ಲ ಇರ್ತದೆ, ಆಗೋದಿಲ್ಲ. ಶಶಿಕಾಂತನ ಅಸ್ಮಿತ್ ಸಿಸ್ ಕೋಪ ಎರಡ ಬಂದು ಹಿಡ್ದ ಅದಕ್ಕೆ ಯಶವಂತ್ ಬರ್ತೀರಾ? Yashwant, welcome to welcome back. Where you live ಅಂತಿದ್ದಾರೆ. ನಾನು ದುಬೈಯಲ್ಲಿದ್ದೇನೆ ಶಾಂತಕ್ಕ, ಶಾಂತ ಸಿಸ್. ಟೆಸ್ಟ್ ಈರ್ ಫೇಸ್ ಲೈವ್ ಬರ್ಪುಜಾರು. ಈರ್ ಫೇಸ್ ಲೈವ್ ಏಪ ಮಂತುದಾರಿ? ಎಂಕ್ ನೋಟಿಫಿಕೇಶನ್ ಬೈಜ್ಜಿ ಏಪಲ. ಒಂದು ಯಾನ್ ಏಪನ ಮೊಬೈಲ್ ತೂನಗ ತೋಜಿದಿತ್ತು. ನಂಚೆ ಅನ್ಬಕ ಮಾತಾಡ ಲೈಕ್ ಹೊರಸರು ಮಂತೆ. ಅಯ್ಯೋ, ಎಷ್ಟು ಹಾರ್ಟ್ ಇದೆ. ಹೌದು, ತುಂಬ ಹಾರ್ಟ್ ಕಳಿಸಿದ್ದೇನೆ. ದಿನಕರಣ್ಣೆ, ನಮಸ್ಕಾರ ಅಣ್ಣ. ಇರ್ನ ವಿಡಿಯೋ ತುಯ್ಯೆ, ಸೂಪರ್ ಮಾಡೋದು. Thank you so much ದಿನಕರಣ್ಣ. ಫುಲ್ಲು ತುಯ್ಯರತ್ತೆ. ಧನ್ಯವಾದಗಳು ಅವೇ, ತುಂಬ ಹೃದಯದ ಧನ್ಯವಾದಗಳು. ಟೇಸ್ಟಿ ಆ್ಯಂಡ್ ಟ್ರೆಂಡಿ ಅಸ್ಮಿತ್, ನನಗೆ ಹೃದಯ ರೋಗ ಬರಬಹುದಾ? ನಾವು ಒಳ್ಳೆ ಹಾರ್ಟ್ ಕಳಿಸಿದೆವು, ಒಳ್ಳೆ ಹಾರ್ಟ್. ಕವಿನ್ ಕುಮಾರ್ ಬತ್ತೀರಿ. ನನೊಂಜಿ ಲೈನ್ನ ಪಲ್ನಿ ಇಜಿಂಡ ಇರೆಗೆ ಬೇಜಾರಾವಣ ಅಂದೆ. ಹೆಂಗೆ ಬೇಜಾರು ಆಪುಂಡಿ ಅಂಡ ಕೆಲವರು ಬೋರ್ ಆಪುಣಿಗೆ ಫುಲ್ಲು ಬಂಡ ಐಕ್. ಸುಳ್ಳು ಬ್ರೋ ಅಂತಿದ್ದಾರೆ ಶಾಂತಕ್ಕ. ಸುಳ್ಳ? ಅದೆಂತ ಸುಳ್ಳು? ಓಕೆ, ಒಂಜಿ ಲೈನ್ ಪಣ್ಣದು ಬರ್ಪೆ, ನಿಕ್ಲೆಗಳ ಬೇಜಾರು ಪಡ್ಚಿ. ಜೀವ ತಂತಿ ಮೀಟುವ ಸ್ನೇಹ ನಮ್ಮದು, ಎಲ್ಲ ಒಂದೇ ಅನ್ನುವ ಔದಾರ್ಯ ನಮ್ಮದು, ಸೌಂದರ್ಯ ಸೀಮೆಯ ಗುಡಿ ನಮ್ಮದು, ಮಾಧುರ್ಯ ತುಂಬಿದ ನುಡಿ ನಮ್ಮದು, ಕಸ್ತೂರಿ ಕನ್ನಡದ ಸವಿ ನಮ್ಮದು, ರೋಮ ರೋಮಗಳು ನಿಂತವು ತಾಯೇ, ಚೆಲುವ ಕನ್ನಡದೊಳೇನಿದು ಮಾಯೆ, ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ, ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ, ತನು ಮನವು ಧನವು ಎಲ್ಲ ಕನ್ನಡ, ತನು ಮನವು ಧನವು ಎಲ್ಲ ಕನ್ನಡ. ಆ ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ದೇವಾಲಯ. Thank you. Tasty and mono dollar ಒಂದೊಂದು ಡಾಲರ್ ಆತಿಜಿ ಪತ್ತೊಂಜಿ ಆತನ ಖಾಲಿ. ಶಾಂತಕ್ಕ ಬ್ರೋ, ದುಬೈ ಅಲ್ಲ, ಸುಳ್ಳು ಬ್ರೋ. ನಾನು ದುಬೈಲಿರೋದು ಬ್ರೋ. ಸಿಸ್ಟರ್, ನೀವು ನಮ್ಮ ವಿಡಿಯೋ ನೋಡಿ, ಚಾನೆಲ್ಗೆ ಹೋಗಿ. ನಾನು ದುಬೈದೊಂದು ಮಾಲಿದ್ದು ವಿಡಿಯೋ ಹಾಕಿದ್ದೇನೆ. ಅದರಲ್ಲಿ ನಮ್ಮ ಕವಿನನ್ನ ಸಹ ಇದ್ದಾರೆ. ನಾವಾಡುವ ಕು ನುಡಿ ಕನ್ನಡಿ ನುಡಿ, ಕನ್ನಡ ನುಡಿ. ಅವರ ಪಂಡೆ ಫಸ್ಟ್ ಡ್ಯಾನ್ ಕೂಡ ಪನ್ನಡ ನಿಕುಲು ಕೇಂದ್ರ ಬಂದು ಕವಿ ಎಡ್ಡಂಡು ಪದ್ಯ. ನಮ್ಮ ಕವಿನಣ್ಣ ಒಂಜಿ 50 ಸಬ್ಸ್ಕ್ರೈಬರ್ ಇರ್ತದೆ. ಇರಲ್ಲ ಲೈವ್ ಇದೆ ತೊಂದೊಲಿ ಮಾರೆ. ಈರೊಂಜಿ ಸಬ್ಸ್ಕ್ರೈಬರ್ ಮನ್ಪಡ ಪಟ ಪಟ ಅಂದೆ. ಚಾನೆಲ್ ಸ್ಟಾರ್ಟ್ ಮಾಡ್ಬೋದು ಇನ್ನ. ಕವಿನನ್ನ, ಹಾಂ, ಕವಿನಣ್ಣಗೆ ಒಂದು ಕನ್ನಡ ರಾಜ್ಯೋತ್ಸವ ಶುಭಾಶಯಗಳು. ಕವಿನಣ್ಣ ಇರಿಗೆ ಪಂತಿನೇಜಿ. ರಾಜ್ಕುಮಾರ್ನ ಒಂಜಿ ಪಲ್ನಿ. ರಾಜ್ಕುಮಾರ್ನ ಕನ್ನಡದ ಓ ಉಂಡಿ ಅವುಂಡು ನಮ್ಮ ಹೃದಯ ಸಮುದ್ರ ಕಲಕಿ ನಾವಾಡುವ ನುಡಿ ರಾಜ್ಕುಮಾರನ ಬೊರ್ಚಿ ಪಂಡಾಡ ಪಂಡೆ ಪಂಡೆ ಫಸ್ಟಿಗೆ ಅವೇ ಸಾಂಗ್ ಪನ್ಯಾನು ನಾವಾಡುವ ನುಡಿ ಕನ್ನಡ ನುಡಿ ಬೇತೆ ಉಂಡು. ಆ ಇಜ್ಜಿಜ್ಜಿ ಅವು ಪಂಡ ಅತ್ತಿ ಯಾನು ಪಂಡಿನಿ. ಹುಟ್ಟಿದರೆ ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು. ಸಾರಿ ಸಾರಿ. ಆ ಇಜ್ಜಿ ಪಂಡೆ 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 ಅವ್ರು ಅಡ್ಲಾಂಡು ಮೂಜಿಲಾಂಡು. ಸಾರಿ ಸಾರಿ. ಪಂಡೆ ಪಂಡೆ ಪಂಡೆ. ಶಾಂತಕ್ಕ ಬ್ರೋ ಅಂತಿದ್ದಾರೆ. ಹೌದು, you bro yo super ಅಂತಿದ್ದಾರೆ. ಶಾಂತ, ನೀವು ಏನು ಕೇಳ್ತಾ ಇದ್ದೀರ ಅಂತ ನನಗೆ ಅರ್ಥ ಆಗ್ತಿಲ್ಲ. ನೀವು ಸ್ವಲ್ಪ ಕರೆಕ್ಟಾಗಿ ಬರೆಯಿರಿ. ಕನ್ನಡ ಆದರೆ ಕನ್ನಡ, ಇಂಗ್ಲೀಷ್ ಆದರೆ ಇಂಗ್ಲೀಷ್ ಬರೆಯಿರಿ, ಆಯ್ತೆ? ಓ, ರಕ್ಷನ್ ಕುಲಾಲ್ ಬಂದಿರು. Hi Rakshan Kulal, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಭಾರಿ ಅಪರೂಪವಾಗಿದ್ದೀರಾ ನೀವು. ಈಗ ಸಿಗ್ತಾ ಇಲ್ಲ ನಮಗೆ. ತುಂಬ ಮ್ಯಾನೇಜರ್ ಆಗಿ ನೀವೆಲ್ಲ ಪೋಸ್ಟ್ ಬ್ಯುಸಿ ಆಗಿದೆ ನಿಮ್ಮದು. ಸೊ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ. Thank you so much ಲೈವ್ಗೆ ಬಂದಿದ್ದು. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಇವತ್ತಿನ ವೀಡಿಯೋ ನೋಡೋದಿದ್ರೆ ನೋಡಿ. ಹೊಸತು ಚಾನೆಲ್ ಸ್ಟಾರ್ಟ್ ಮನ್ಪುಗ ಎಲ್ಲಂಜಿ ಬರೋದಿಲ್ಲ ಅಂದಂದಿ ಹಿಂದಿಡ್ ಮನ್ಪುಗಣ್ಣ ನಮ್ಮ ರೆಡ್ಡಿ ಜನ ಸೇರಿದು. ಟೇಸ್ಟಿ ಅಸ್ಮಿತ್ ಯಾರು ಅಂತಿದ್ದಾರೆ? ಮ್ಯಾನೇಜರಾ? ಆ ಮ್ಯಾನೇಜರ್ ನಮ್ಮ ರಕ್ಷನ್ ಕುಲಾಲ್ ಇದ್ದಾರಲ್ಲ, ಅವರು ನಮ್ಮ ಮ್ಯಾನೇಜರ್. ಟೇಸ್ಟಿ ಶಾಂತಕ್ಕ, ಶಾಂತಕ್ಕ ಯಾನು ನ್ಯೂಜಿಲ್ಯಾಂಡ್ ಉಳ್ಳೆ ಒಂದೊಂದು ಇಂದೇ ಶಾಂತಕ್ಕ. ಟೇಸ್ಟಿ ನ್ಯೂಜಿಲ್ಯಾಂಡ್ ಉಡುಪುನಿ. ಆ ಈರು ಶಾಂತಕ್ಕಡ ಪನ್ಪಿನ? ಓಕೆ ಓಕೆ ಅಂದೆ. ಆರು ಕೇಂಡರೆಂಡ ಓಲು ಪುಣಿ ಯಾನ್ ದುಬೈಡ್ ಬಂಡೆ. ಆರು ಅತ್ತ ಉಳ್ಳೇರು ಕೂಡ ಅದನ್ನ ಬರೆಯೊಂದುಲ್ಲೇರು. ಎಂಕ್ ಅರ್ಥ ಆಯ್ಜಿ. ಪುಂಡಿಡ್ ಮಲ್ಪುಳೆ ಪುಂಡಿದ ಗಸಿ, ಪುಂಡಿ ಗಸಿ. ಶಾಂತಕ್ಕ bro, I am leaving stream, I have to sleep. Okay okay, no problem. You can come tomorrow. Okay, not tomorrow, from Monday regular live will be there, like after 8:30. Indian timing. So you come and support me. Thank you so much for coming. And if you forget to subscribe, please subscribe and support. Rakshan Kulal ಶುಭಾಶಯ ಬಂದಿರು ಹಿಂದಿಡು ಅತಿ ಬಂದಿರು ಅಂದಂದು ಹಿಂದಿಡು ಹಿಂದಿಡ್ಲ ಮನ್ಪೋಡು ಚಾನೆಲ್ ನನ್ನ ತೂಕ ಎನ್ನ ಮ್ಯಾನೇಜರ್ ಪಂತೀರಿ ಹಿಂದಿಡ್ ಮನ್ಪುಲೆ ಅಂದು. ಶಾಂತಕ್ಕ, say my name. Shanta sister, thank you so much. ನೀವು ಲೈವಿಗೆ you you came for my live. Thank you so much Shanta sister from Bengaluru. Come tomorrow also, not tomorrow, after tomorrow, and come regularly and support me. And you can support me another channel also. There is, I make pinned one channel, Namma Tulu Guide. You can support from there also. Thank you. ಆ ಶಾಕ್ ಮಾಡೋದಿಲ್ಲ ಅಕ್ಕ, ಶಾಕ್ ದಾದ. ಅಯ್ಯೋ ದೇವ್ರೆ, ನೀವು ಎಂತ ಮಾತಾಡಿದ್ರೆ ಅರ್ಥ ಆಗೋದಿಲ್ಲ. ರಕ್ಷನ್ ಕುಲಾಲ್ ಸಾಂಗ್ ಸೂಪರ್ ಬಂದಿರು. Oh, thank you so much bro. ಸಂಪತ್ತನ್ನೇ ಬರ್ತೀರಿ. ಹಾಯ್ ಸಂಪತ್ತನ್ನ, welcome to live. Karnataka ರಾಜ್ಯೋತ್ಸವದ ಶುಭಾಶಯಗಳು. ಇಲ್ಲಿ ಓಡೆ ಪೋಯಿನಿ ಹೊರನೆ ಬಲ್ತೀನಿ. ಸಂಪತ್ತನ್ನೇ ಹಾಯ್ ರಕ್ಷಣೆ ಮಾಡೋದಿಲ್ಲ. Sister, I is shocked hear my name. Sister is shocked hear my name. ಅಯ್ಯೋ, now I am getting headache. I don't know what you are writing. I am not get understand what are you saying. ಜೋಗದ ಸಿರಿ ಬೆಳಕಿನಲ್ಲಿ, ತುಂಗೆಯ ತೆನ ಬಲುಕಿನಲ್ಲಿ, ಸಹ್ಯಾದ್ರಿಯ ಜೋಹದಿದಿರ ಉತ್ತುಂಗದ ನಿಲುಕಿನಲ್ಲಿ, ನಿತ್ಯ ಹರಿದ್ವರ್ಣವನದ ತೇಗ ಗಂಧ ತುರುಗಲಲ್ಲಿ, ನಿತ್ಯೋತ್ಸವ ತಾಯಿ ನಿತ್ಯೋತ್ಸವ, ನಿನಗೆ ನಿತ್ಯೋತ್ಸವ ತಾಯಿ ನಿತ್ಯೋತ್ಸವ. ಇತಿಹಾಸದ ಹಿಮದಲ್ಲಿನ ಸಿಂಹಾಸನ ಮಾಲೆಯಲ್ಲಿ, ಸಾಹಸ ಸಾರುತ್ತಿರುವ ಶಾಸನಗಳ ಸಾಲಿನಲ್ಲಿ, ಓಲೆಗಿರಿಯ ಸಿರಿಗಳಲ್ಲಿ, ದೇಗುಲಗಳ ಗತಿಗಳಲ್ಲಿ, ನಿತ್ಯೋತ್ಸವ ತಾಯಿ ನಿತ್ಯೋತ್ಸವ, ನಿನಗೆ ನಿತ್ಯೋತ್ಸವ ತಾಯಿ ನಿತ್ಯೋತ್ಸವ. ತಮ್ಕಿ ಬುರ್ಚಿ ನೆಕ್ ಸಾಂಗ್ ಯಾವಣನುಲ್ಲರು. ಶಾಂತಕ್ಕ means my sister is shocked to hear Shantakka. Oh, actually you know what, there is one more Shanta, Shanta from Mumbai. So we always call her Shantakka, Shanta sis or Shantakka. Okay, so I that is many times repeated, no? That's why it's coming directly. Okay, ಸಂಪತ್ತನ್ನು ಸ್ಕಿಪ್ ಮಾಡೋದಿಲ್ಲ. ದಾದ ಸ್ಕಿಪ್ ಅಂತೇನು ಎಂಕ ಕೋರಿ ಕಜಿಪು ಆತೆ ವನಸ್ಸು ಬುಡ್ರೆ ವನಸ್ಸು ಆಪುಜಿ ಒಣದುಲ್ಲೇರು ಮನಸ್ಸು ಆಪುಜಿ ಅಂದಂದೆ ಅತ್ತೆ. ಆ ಅಂದ, ಓಕೆ ಓಕೆ, ಮನ್ಪ್ಲೆ ಮನ್ಪ್ಲೆ ತೊಂದರೆ ಮನಸ್ಸು ಮಂತದ್ದು ಬತ್ತಾರತ್ತೆ. ಹಾಂ, ಓಕೆ ಓಕೆ, ಸೂಪರ್ ಸಾಂಗ್ ಬಂದಿರಿ. Thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನೀವು ಸಬ್ಸ್ಕ್ರೈಬ್ ಮಾಡೋದು ಸಬ್ಸ್ಕ್ರೈಬ್ ಮಾಡಿ, ವೀಡಿಯೋ ನೋಡಿದವರು ವೀಡಿಯೋ ನೋಡಿ. ಟೇಸ್ಟಿ ಅಸ್ಮಿತಕ್ಕ, ನಮ್ಮದೊಂದು ವೀಡಿಯೋ ಬಂದಿದೆ ದುಬೈ ಮಾಲಿದ್ದು. ಸೊ ನಿಮ್ಮ 5-6 ಚಾನೆಲ್ ಉಂಟಲ್ಲ, 5-6 I D ಉಂಟಲ್ಲ, ಎಲ್ಲದರಲ್ಲೂ ನೋಡಿ ನೋಡಿ. ಅಂದರೆ ಸ್ಕಿಪ್ ಮಾಡಲೇಬೇಡಿ, ಫುಲ್ಲು ನೋಡಿ ಆಯಿತಾ? ಹಾಗೆ ಸಪೋರ್ಟ್ ಮಾಡಿ. ಟೈಮ್ ಇದ್ದರೆ 10 ನಿಮಿಷದ ವೀಡಿಯೋ, ಟೈಮ್ ಇದ್ರೇ ನೋಡಿ, ಇಲ್ಲಾಂದರೆ ನೋಡಬೇಡಿ, ಮತ್ತೆ ನೋಡಿ ಟೈಮ್ ಇರುವಾಗ. ಶಾಂತಕ್ಕ, ಸಾರಿ ಶಾಂತ ಸಿಸ್ ಬ್ರೋ ಅಂತಿದ್ದಾರೆ. ಸಂಪತ್ ಸ್ಕಿಪ್ ಮಾರೆ ಕೂಡ ಸ್ಕಿಪ್ಪಾ? ಶಾಂತ ಏರುವೆ ಅವು ಶಾಂತ, ಅವು ಬೆಂಗಳೂರಿಗೆ, ಬೆಂಗಳೂರುದಾರ ಒಂಜಿ ಪೊಸತ್ ಬತ್ತೀನಿ Shanta. So she Shanta from Bangalore. She is Kannada, but I don't know she knows Kannada or not. She speak English. So I am also little bit English ಬುಡ್ಪಿಂಗ್ ನಾವು. ದುರ್ಗಕ್ಕ ಬತ್ತೀರಿ. ಹಾಯ್ ದುರ್ಗಕ್ಕ, welcome to live. Thank you so much ಬತ್ತೀನಿಕ್. ಇರಗ್ಲ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಬೋರ್ಡ್ ಪಾಡ್ದೆ ಆಲ್ರೆಡಿ, ಬೋರ್ಡ್ ತೂದೆ ಬತ್ತರ ನೆನಪೆ. Thank you so much ಬತ್ತಿನಿಕ್. ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಮ್ಯೂಟ್ ಉಳ್ಳೆ ಬಂದಿಲ್ಲ, ನೋ ಪ್ರಾಬ್ಲಮ್ ದುರ್ಗಕ್ಕ. ಕೆಲವರು ಮಿತ್ತು ಕುಲೋಂದಿರ ಅವೇ ಏರಂದು ಗೊತ್ತಾಯ್ತು ಎಂಕ್. ದಾವಂಡ ಇನಿ ಎನ್ನ ಸಪೋರ್ಟ್ ಇಜ್ಜಿ ಅಂಚಾದು ಇಜ್ಜಿ. ನನ್ನ 3 ಜನ ಪೂರ ಎನ್ನನೇ ಸಪೋರ್ಟ್ ಉಪ್ಪೇರು. ಎಲ್ಲದರಲ್ಲೂ ಶಾರ್ಟ್ಸ್ ವೀಡಿಯೋ ಇದೆ. ಹೌದು ಹೌದು ಹೌದು. ಹಾಯ್ ಹಾಲ್ ಅಂತಿದ್ದಾರೆ. ಎಲ್ಲದರಲ್ಲೂ ಶಾರ್ಟ್ಸ್ ವೀಡಿಯೋ ಇದೆ, ಹೌದು. ನಾನು ಕೆಲವು ಶಾರ್ಟ್ಸ್ ಅಂದರೆ ಇನ್ಸ್ಟಾಗ್ರಾಮಲ್ಲಿ ಶೇರ್ ಮಾಡಿದೆ ನಮ್ಮ ವೀಡಿಯೋದು. ಸೊ ನೋಡಿ, ಎಲ್ಲ ಸಪೋರ್ಟ್ ಮಾಡಿ ನಮಗೆ ಎಲ್ಲ ಕಡೆಯಲ್ಲೂ. ಯಾಕೆಂದರೆ ನಮ್ಮ ವೀಡಿಯೋ ಎಲ್ಲ ಜಾಸ್ತಿ ಹೋಗುವುದಿಲ್ಲ, ಅದು ದುರ್ಗಾ ಕಡೆಯವರಿಗೆ ಗೊತ್ತುಂಟು. ಅದಕ್ಕೋಸ್ಕರ ನಾವು ಟ್ರೈ ಮಾಡೋದು, ತಲೆ ಮೇಲೆ ಕೆಳಗೆ ಮಾಡಿ ಎಲ್ಲ ಟ್ರೈ ಮಾಡ್ತೇವೆ, ಆದರೆ ಆಗುವುದಿಲ್ಲ. ಅದಕ್ಕೊಂದು ಡಿಫ್ರೆಂಟ್ ತಮ್ನೇಲಿ ಕೊಡುವಂತ ಕೊಟ್ಟಿದ್ದೆ, ಏನಾಗ್ತದೆ ನೋಡಬೇಕು. 100 ವ್ಯೂಸ್ ಆದರೆ ಬರ್ಬೋದು ಅಂತ ಇಲ್ವಾ ಗೊತ್ತಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಿ? ಶಾಂತಕ್ಕ ಬತ್ತೀರಿ. ಹಾಯ್ ದುರ್ಗಾ ಸಿಸ್ ಪನೊಂದುಲ್ಲೇರು. Hi Durga sister, welcome to live ಪನೊಂದುಲ್ಲೇರು ನಮ್ಮ ಶಾಂತಕ್ಕ. ದುರ್ಗಕ್ಕ, ಶಾಂತಕ್ಕ ಬ್ರೋ, ಶಾಂತ ಬ್ರೋ ಪನೊಂದುಲ್ಲೆರ್, ಶಶಿಕಾಂತ್ ಬ್ರೋ ಪನೊಂದುಲ್ಲೆರ್. ಸಂಗೀತಕ್ಕನ ಲೈವ್ ವೈರಲ್ ಯಾಪಲ್ಲ ಅದು ಪನೊಂದುಲ್ಲೆ. ಅಂದಂದಿ ಅನ್ನ ವೈರಲ್ ಲೈಫ್ ಲೈವ್. ಆರ್ ಕಾಡೆ ಲೈವ್ ಮನ್ಪುನತೆ. ಕಾಂಡೆ ಪೂರ ಡ್ಯೂಟಿ ಪೋನಾಗ ಪೂರ ಮೊಬೈಲ್ ಕೈಟ್ಟೆ ಪುನು. ಬಸ್ ಎಂಚಲ 1 ಗಂಟೆ ಕುಲ್ಲೆರ ಪುನು. ಕೆಲವರಿಗೆ ಅಕುಲು ತೋಂದು ಕುಲ್ಲೆರ್, ಮೇರ್ ದಾದ ಪಾತೆರ ಅಂತ. ಸೃಜನ್ ಅಲ್ಲಾಡ್ ಬರ್ತೀರಾ. Hi Srujan Allad, welcome to live. ಹೇಗಿದ್ದೀರಾ? Thank you so much. ನಿಮಗೆ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಹೇಗಿದ್ದೀರಿ? ಮತ್ತು ಊಟ ಆಯ್ತಾ ನಿಮ್ಮದು? ಮತ್ತು ಏನು ಸ್ಪೆಷಲ್ ನಿಮಗೆ ಇವತ್ತು? ಊಟ ಆಯ್ತು ಬ್ರೋ, ನಿಮ್ಮದು? ನಮ್ಮದು ಎಬ್ಬೆ ಪೊಕ್ಕಡೆ ಪನ್ಪುಣಿ ಓಲು ವೈರಲ್ ಮಾಡೋದಿಲ್ಲ. ಊಟ ಆಯಿತು ಬ್ರೋ, ನಿಮ್ಮದು? ನಮ್ಮದು ಆಯಿತು. ನಾವು ಚಪಾತಿ ಮತ್ತು ಬುರ್ಜಿ ತಿಂದಿದ್ದೇವೆ. ಹಾಯ್ ಸಂಪತ್ ಬ್ರೋ. ಊಟ ಆಯಿತು ಬ್ರೋ, ನಿಮ್ಮದು? ದುಬೈ ಮಾಲ್ ನೋಡಿದ್ದೀನಿ ಬ್ರೋ, ನೋಡಿದ್ದೀನಿ. ಹೌದಾ? Okay okay, very nice video bro ಅಂತಿದ್ದಾರೆ. Thank you so much bro, thank you so much. ಹಾಗೆ ಸಪೋರ್ಟ್ ಮಾಡಿ. ಇನ್ನು ಮುಂದೆ ಎಲ್ಲ ಎಲ್ಲ ದುಬೈದ ಒಳ್ಳೆ ಒಳ್ಳೆ ಪ್ಲೇಸ್ಗಳನ್ನೆಲ್ಲ ಹಾಕ್ತೇವೆ ನಾವು, ಟ್ರೈ ಮಾಡ್ತೇವೆ. ಸ್ವಲ್ಪ ಖರ್ಚಾಗ್ತದೆ, ಆದರೂ ಮಾಡ್ತೇವೆ. ಮತ್ತೆ ಎಂತ ಮಾಡೋದು, ಮಾಡಬೇಕಲ್ಲ ವೀಡಿಯೋ. ಫೇಸ್ ಲೈವ್ಗೆ ವಾಚ್ ಅವರ್ ಜಾಸ್ತಿ ಬರೋಡತ್ತ ಪನೊಂದುಲ್ಲೆರ್. ಅಂದಂದಿ ವಾಚ್ ಅವರ್ ಜಾಸ್ತಿ ಬರ್ಪುಂಡು ಫೇಸ್ ಲೈವ್ಗೆ. ಬೊಕ್ಕ ಒಂಜಿ ಫೇಸ್ ಲೈವ್ ಒಂದತ್ತು. ಆ್ಯಕ್ಚುಲಿ ಲೈವ್ ಮಸ್ತ್ ಜನ ಪಾತೆರೊಂದು ಉಪ್ಪೊಡು, ಚಾಟ್ ಕಡಪುರೋಡು, ಬೊಕ್ಕ ಸೈಡ್ ಹಾರ್ಟ್ ಪೂರ ಉಂಡತೆ, ಅವೇನು ಪೂರ ಕಡಪುರೊಂದು ಉಪ್ಪೊಡು ಮಾತ. ಅಪಗ ಜಾಸ್ತಿ ವಾಚ್ ಅವರ್ ಬರ್ಪುಂಡು. ಡಾಕ್ಟರ್ ಪೋಯರ್ ಅಂದೆ. ಡಾಕ್ಟರ್ ಏರಂದೆ ಗೊತ್ತುಜಿ, ಬತ್ತೇರ್ ಪೋಯಿನಿ ಸೀದಾ. ಅರೆ ನಾನು ತುಯರ ಬತ್ತಿ, ನಂದು ಹುಷಾರು ಒಳ್ಳೆ ಜನ ಅಂತ. ದುರ್ಗಕ್ಕ ಸೂಪರ್ ಬಣ್ಣದಲ್ಲಿ. ಕನ್ನಡ ನಾಡಿನ ಜೀವನದಿ ಕಾವೇರಿ ಸಾಂಗ್ ಅವು ಒಂಜಿ ಆತ್ ಗೊತ್ತುಜ್ಜಿ ಮಾರೆ ಎಂಕ್ ಅವು. ಐದು ಜೇನಿನ ಒಳೆ ಅಂಡ ಪನೊಳಿ, ಜೇನಿನ ಒಳೆಯೋ ಹಾಲಿನ ಮಲೆಯೋ ಸುದೆಯೋ ಕನ್ನಡ ಸವಿನುಡಿ ಅವು ಅವ. ಜೇನಿನ ಹೊಳ್ಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ, ಸುಮಧುರ ಕೋಗಿಲೆ ಹಾಡುವ ಹಾಗೆ ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ, ಕವಿನುಡಿ ಕೋಗಿಲೆ ಹಾಡಿದ ಹಾಗೆ, ದಪದ ರಿಸರಿ ಗಪ ಪದ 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 ಪ, ಕವಿ ನುಡಿ ತನ್ನನೆ ಗಾಲಿಯಾಗಿ ಹಿಂಗೆ ತೆಲಿಗೆ ಆಯ್ತು ಮಾರಿ, ಸಾರಿ ಸಾರಿ. ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ಕವಿ ನುಡಿ ತನ್ನನೇ ಗಾಲಿಯ ಹಾಗೆ. ಆಂಡ್ಯ ಅವು ಆಂಡಡಿ ಅವು ತೆಲಿಗೆ ಆಯ್ತು ನಿಂಗೆ. ಅಯ್ಯೋ ದೇವರೇ, ಸಾರಿ ಸಾರಿ ಸಾರಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ? ಮಲ್ಲಿಗೆ ಹೂಗಲು ಹರಳಿದ ಹಾಗೆ ಮಕ್ಕಳು ಅವು. ನೀವು ಕನ್ನಡ ಇಜ್ಜಿ ಮಾರೆ, ಇಂಗ್ಲೀಷ್ ಬೈದ ಅಂಚೆ ಅದೊಂಚೂರು ಮಿಸ್ಟೇಕ್ ಆಗುಂಟು. ಕನ್ನಡದ ಓಡಿ ಪೋತುನು ಮಾರೆ, ಕನ್ನಡ ಒಂದು ಬರ್ತೇನೆ ನಾನು. ಅಲ್ಲ ಇತ್ತೆ ಬರ್ತೇನೆ ಸರಿ. ಅದು ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ಸವಿ ನುಡಿ ತನ್ನನೇ ಗಾಲಿಯ ಹಾಗೆ, ಒಲವಿನ ಮಾತುಗಳಾಡುತ್ತಲಿರಲು ಮಲ್ಲಿಗೆ ಹೂಗಳು ಅರಳಿದ ಹಾಗೆ, ಮಕ್ಕಳು ನುಡಿದರೆ ಸಕ್ಕರೆಯಂತೆ, ಅಕ್ಕರೆ ನುಡಿಗಳು ಮುತ್ತುಗಳಂತೆ, ಪ್ರೀತಿಯ ನೀತಿಯ ಮಾತುಗಳೆಲ್ಲ ಸುಮಧುರ ಸುಂದರ ನುಡಿಯು, ಜೇನಿನ ಹೊಳೆಯೋ ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿನುಡಿಯು, ಕುಮಾರವ್ಯಾಸನ ಕಾವ್ಯದ ಚಂದ, ಕವಿ ಸರ್ವಜ್ಞನ ಪದಗಳಂದ, ದಾಸರು ಶರಣರು ನಾಡಿಗೆ ನೀಡಿದ ಭಕ್ತಿಯ ಗೀತೆಗಳ ಪರಮಾನಂದ, ರನ್ನನು ರಚಿಸಿದ ಹೊನ್ನಿನ ನುಡಿಯು, ಪಂಪನು ಹಾಡಿದ ಚಿನ್ನದ ನುಡಿಯು, ಕನ್ನಡ ತಾಯಿಯು ನೀಡಿದ ವರವು, ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯೋ. ಯಾಕೆ ರಕ್ಷೆ ನಗಾಡ್ತಾ ಇದ್ದಿ ಮಾರ್ಯ, ಏನಾಯ್ತು? ಯಾಕೆ ನಗುವ ನಯನ ಮಧುರ ಮೌನ ಆಡಿದೆ ಆಗಿದೆ? ಬನ್ನಿ ಬನ್ನಿ ಜನರೇ. ಈ ನಮ್ಮ ಕೋಸ್ಟಲ್ ಸ್ಪೈಸ್ ನಾರಾಯಣ್ ಬಾವ ಎಲ್ಲ ಎಲ್ಲಿ ಹೋಗಿದ್ದಾರೆ? ನಮಗೆ ಮೆಸೇಜ್ ಮಾಡಿಲ್ಲ. ಲಿಖಿತ್ ರಾಜ್ನವ್ರು ಬಂದಿಲ್ಲ. ಧನಂಜಯನವರು ಎಲ್ಲಿ ಹೋಗಿದ್ದಾರೆ ಮಾರೆ? ಇವತ್ತು ಇವತ್ತೆಲ್ಲ ಬರಬೇಕಿತ್ತಲ್ಲ. ಸೂಪರ್ ಅಂತಿದ್ದಾರೆ ರಕ್ಷಣ್ ಗುಲಾಲ್, thank you so much. ಬನ್ನಿ ಬನ್ನಿ ಜನ. ಸೂಪರ್ ಮಾಡೋದಿಲ್ಲ ಶಶಿಕಾಂತನೇ, thank you sir, thank you. Thippeswamy ಬರ್ತೀರ? Hi Thippeswamy, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು. ನಿಮಗೆ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಹೇಗಿದ್ದೀರಿ ಮತ್ತೆ? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಬಾರಿಸು ಕನ್ನಡ ಡಿಂಡಿಮವ, ಓ ಕರ್ನಾಟಕ ಹೃದಯ ಶಿವ, ಬಾರಿಸು ಕನ್ನಡ ಡಿಂಡಿಮವ, ಓ ಕರ್ನಾಟಕ ಹೃದಯ ಶಿವ, ಸತ್ತಂತಿಹರನು ಬಡಿದೆಚ್ಚರಿಸು, ಕಚ್ಚಾಡುವವರನ್ನು ಕೂಡಿಸಿ ಒಲಿಸು, ಸತ್ತಂತಿಹರನು ಬಡಿದೆಚ್ಚರಿಸು, ಕಚ್ಚಾಡುವರನ್ನು ಕೂಡಿಸಿ ಒಲಿಸು, ಹೊಟ್ಟೆಯ ಕಿಚ್ಚಿಗೆ ಕಣ್ಣೀರು ಸುರಿಸು, ಒಟ್ಟಿಗೆ ಬಾಳುವ ತೆರದಲ್ಲಿ ಅರಸು. ದುರ್ಗಕ್ಕ, ಶಶಿಕಾಂತ್ ಬ್ರೋ ದಾದೆ ಸ್ಪೆಷಲಿ ಸಂಪದನೆ ಹಾಯ್ ಪಣಂದ್ರೆ ಶ್ರೀ ವನಸಾಣೀರ್ನ ಕೆಬಿಟ್ಟ ಅಡೌದಿ ತರ ಏನಂದ್ರೆ ಕೋಸ್ಟಲ್ ಸೂಪರ್ ಮಾಡೋದಿಲ್ಲ, ರಜನ ರಕ್ಷಣೆ ಪಡಕ್ ಬಿಡೋದಿಲ್ಲ. ಸಂಪತ್ ಓಲಿ ಇರು ಯಾನೆ ಕಾಡು ಹಾಯ್ ಪಂತೆ ಅಂದ್ ಯಾರು ಶಶ ನಮ್ಮ ಕೋರ್ದ ಕಚ್ಬಿಗ್ಯಾರೆ ಅಂಚ ಗಡಿ ಗಡಿ ಪೋದು ಉಣ್ಪಿನಾರು ಕೋರಿ ಸುಕ್ಕ ಉಂಟು ಗಡಿ ಗಡಿ ಮನಸ್ಸು ಮಂತೊಂದುಲ್ಲೇರು ಪೋದು. ಸ್ಯಾಟರ್ಡೇ ನೈನ್ತ್ ಸ್ಪೆಷಲ್ ಆವೊಂದುಂಡು, ಸ್ಯಾಟರ್ಡೇ ನೈಟ್ ಸ್ಪೆಷಲ್ ಆವೊಂದು. ಆ ಅಂದೂ ಅತ್ತೆ, ಅಚ್ಚ ಅಚ್ಚ ಅಚ್ಚ, ಅವ್ವೇ ಸಂಪತನ್ನೇ ಬಳಿಪ್ಪುಣಿ ನಮ್ಮ ಕೋಸ್ಟಲ್ ಅಜ್ಜರ ಅಂಚಾದೆ. ಅಂದು ನಮ್ಮ ಇಂಚಿನ ರಕ್ಷಣ್ ಕುಲಾಲ್ ಕೋರಿ ಗಾಡಪುರ ಇಂಜ ಕೋರಿ ಅವು. ಸಂಪತ್ತನೆ ಶ್ರೀ ಇರ್ನ ದಾದೆ ಅಬತ್ತಾರೆ ಯಾನ್ ಮನಸ್ಸುಡು ಬಿಸಿ ಕೋರಿ ಕಾಜಿ ಪೋನೊಂದುಲ್ಲೆರ್. ಓ ಅಂದ ಅತ್ತೆ, ಬಿಗ್ ಬಾಸ್ ಅತ್ತೆ ಅಂಚಾದ. ಓಕೆ ಓಕೆ, ಗೊತ್ತಾನೆ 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 ಗೊತ್ತಾನೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಎಲ್ಲರಿಗೂ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿದ್ರು ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಬಂದು ನೋಡಿ. ಸಂಪದನೆ ಇರ್ನ ಪೂರ ಮನಸ್ಸು ಬಲೆ ಬೈಜರ ಲೈಜರ ಪುರಂಡ ಈರು ಪೋರುಂಡ ಒನಸು ಬಲೆ ಬೋಡಣ್ಣನ ಲೈವ್ ಬೈದರ ಬಲೆ ಲೈದರ ಶ್ರೀ ದುರ್ಗಕ್ಕ. ಓ ಸಂಪತ್ತು ಮೆಲ್ಲ ಉಲ್ನೆ ಕೋರಿ ಬಟ್ಟಲಿಡ್ದು ಬಲಿ ಪೋನೊಂದುಲ್ಲೆರ್. ಬನ್ನಿ ಜನರೇ ಮಾತಾಡಿ. ಸಂಗೀತಕ್ಕೆ ಅರ್ಥ ಅಂಡೆ ಏನಕ್ಕೆ ಹೆಂಗೆ ಅರ್ಥ ಆತಿಜಿ. ಮಾನಶ್ರೀ ಬರ್ತೀರ. Hi Manashree, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ. ಶ್ರೀ ಇಲ್ಲೇ ಲೈವ್ ಬಲೆ ಒಣದಲ್ಲಿರಿ, ಇಲ್ಲೇ ಲೈವ್ ಬಲೆ ಒಣದಲ್ಲಿರಿ, ಎಲ್ಲೇ ಲೈವ್ ಬಲೆನಾ? ಓಕೆ. ನಿರಂಜನ್ ಎನ್ ಕೆ ಬರ್ತೀರ, ದೇವರೇ ಬಣದಲ್ಲಿರಿ. Hi Niranjan bro, welcome to live. ಹೇಗಿದ್ದೀರಾ? Thank you so much. ಭಾಳ ದಿನದಿಂದ ನಂತರ ಬಂದಿದ್ದೀರಾ, ಧನ್ಯವಾದಗಳು ನಿಮಗೆ. ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ ಸಹ. ಹೇಗಿದ್ದೀರಿ ಮತ್ತೆ? ಏನು ಸ್ಪೆಷಲ್? ಊಟ ಆಯ್ತಾ ನಿಮ್ಮದು? ನಮ್ಮದು ಊಟ ಆಯಿತು ಮಾನಶ್ರೀ. ಸಂಪತ್ ಯಾನು ಒಂಜಿ ದಿನ ಮಾತೇನಲ್ಲ ಮನಸ್ಸಿಗೆ ಲೆಪ್ಪುವೆ ಏಪ ಪಂಡದು ಎಂಕ್ ಗೊತ್ತುಜಿ. ಅವು ಮೇಟ್ ಮೇಟ್ ಅವೇ ಏಪ್ರಿಲ್ ಇಜ್ಜಿ, ಏಪ್ರಿಲ್ ಲಾಸ್ಟಿಗೆ ಇಜ್ಜಿನ ಮೇ ಫಸ್ಟಿಗೆ ಐದು ಬೇರೆಲ್ಲ ಲೆಪ್ಪೊಚ್ಚಿ. ಮಾನಶ್ರೀ ಶುಭಾಶಯಗಳ ಜೊತೆಗೆ ಸ್ವೀಟ್ ಕೊಡಿ. ಹೌದು, ಅಲ್ಲಿ ಇಟ್ಟಿದ್ದೇನೆ, ತಗೊಳ್ಳಿಲ್ವ ನೀವು? ಅದರ ಇದರಲ್ಲಿ ಸಂಪದನೆ ಯಾನ್ ಇಲ್ಲೇ ಸಪೋರ್ಟ್ ಮಲ್ಪೆ ಅನ್ನ ಬರ್ಪೂಜೆ ಶ್ರೀ ವನದಲ್ಲೇರು ಯಾನ್ ಈತ ಸಪೋರ್ಟ್ ಮಲ್ಪೆ ಬರ್ಪೇರಿ ಬರ್ಪೇರಿ. ಪೂಜೆ ಬಿಸಿ ದೇವರೇ. ಹೌದಾ, ಪೂಜೆ ಆಯ್ತಾ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ನಮಗೂ ಸಹ ದೇವರ ಹತ್ರ ಬೇಡ್ತಾ ಇರಿ ಯಾವಾಗಲೂ. ಎಲ್ಲ ಕ್ಯಾಟರಿಂಗ್ ಉಂಟು ಸಂಪತ್ತು ಎಲ್ಲ ಲೈವ್ ಇಜ್ಜಿ ಬನದಲ್ಲೇರು. ಓ ಅಂದೆ ಅಪ್ಪಣೆ ಯಾನ್ ಕಾಂಡೆ ಮನ್ಪಡ ಬುಲ್ಪುಗು ಇರ್ನ ಟೈಮ್ ಎಲ್ಲ ಬೈಯಡಿ ಎನ್ನಜ್ಜಿ. ಯಾನ್ ತೂಪೆ ಆಂಡ್ ಒಂಜಿ ಕಾಂಡೆ ಎನ್ಮ ಅಂಟೆ ಲಕ್ಕದ ಮನ್ಪೋಯ್. ಆ ಇಜ್ಜಿ ಮಾರೆ, ಎಂಕ್ ವೀಡಿಯೋ ಶೂಟ್ ಮನ್ಪರಂಡ ಗೊತ್ತಿಜ್ಜಿ ತೂವೋಡು. ದುರ್ಗಾ ಮೇಡಮ್ ಊಟ ಆಯ್ತಾ ಪನೊಂದುಲ್ಲೆರ್. ಶಶಿಕಾಂತ್ ನಾನು ಬರ್ತೇನೆ ಸಂಪತ್ ಬ್ರೋ ಬೆಳಿಗ್ಗೆ ಲೈವ್ಗೆ. ಶ್ರೀ 3 ಗಂಟೆಗೆ ಬರ್ರೆ ಅವೇ ಪ್ಲೀಸ್ ಪನೊಂದುಲ್ಲೆರ್. ಎಲ್ಲ 3 ಗಂಟೆಗೆ 10 ಗಂಟೆ ಮನ್ಪುಜಾರ ಕಾಂಡೆ ಅಪ್ಪಡೆ ಯಾನ್ ಮನ್ಪಡ ಎನ್ ಮಾಡ್ರಿ ಎನ್ ಮಂಟೆ ಎಂಕ್ ಬರ್ಚಿ ನಾನು ಕಾಂಡೆ ಲೈವ್ ಮಂತ್ ನಾಪುಚಿ. 10 ಗಂಟೆಗೆ ಪಿಕ್ಚರ್ ಬರಂಡು, ಸೊ ಪೂರ ರೆಡಿ ಆದು ತೂಕ. ಓಕೆ ಶಶಿ ಪನೊಂದುಲ್ಲೆರ್. ನವೀನ್ ಬ್ರೋ ಈರು ಜೆಪ್ಪುಲೆ ಎಲ್ಲ ಪನೊಂದುಲ್ಲೆರ್. ಎಲ್ಲ ಯಾನ್ ಜೆಪ್ಪೊಡಿ ಅಂದಿ ಜೆಪ್ಪೆರೆ ನಿದ್ರೆ ಬರ್ಪುಜಿ. ಓ ನಿದ್ರೆ ಬರ್ಪುಂಡು ಕಾಂಡೆ ಬೇಗ ಎಚ್ಚರಿಗೆ ಆಪಿನಿತ್ತೆ. ಬೇಗ ಎಚ್ಚರಿಗೆ ಅದು ಎಲ್ಲೆ ಕೆಲವು ಬೇಲೆ ಉಂಟು. ಒಂಜಿ ವೀಡಿಯೋ ನನ್ನ ಎಡಿಟಿಂಗ್ ಆತಿಜಿ ಮಾರಿ ದಾದ ಒಂಜಿ ವೀಡಿಯೋ ಹೊಸ ಕಿಚನ್ ವೀಡಿಯೋ ಅನ್ಪೊಡು ಆತಿನಿಜಿಲ್ಲ. ಅಶ್ವಿನಿ ಕಿಚನ್ ಬ್ಲಾಗ್ಸ್ ಬರ್ತೀರಿ. Hi Ashwini sister, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ವನಸಾಳಿ ದಾದ ಸ್ಪೆಷಲ್? ಇರು ದೈ ದುಂಬು ಬೈತಾರೆ ಇರು. ಬ್ಲೂ ಕೊಡ್ತೆ ನಿರಿಗು ದುರ್ಗಕ್ಕ ಈರ್. ಹಾ ಕಾಂಡೆ ಮಲ್ಪುಲೆ ಲೈವ್ ನವೀನ್ ಬ್ರೋ ಎನ್ಮ ಗಂಟೆಗೆ ಎನ್ನ ಡೌಟಿ ಯಾನ್ ತೂಪೆ. ಎಂಕ್ ಪಂಡ ಬೇತೆ ಬೇಲೆ ಎಂಕ್ ಅದನ್ನ ಒಂಜಿ ಮನ್ಪೆರತ್ತೀನಿ ಎಡಿಟ್ ಮನ್ಪೆರ್ನದ ಅದನ್ನ ಮನ್ಪೆರ ಉಂಡು. ಅವು ಮಂತದ ಆಯ್ ಬೊಕ್ಕ ಟೈಮ್ ಇತ್ತನ ಮನ್ಪೆ ಆಯನ ಬೊಕ್ಕ ಹಿಂಗೆ ಪೋಯರಂಡು ಪಿರ ಪತ್ತೆ 10 ಗಂಟೆಗೆ ಅಂಚ 10:30 ಗಂಟೆಗೆ ಇಜ್ಜಿನ ಒಂಜಿ ಮನ್ಪೆ ಮಲ್ಲಜ್ಜಿ ಒಂಜಿ ದಿನ ರೆಸ್ಟ್. ಇರ್ನ ದಾದೆ ಈರ್ ಜೆಪ್ಪು ಜೆಪ್ಪು ಜರಡ ನಲಿಪ್ಲೆ ಪನೊಂದುಲ್ಲೆರ್ ನಲಿಪಾಡ್ ಪನೊಂದುಲ್ಲೆರ್. ಶ್ರೀಜಿ ಈರ್ ಇರ್ನ ದಾದೆ ಯಾರು ಜೆಪ್ಪು ಜರಡ ನಲಿಪಾಡ್ ಪನೊಂದುಲ್ಲೆರ್. ಅಶ್ವಿನಿ ಊಟ ಆಯ್ತಾ ಬ್ರೋ ಅಂತಿದ್ದಾರೆ. ನಮ್ಮದು ಆಯಿತು ಸಿಸ್ಟರ್, ನಿಮ್ದಾಯ್ತಾ? ಏನು ಸ್ಪೆಷಲ್? ನಿಮಗೆ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಹೇಗಿದ್ದೀರಿ ಮತ್ತೆ? ಭಾರಿ ದಿವಸದ ನಂತರ ಬಂದಿದ್ದೀರಿ ಅಂತ ಕಾಣ್ತದೆ. ಸೊ ನಮ್ಮದೊಂದು ವಿಡಿಯೋ ಬಂದಿದೆ ಇವತ್ತು, ನೋಡಿ ಸಪೋರ್ಟ್ ಮಾಡಿ. Thank you. ನಿಮ್ಮದೊಂದು ವಿಡಿಯೋ ನೋಡ್ತೇವೆ ನಾವು, ಕಾಮೆಂಟ್ ಹಾಕಿ ಆಯಿತಾ. ಮತ್ತು ಊಟ ಆಯಿತು ಅಂತಿದ್ದಾರೆ. ಊಟ ಆಯಿತು ಆಯಿತು, ನಮ್ಮದಾಯ್ತು, ನಿಮ್ದಾಯ್ತಾ? ಎಂಥ ಪದಾರ್ಥ ಅಂತಿದ್ದಾರೆ. ನಮಗೆ ಬುರ್ಜಿ ಇತ್ತು ಇವತ್ತು, ಬುರ್ಜಿ. ಓ ಮೋಕ್ಷಿತಾ ಗಿರೀಶ್ ಕುಮಾರ್ ಬತ್ತೀರು. Hi Mokshita sister, welcome to live. ಎಂಚ ಉಳ್ಳಾರು? Thank you so much. ಬಾರಿ ಅಪ್ರೂಪ್ ಆತಾರೆ. ಲೈವ್ ಗೊಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪೆ. ಇರೆಗಲ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಎಂಚ ಉಳ್ಳಾರು ಬೊಕ್ಕ ವನಸಾಂಡೆ ದಾದ ಸ್ಪೆಷಲ್? ನಾನೇ ಲೈವ್ ಬರೊಂದಿಜ್ಜರಿತ್ತೆ, ಬಿಸಿ ಉಳ್ಳಾರ, ಓದೊಂದುಲ್ಲರ, ಪರೀಕ್ಷೆನಾ? ಮೀನು ಪದಾರ್ಥ ಜಾಸ್ತಿನ ಅಂತಿದ್ದಾರೆ. ಮೀನು ನಾನು ಮಾಡಲ್ಲ. ಬುರ್ಜಿ, ಬುರ್ಜಿ, ಎಗ್ ಬುರ್ಜಿ. ಎನ್ನನು ಮರಪ್ಪುಳೆ ಒಣಂದುಲ್ಲೇರು ಶ್ರೀ, ಎನ್ನನು ಮರಪ್ಪುಳೆ ಒಣಂದುಲ್ಲೇರು. ದಾದಕ್ಕಿ ಯಾನ್ ವೀಡಿಯೋ ತೂಯ ಸೋಕ್ ಆತನ ಬಂಡೀರು. Thank you ದುರ್ಗಕ್ಕ. ಇರ್ ತೂಯಾರ್ ಕಾಮೆಂಟ್ಗೆ ಯಾನ್ ರಿಪ್ಲೈ ಬಂತೆ ಮಾತಿರಲ್ಲ. ಏರ್ ಮಾತ ತೂತೇರು? ಸಂಪತ್ತನ್ನ ಒಂಜಿ ಬುಡ್ದು ಬೊಕ್ಕ ಪೂರ ತೂತೇರು. ಆಲ್ಮೋಸ್ಟ್ ಪೂರ ತೂಯೇರು. ಎಂಕ್ಲ ಮ್ಯಾನೇಜರ್ ತೂತಿಜಾರೆ, ಸಿಇಒ ತೂತಿಜಾರೆ ಆತೆ. ಅಂಬರ್ ಕ್ಯಾಟರಿಂಗ್ ಎಲ್ಲ ಓಲುಗೆ ಏನಂದುಲ್ಲೇರು? ಅಂಬರ್ ಕ್ಯಾಟರಿಂಗ್ ಅತ್ತ ಅಂದಕಲ್ನ ಬೇತೆ ಮುರಣಿ ಪುದರ್ ಪಂಡೇರು ಮಾರೆ, ಮರತು ಪೋಯ್. ಲೆಪ್ಪುನಾನಿ ಕ್ಯಾಟ್ರಿಂಗ್ ತಾನೆ ಮನಸ್ಸೆ ಮಾತೆರಿಗ್ಲಾ ದುರ್ಗಕ್ಕ. Meet with greet with Durga vlogs ಅಂಚೆ ಬರೇಕ ನಮ್ಮ ಲಾಗ್ಡ್ ಮಾತೇನಲ್ಲ, ಒಂಜೊಂಜಿ ಲಾಗ್ ಬರ್ಪುನು. ಕುಂದಾಪುರ ಭಾಷೆ ಬರುತ್ತೆ ಒಂದೊಂದು. ಹೌದಾ, ನೀವು ಕುಂದಾಪುರದವರಾ? ನಮಗೆ ಕುಂದಾಪುರ ಭಾಷೆ ಬರ್ತಿಲ್ಲ. ಆದರೆ ಕುಂದಾಪುರದವರೊಟ್ಟಿಗೆ ನಾವು ಮಾತಾಡಿದ್ದೇವೆ. ನಮ್ಮ ಫ್ರೆಂಡ್ಸ್ ಎಲ್ಲ ಇದ್ದಾರೆ. ನಾವು ಬಾಂಬೆಯಲ್ಲಿರುವಾಗ ತುಂಬ ಮಂದಿ ಇದ್ದರು, ಮತ್ತು ಈಗ ಇಲ್ಲಿ ಒಬ್ಬರು ಇದ್ದಾರೆ. ಆದರೂ ಅವರ ಭಾಷೆ ಬರುವುದಿಲ್ಲ ನನಗೆ ಅಷ್ಟು. ಕುಂದಾಪುರ ಅಂತ ಬರೋದಿಲ್ಲ, ಅರ್ಥ ಆಗ್ತದೆಲ್ಲ. ದುರ್ಗಕ್ಕ ನಿತ್ಯಾನಂದ ಕ್ಯಾಟ್ರಿಂಗ್ ಬಣೊಂದುಲ್ಲೆರಾ ಅಂದಂದು. ಎನನ್ ಚಲ್ಲ ಮಲ್ಪೊಡ್ಚಿ, ಯಾನ್ ದನಿಲ ಆಪೆ, ದನಿಲ ಆವೆ ಪಂಡ್ರೆ ಆಪುಜಿ ಬಣೊಂದುಲ್ಲೆರ್ ಅಂದಂದು. ಈರ್ ದನಿ ಆತರತಿ ಆಲ್ರೆಡಿ ಚಾನೆಲ್ ಉಂಡು, ಲೈವ್ ಬರೋದಿಲ್ಲ ಈರ್ ದನಿ. Thank you so much Ashwini ಅವರೇ, ನೀವು ಪುಷ್ಪ ಕೊಟ್ಟಿದ್ದೀರಿ. ಸಂಪತ್ತನ್ನ ಪ್ಲೀಸ್ ಮರಪ್ಪಳೆ ಶ್ರೀ ಬಣೊಂದುಲ್ಲೆರ್. ಯಾನ್ ತೂತುಜಿ ಬಣೊಂದುಲ್ಲೆರ್. ಓ ತೂತುಜರ ಇರು ತೂಲೆ ತೂಲೆ ಅವೇ 10 ನಿಮಿಷ ವೀಡಿಯೋ ಫುಲ್ಲು ತೂಲೆ 10 ನಿಮಿಷ. ಬಾರಿ ಶೋಕ ಆತಂಡು ಆಂಡಲ ಎಂಕ್ ಶೋಕ ಆತಂಡು, ಇರೆಗ್ ಶೋಕ ಆತನ ಗೊತ್ತುಜಿ. ನಿಕುಲು ಬರೆಯೋಡಾಯ್ತು. ಅಯ್ಯೋ ನವೀನ್ ಬ್ರೋ ಬಣೊಂದುಲ್ಲೆ. ಕ್ಯಾಟರಿಂಗ್ ಒಣಸ್ ಬರ್ಚಿ ಎಂಕ್ಲೆಗ್ ಇರ್ನ ಕೈತ ಒಣಸ ಅವಡವೆ. ಅಬ್ಬಕ್ಕ ಅಡಿಗೆ ಮನ್ಪುನೆ ವ್ಲಾಗ್ ತೊಚ್ಪಾರು ನಿಂಕ್ಲೆಗ್. ಒಂಜಿ ಇರೆನ್ ಮೀಟ್ ಆಪಿನನೆ ಮಸ್ತ್ ವ್ಲಾಗ್ ಮಂತ್ ಪಾಡಂಡು, ಪಾರ್ಟ್ 1, ಪಾರ್ಟ್ 2, ಪಾರ್ಟ್ 3 ಇಂದ ಅಂಚ. ಶ್ರೀ ಯಾನ್ ತಿಕ್ಕುಜಿ ನನ ಒಣದುಲ್ಲೇರು ಅಂದು ಮಾರೆ. ಮೇರ್ ನನ ತಿಕ್ಕುಜಿರಿ, ಆರು ವೈರಲ್ ಉಲ್ಲೇರು, ಅಂಚ ಪನ್ಪಿನಾರು. ಸಂಪಾದನೆ 34 ಪಣ್ಣೊಂದುಲ್ಲೆರ್. ಓ ಲೈಕ್ ಕೊರಿಯರಾ? Okay okay, thank you so much. ಇರ್ ಮರತ್ತಾರೆ ಹೆಂಗೆ ಗೊತ್ತಿಪ್ಪು ನೀರು ಮರಪ್ಪಾರ ಅಂತ. ಕನ್ನಡ ನಾಡಿನ ಮಕ್ಕಳು ನಾವೆಲ್ಲ ಒಂದೇ ಇಂದು. ಸಂಪತ್ತನ್ನೇ ಶ್ರೀ ದಾದೆ ಕಾಜಿ ಪಣ್ಣೊಂದುಲ್ಲೆರ್. ಸಂಪತ್ ದಾದೆ ಈರೇನ ಪಣ್ಣೊಂದುಲ್ಲೆರ್. ಶಶಿಕಾಂತ್ ಅಣ್ಣೆ ಸಂಗೀತಕ್ಕ ಬಾಜನ ದೆಕ್ಕುನ ವೀಡಿಯೋ ಪಾಡ್ಲೆ ಪಣ್ಣೊಂದುಲ್ಲೆರ್. ವೈರಲ್ ಮನ್ಪೆರ್ನ. ನವೀನ್ ಬ್ರೋ ಏತ್ ಪಾರ್ಟ್ ಬರುವ ಪಂಡ ಒಂಜಿ ನಾಲ್ ಪಾರ್ಟ್ ಆವಿ. ಒಂಜಿ ಪಿದಾಡ್ದ ನಿಕ್ಲ ಇಲ್ಲಡೆ ಎತ್ತುನ ಮುಟ್ಟ ಮಾತೆರ್ಲ ಒಟ್ಟಿಗೆ ಪುನತೆ, ಒಟ್ಟಿಗೆ ಮಾತೆರ್ಲ ಒಂಜಾಪಿ ಒಂಜಿ ಕೊಡು ಸೇರ್ದು ಅಡೆ ಮುಟ್ಟ ಸೇರುನ ಮುಟ್ಟ ಒಂಜಿ ವ್ಲಾಗ್ ಸೇರಿದ ಬೊಕ್ಕ ಕೂಡ ಪೋಪಿನ ಒಂಜಿ ನಿಕ್ಲ ಇಲ್ಲಡೆ ಮುಟ್ಟ ಅಲ್ಪ ನಿಕ್ಲ ತಿಕ್ಕದು ಪೂರ ಪಾತೆರ್ನ ಒಂಜಿ ವ್ಲಾಗ್. ಬೊಕ್ಕ ವನಸ್ ಮನ್ಪುನ ಪೂರ ಎದುರುಡೆ ಅಟಿಲ್ ಪೂರ ಮನ್ಪುನ ಒಂಜಿ ವ್ಲಾಗ್. ಅದಕ್ಕೆ ಒಂದು ಪಿದಾಡ್ನ ಒಂಜಿ ವ್ಲಾಗ್, ಒಟ್ಟು ನಾಲ್. ಬೊಕ್ಕ ಆ ಮಂದಿರ ಬರ ತೊಚ್ಪಾರುಂಡದೆ ಕೈತಾಲ್ದ. ಬೊಕ್ಕ ಲಾರಿ ದಕ್ಕಲು ವಾರ್ನು ಪಾಡಿನ ಜಾಗನ ಸರಿ ತೂಯರುಂಡು ಬತ್ತದು. ಶಶಿ ಬ್ರೋ ಒಂತ ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಸಂಪತಣ್ಣಿ ಶ್ರೀ ಪಾತೆರ್ ಜೇರ್ ಎನ್ನಡ ಪಣೊಂದುಲ್ಲೆರ್. ಪಾತೆರೊಂದುಲ್ಲೆರಿ. ಸಂಪತಣ್ಣಿ ಶಾನ್ ಒಲ್ಪ ನೂರೇರು ಗೊತ್ತಾಪುಜಿ ಪಣೊಂದುಲ್ಲೆರ್. ದಾದೆ ಪಾಪ ಆರ್ ಮಿತ್ತು ಕುಲ್ದುಪ್ಪೇರು, ಒಣಸಿಗೆ ಪೂರ ಪೋಪೇರು. ಹೊರರ ಲೆಪ್ಪುನಗ ದಾದನ ಬೇರೆ ತನ ಪೋಪೇರು, ಬೊಕ್ಕ ಬರ್ಪೇರು ಅಂಚ. ದುರ್ಗಕ್ಕ ಅಯ್ಯೋ ಶಶಿಕಾಂತ್ ಬ್ರೋ ಬಾಜನ ದೆಕ್ಕುಂಡ ಒಂಜಿ ಬೊರ್ಚಿ ದೆಕ್ಕುಂಡ ಒಂಜಿ ಬೊರ್ಚಿ ಒಣದಲ್ಲಿ ರಕ್ಷಣ ಬಾಬುಂಟ್ರೆ ಬಾವುಟ ಕಡಪುಂದಲ್ಲಿ ಎಂಚಿನೆ ದೊಂಬರಾಟ ನನ್ನ ಕೇರೊಂದು. ಯಾನೊಂದೇನು ಬೊಟ್ಟೊಂದೇ ಪೋಪಿನಿ ಒಟ್ಟಿಗೆ ಅಕ್ಲೇನ ಪಾಪ ಸಂಪತ್ತಣ್ಣನ ನಮ್ಮ ಊರ್ದಕ್ಲೇನು ಪುರಳೆ ತಂದು ಅರ್ನ ಊರು ಪೋಪಿನಿ ಅಂಚ. ಶಾಂತಕ್ಕ ಬೆಚ್ಚ ಆಯಿರ ಮಾರ. ದುರ್ಗಾ ಸಿಸ್ ವನದಲ್ಲಿ ಸಂಪದ ಶಾಂತ ಪಾಪಯ್ಯ ಅಂಚಾದ ಯಾನ್ ಜೋರ ವನದಲ್ಲಿ. ಶಾಂತಕ್ಕ ವನಸಾಂಡೆ. ದುರ್ಗಾ ಸಿಸ್ಟರ್ ದಾದೆ ಕಜಿಪು? ಒಳ್ಳೆ ಕನ್ನಡದಕ್ಕಲು ಬರಂದೇ ಇಜ್ಜೇರು ಮರ ಕನ್ನಡ ರಾಜ್ಯೋತ್ಸವದಾನಿ. ಕನ್ನಡದಕ್ಕಲು ಹಿಡಿದು ತುಳು ತಕಲು ಇಜ್ಜೇರು ಮರ. ನಮ್ಮ ಬರ್ಪಿನಕುಲು ದಿನೋಲ ನಾರಾಯಣ ಬಾವಿ ಬೈಜ್ಜೇರು, ನಮ್ಮ ಧನಂಜಯ ಮುಲ್ಲೇರು ಬೈಜ್ಜೇರು, ಅಂಚೆನೆ ಲಿಖಿತ್ ರಾಜ್ ಬೈಜ್ಜೇರು. ಕಾಸು ಕೊರ್ಪಿನಕುಲು ಏರ್ಲ ಬೈದಿನೇಜಿ ಮಾರೆ ದಾನೆ. ದುರ್ಗಕ್ಕ, ಶಾಂತ ಸಿಸ್ಟರ್, ನವೀನ್ ಬ್ರೋ ಊರಿಗೆ ಬತ್ತದ ಬೊಕ್ಕ ನಮ್ಮ ನಮ್ಮನು ಪೂರ ಮನಸ್ಸಿಗೆ ಲೆಪ್ಪುವರಿಗೆ. ಹಾಂ, ಯಾನ್ ಲೆಪ್ಪುವೆ ಗ್ಯಾರಂಟಿ. ಇರು ಬರೋಡು ಮಾತ್ರ. ಅರೆಗೆ ಮುರಾಣಿ ಬಂತೆ ಶಾಂತಕ್ಕ. ಬೆಚ್ಚ ಆಂಡ ಚೌಲಿ ನೀರು ಪಾಡ್ಗ ಶಶಿ ಬ್ರೋ ಮನಂದುಲ್ಲೇರು. ಅಂದೆ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್ ಶಾಂತಕ್ಕ. ಸಂಪತನಿ ಯಾನ್ ಸುರು ಸಪೋರ್ಟ್ ಕೊಡ್ತೀನಿ, ಎಂಕ್ ಮರ್ಯಾದೆ ಕೊರ್ಲೆ, ಇಜ್ಜಿಂಡ ಇತ್ತೇನೆ ಪೋಪೆ. ಪೋಚಿ ಪೋಚಿ, ಉಂತಲೆ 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 ಉಂತಲೆ. ಸಂಪತ್ ಎಲ್ಲಿ ಹೋದೆ ಪನೊಂದುಲ್ಲೆರ್ ಶಾಂತಕ್ಕ. ಈ ಸಂಪೂರ್ಣ ದಾದೆ ಚೊರೆ ಅನ್ನ ಪನೊಂದುಲ್ಲೆರ. ಅರೆ ನಿಂಜಿ ಬಲ್ಲು ಬಾರ್ದು ಕಟ್ಟೋಡು ಕಾರ್ ಓಡೆ ಪೋಪೆರ್ ತೂಕ ಅಂದ್. ಎನ್ನ ಕ್ಲಾಸ್ಮೇಟ್ ಕೊರಿಯಾಗಿ ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಂಡು. ಅಂಚ ಫೇಸ್ಬುಕ್ ಇತ್ತುಂಡು, ಯಾನ್ ತೂತುಜಿ. ಸಂಪತ್ ಎಂತ ಮಾರೆ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ತೆಲ್ತೊಂದುಲ್ಲೆರ್. ದಾದೆಗ್ ತೆಲಿಪುನು ರಕ್ಷಣ್? ಯಾಕೋ ನಗುವೆ ನೀನು ಮಾರಯ? पूरा कुशल. मेजर नहीं करने का, बेजर नहीं करने का. सही है, ये बात सही है. पूरा कुशल है, बेजर नहीं करने का. ಸಾಂಗ್ ಬರಡ್ ಬನೊಂದುಲ್ಲೆರ್. ಸಾಂಗ್ ಓ ಪನ್ಕ ಇರೆಗ್? ಇರು ಸಾಂಗ್ ಕೇನಂದ್ ಮಸ್ತ್ ದಿನ ಆಂಡತೆ. ಇರೆ ಮರತುಪ್ಪತೆ ಓ ಸಾಂಗ್ ಅಂದೆ. ಅರ್ಧ ಬೋಡ, ಫುಲ್ ಬೋಡ? ಅರ್ಧ ಬೋಡ, ಫುಲ್ ಬೋಡ ಸಾಂಗ್? ನನ್ನ ಹೊಸ ಸ್ಟೈಲ್ ಅವು ಕೇನ್ನ. ಏರೆಗ್ ಫುಲ್ ಬೋರ್ಡ್ ಹಾಕಲು ಪನೋಡು ಫುಲ್ ಬೋರ್ಡ್ ಒಂದು, ಅರ್ಧ ಬೋರ್ಡ್ ಒಂದು, ಅರ್ಧ ಬೋರ್ಡ್ ಒಂದು. ರಕ್ಷಣೆ ಎನ್ನಡ ಪಾತೆರ ಪಾತೆರ್ ಪಾತೆರ್ಜಿ ಮಂಗಿ ಅವನನ್ನುಲ್ಲೆರ್. ಆಯ್ ಪಾತೆರು ಪಾತೆರುವೆ. ದುರ್ಗಕ್ಕ, ನವೀನ್ ಬ್ರೋ ರಡ್ಡ್ ತಾರೈ ಕನಲೆ. ಸಂಪತ್ ತೆಪ್ಪು ದೆಪ್ಪುವರಿ. ಫುಲ್ ಅವನ್ನ ಎಲ್ಲ ರಜೆ ಅತ್ತೆ ಅವನನ್ನುಲ್ಲೆರ್. ಓಕೆ ಓಕೆ, ಅಂಜನ ಫುಲ್ ವಾಡ್ಗತೆ. ಓಕೆ. ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ, ಚಂದಕ ತಂದೇನೆ ತಂಗಿ ನೀರಿಗೆ ಬಂದೇನಾ, ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ, ಬಳಿಯ ಬನದಾಗ ನ ಹೆಂಗೆ ಬಾಗಿ ಬರಲವ್ವ, ಬಾಳಿಯ ಬನದಾಗ ನ ಹೆಂಗೆ ಬಾಗಿ ಬರಲವ್ವ, ಬಳಿಯ ಗೊನೆವಾಗಿ ನನ್ನ ಬೆನ್ನು ತಾಗಿತ್ತ, ಬಳಿಯ ಗೊನೆಬಾಗಿ ನನ್ನ ಬೆನ್ನು ತಾಗಿತ್ತ, ಆರು ಮೂರು ಒಂಬತ್ತು ಒಂಬತ್ತು ಚಿತ್ರದ ಕೊಡನವ್ವ, ಆರು ಮೂರು ಒಂಬತ್ತು ಒಂಬತ್ತು ಚಿತ್ರದ ಕೊಡನವ್ವ, ಚಂದಕ್ಕೆ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ, ಚಂದಕ್ಕೆ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ, ನಿಂಬಿಯವನದಾಗ ನ ಹೆಂಗೆ ನಂಬಿ ಬರಲವ್ವ, ಮುಳ್ಳು ತಾಕಿತ್ತ ತಂಗಿ ಸೆರೆಗು ಹರಿದಿತ್ತ, ಮುಳ್ಳು ತಾಕಿತ್ತ ತಂಗಿ ಸೆರಗು ಹರಿದಿತ್ತ. Thank Thank you ದುರ್ಗಕ್ಕ, super. Chandravati ಅನ್ನ ನಮಸ್ತೆ ಮಾಡೋದಿಲ್ಲ. ಹಾಯ್ ಚಂದ್ರಾವತಿ ಅಕ್ಕ, welcome to live. ಎಂಚ ಉಳ್ಳಾರು? Thank you so much. ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಅಂತ ಜನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇನ್ನಿತ್ತೊಂಜಿ ವೀಡಿಯೋ ಪಾಡ್ದಿನಿ ಮಾತೆಲ್ಲ ತೂಲೆ. ಚಂದ್ರಾವತಿ ಅಕ್ಕನ ಮೆಸೇಜ್ ಬೈದು ತೂಯನ್. ಓಕೆ, ಬೊಕ್ಕ ಶಶಿಕಾಂತ್ ಬ್ರೋ, ಬಟಾಟೆ ಸಾಂಗ್ ಮುರಳಿ ಮಲ್ದಿನತ್ತೆ ಅವನೊಂದುಲ್ಲೇರು. ಬಟಾಟೆ ಸಾಂಗ ಈರು ದಾದ ಮಾರ್ರೆ, ಎನ್ನ ಪಾತೆರ ಕೇಳಿ ನಮ್ಮ ರಡ್ಡು ರಡ್ಡು ಉಣ್ಕ ಅವನೊಂದುಲ್ಲೇರು. ಸಂಪತ್ತನ್ನಿ ಬಟಾಟೆ ಸಾಂಗ್ ಉಂಡ ಕೇಳಿರಾರು. ಎನ್ನ ಸಾಂಗ್ ಪನ್ಪುಜೇರು. ಪೊಸ ಸೀರೆ ಕೋಡೆ ಬಂತಿನತೆ. ನವೀನ್ ಬ್ರೋ, ಈರು ನೀರ್ದ ಗ್ಲಾಸ್ ತಮ್ಕಿನ ರಡ್ಡೆಲ್ನ ಬೊಟ್ಟೊಚ್ಚಾವೆ ಅಂದೆ ನೆನಪರಂದೆ ಒಲ್ಲ ರಡ್ಡೆಲ್ಲ ಪತ್ತದ ಬೊಟ್ಟುನ ಬಂಗಾತಿ. ಶಾಂತಕ್ಕ ಸಂಗೀತ ಕಡ ಕೇಳಲೆ ಒಣಂದುಲೇರು. ಶಶಿಕಾಂತ್ ಅನ್ನೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋದು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದ್ರೆ ವಿಡಿಯೋ ನೋಡಿ. ದುರ್ಗಾ ಸಿಸ್ಟರ್ ಬಂದು ತೆಲ್ತೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಂಪದನೆ ಯಾನು ಪೋಪೆ ಬನ್ನೊಂದುಲ್ಲೇರು ದಾದಕ್ಕೆ ಉಂತುಲೇ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಓಡೆಗಂದು ಕೇಂಡ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಂಡ ಎಂಕ್ ಪೋಯೆ ಗೊತ್ತುಜ. ಹೊಸ ಸೀರೆ ಓವಿಯ ದುರ್ಗಾ ಸೀಸ್ ಬನ್ನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದಾರೆ? ಪಂಡೆತ ರೆಡ್ ಲೈನ್ ಪಂಡೆ ದುರ್ಗಾ ಕಲಕಣಿ ಅಲ್ಲ, ರೆಡಿ ಲೈನ್ ಪಂಡ್ ಮುಂತೆ ಉಂತೆ. ಶಾಂತ ಸಿಸ್, ಬಟೋಟೆ ಸಾಂಗ್ ಎಡ್ಡೆ ಇತ್ತಿಜೆ, ಎನ್ನ ಒಂಜಿ ವಿಡಿಯೋ ಉಂಡು ಪನೊಂದುಲ್ಲೇರು. ಶ್ರೀ ಎಂಡ ಪೆದಂಬು ಬೊರ್ಚಿ ಇರ್ನ ಪನೊಂದುಲ್ಲೇರು. ಸಂಪತ್ತನ್ನೇ ಬಿ I ಪನೊಂದುಲ್ಲೇರು B. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನಡು ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ಅರೆ ಹೋ ಗಯ ಮೈ ದಿವಾನ, ಬಲ ನಲಿಪುಲಯ ಹೋ ಜವಾನ, ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನ. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪು ಪೊರ್ಲು ತುಯನ, ಆಸೆದ ಕನ್ನಡ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ಸಂತಸದ ಈ ಶುಭಗಳಿಗೆ ನಂಕಾದೆ ಕೊರಿಯರಿಗೆ, ಉಲ್ಲಾಸದ ಈ ಮೆರವಣಿಗೆ ಊರೊಮ್ಮೆ ಕನ ತೆರಿಗೆ. ನಮ್ಮ ಊರ ಸಿಂಗಾರ ಆಂಡು, ಈ ಭೂಮಿಡು ಬಂಗಾರ ಬೊಳೆಂಡು, ನನ್ನಲಾಗ ಪಾಡುದು ನಲಿಪುನ ತಮಯ. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊನ್ನು ತುಯನ, ಓ ಅಸೆದ ಕನ್ನಡು ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯನ. ಓಕೆ ಬಾಯ್. ಬಾಜನ ಕಾತೊಂದುಂಡು ಏನನು ಎಂದು ಪಣಂದುಲೆ ದುರ್ಗಕ್ಕ. ಓಕೆ ದುರ್ಗಕ್ಕ, thank you so much. ಬತ್ತಿನಕ್ ಜಾಗ್ರತೆ ಪೋಲೆ. ಪಿದೆ ಬರ್ಸ ಬರಂದಪ್ಪು, ಬೊಕ್ಕ ಕೊಡೆ ಒಂಜಿ ಪತ್ತೊಂದು ಪೋಯರ ಮರಪೊಚ್ಚಿ, ಶೀತ ಆಪುಡು. ಬೊಕ್ಕ ಶಶಿಕಾಂತ್ ಟೀಚರ್ ಬರ್ಲಿಲ್ವಾ ಪಣಂದುಲ್ಲೇರು. ಬರ್ತಾರೆ ಬರ್ತಾರೆ. A A A teacher Shashi bro ಪಣಂದುಲ್ಲೇರು. Area teacher ಅವಾರ್ ನಮ್ಮ ಸುಮಕ್ಕ. ಶ್ರೀ ಕಾಮಿಡಿ ಮಾರ ಪಣಂದುಲ್ಲೇರು. ಓಕೆ ದುರ್ಗಾ ಸಿಸ್ ಪಣಂದುಲ್ಲೇರು. ಶಾಂತಕ್ಕ, ಶಾಂತ ಸಿಸ್ ತಮ್ಮನದ ವೀಡಿಯೋ ಉಂಡು ಪಣಂದುಲ್ಲೇರು. ಓ ಅಂದ ಡಿಜೆ ಪಾಡ್ಲೆ ಅಣ್ಣ, ಡ್ಯಾನ್ಸ್ ಮಲ್ಪು ಅನ್ನೊಂದುಲ್ಲೇರು. ಐಕ್ ಬೇಜಾರು ದಾದ ನರಂಬು ಇಜ್ಜಿ ದುರ್ಗಾ ಸಿಸ್ ಪಣಂದುಲ್ಲೇರು. ಸಂಪತ್ತನೆ ಬೇಜಾರು ಅಂಡ ಸಾರಿ ಪಣಂದುಲ್ಲೇರು. ತೂತುಜೆ ನನ್ನ ತೂ ಒಂದು ಬಾಕಿ ಉಂಡು ದುರ್ಗಾ ಸಿಸ್ ಪಣಂದುಲ್ಲೇರು. ಶಾಂತ ಸಿಸ್ ಬಟಾಟೆ ಸಾಂಗ್ ಓಕೆ, ಓದಿ ಅವು ಪೂರ ಓದಿದೆ. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತೆ ನಾವು ಬಂದ್ ಮಾಡುವ. ಇನ್ನು ಎಷ್ಟು ಗಂಟೆ ಆಯಿತು? ಓ, ಎರಡು 1.5 ಗಂಟೆ ಆಗಿದ್ದಲ್ಲ, 2 ಗಂಟೆ ಆಗಲಿಲ್ಲ. 2 ಗಂಟೆ ಆದಾಗ ನಾವು ಬಂದ್ ಮಾಡುವ ಮತ್ತೆ live. So no problem. ಬೀಡಿ ಕಟ್ಟುನು ಪಾಪಯೆ ಬಾಜನಲ ದೆಕ್ಕೊಡ ದೆಕ್ಕೊಂದ ಅಂದು ಬೀ ಶ್ರೀ ಬೀಡಿ ಕಟ್ಟುನು ಪಾಪ ಏಪಯೆ ಬಾಜನಲ ದೆಕ್ಕಂಡ ಅಂತ. ಅವು ಒಂತೆ ಬಾಜನ ದೆಕ್ಕುನಿ, ಒಣಸಾಯಿನ ಪೂರ ಬಾಜನ ದೆಕ್ಕದು ಬಾಡ್ರೆ ಬೊಕ್ಕಂಜಿನ. ಹಾಂ ಅತ್ತ ಅಕ್ಕಲ ಕ್ಯಾಟ್ರಿಂಗ್ದ ಬಾಜನನಾ? ಓ ಅಚ್ಚ ಅಚ್ಚ, ಅವ್ವ I C, ಅವು ಮಸ್ತ್ ಕೋಪ ಬಾಜನ ಗುಜಿರಿ ಕೊರ್ಲೆ ಒಣಂದ್ರೆ. ಓ ದೇವರೇ. You you Umesh, Kantara 2 2 ಸಲ ಆಡಿಬ್ರು ಆಡಿಬ್ರು ಅಂತಿದ್ದಾರೆ. ಕಾಂತಾರ 2 ಸಿಂಗಾರ ಸಿರಿಯೇ ಗೊತ್ತುಂಟು, ಮತ್ತೆ ಯಾವುದು ಗೊತ್ತಿಲ್ಲ. ಶಾಂತಕ್ಕ ಶಶಿ ಬ್ರೋ ಅಂತಿದ್ದಾರೆ. ಉಮೇಶ್ ರವರೇ, welcome to live. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. ನಿಮಗೆ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು. ಏ ಸಿಂಗಾರ ಸಿರಿಯೇ, ಅಂಗಾಲಿನಲ್ಲಿ ಬಂಗಾರಗೆ ವಾಮಾಯೇ, ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸಹರಸೋ ಚಾಹೆ, ಮಂದಹಾಸ ಅಹನಲುಮೇಯ ಶ್ರಾವಣ ಮಾಸ. ಸಾಕಾ? ಬೀಡಿ ಕೊಡ್ದು ಪೋಲೆ ಒಣದುಲ್ಲೇರು. ಸಂಪತ್ತನ್ನೇ ಬಂದು ದಾಯೆ ಯಾನ್ ಆರ್ಡರ್ ಕೊರಡು ಇರೆಗ ಅಪ್ಪಗ ಎಂಡ್ ಒಣದುಲ್ಲೇರು. ದುರ್ಗಕ್ಕ, ಶಶಿಕಾಂತ್ ಬ್ರೋ, ದಾದಿ ಬಣದುಲ್ಲೇರು. ಪ್ರಿಯಾಂಕ ಬಂದರು. ಹಾಯ್ ಪ್ರಿಯಾಂಕಕ್ಕ, ಬಂದೆ ನಾನು ಅಂದಿದ್ದಾರೆ. ಬೇಜಾರು ಇಜ್ಜಾವೆ ಬಣದುಲ್ಲೇರು. ದುರ್ಗಕ್ಕ, ಬೀಡಿಲ ಕಟ್ಟುವ ಸಂಪತ್ತು ಯಾನ್ ಆಲ್ರೌಂಡರ್ ಅತ್ತೆ ಬಣದುಲ್ಲೇರು ಅಂದು. ಬೊಕ್ಕ ಅರ್ದೊಂಜಿ ಇಂಟರ್ವ್ಯೂ ಮನ್ಪುಗ ನಮ್ಮ ಆಲ್ರೌಂಡರ್ ದುರ್ಗಕ್ಕ. ಓಕೆ ಸಂಪತ್, ಕಾಮಿಡಿಯಾ ಅವನೊಂದು ಪಾಡ್ಕಾಸ್ಟ್ ಪಾಡ್ಕಾಸ್ಟ್ ಮಂತ್ ಪಾಡ್ಗಾವೆ. ಆಲ್ರೌಂಡರ್ ದುರ್ಗಕ್ಕ ಬಂದೊಂದು ಮೀಟಿಂಗ್ ಪಾಡ್ಕಾಸ್ಟ್. ನಮ್ಮ ಪ್ರೀ ಹಾರ್ಟ್ ಹಾಯ್ ಬಣ್ಣದಲ್ಲಿರಿ, ಪ್ರೀ ಹಾರ್ಟ್ ಕೊರೊಂದುಲ್ಲೇರಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವ್ಗೆ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ನಮ್ಮ ಹೊಸ ವಿಡಿಯೋವನ್ನು ನೋಡಲಿಲ್ಲ, ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. ಮತ್ತು ಹೇಗಿದ್ದೀರಿ ಎಲ್ಲರೂ? ನೋಡಿದರೆ ಎಲ್ಲ ಫುಲ್ಲು ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. ತುಂಬ ಸಪೋರ್ಟ್ ಬೇಕು ನಿಮ್ಮದು. ಸೊ ಅರ್ಧಂಬರ್ಧ ನೋಡಬೇಡಿ, ಯಾವಾಗಲೂ ಫುಲ್ಲು ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮ ಧೈರ್ಯದಿಂದಲೇ ನಾನು ವಿಡಿಯೋ ಮಾಡ್ತಾ ಇದ್ದೇನೆ. ಎಂಟ ಎನ್ನ ಇಂಟರ್ವ್ಯೂ ಬೊರ್ಚಿ ಅವಿ ಅವು ಅಂಚ ಪಂಡ್ರೆಜ್ಜಿ ಬೊರ್ಚಿಂದು. ದಕ್ಷಿಣ ಕನ್ನಡಿಗರ ಕಂಠ ಸೂಪರ್ ಬ್ರೋ ಅಂತಿದ್ದಾರೆ. ಹೌದಾ? Thank you so much bro, thank you. ನೀವು ಯಾವ ಊರು ಸರ್? ಸಂಪತ್ತನೆ ಶ್ರೀ ಪೋರ್ಚ್ ಮನಂದುಲ್ಲೇರು. ಮಾತಾಡುವ ಮಂದರವೇ, ಕಂಗೊಳಿಸಬೇಡ ಹೇಳದೆ, ನಾನೇತಕೆ ನಿನಗೇಳಲಿ, ನಿನ ಮೈಯ ತುಂಬ ಕಣ್ಣಿದೆ. ಬಾಜನ ಯಾನ್ ದೆಕ್ಕುವೆ ಅಪಗ ಪೋನಗ 500 ಕೊರ್ಲೆ ಆವೆ ಬಣದಲ್ಲಿ. ಸಂಪತ್ತನೆ ಶಶಿಕಾಂತನೆ ಸಂಪತ್ತರಿಗೆ ಶ್ರೀ ಕೊರ್ಲೆ ಬಣದಲ್ಲಿ. ಕಾಫಿ ವಿತ್ ನವೀನ್ ಪನ್ಪಿನ ಒಂಜಿ ಚಾನೆಲ್ ಸ್ಟಾರ್ಟ್ ಮಲ್ಪುಲೆ, ದಿನಕ್ಕೊರಿಯನ್ ಲೆತ್ತದು ಪಾತೆರ್ಲೆ ಬಣದಲ್ಲೇರು. ಇನ್ನು ಐಡಿಯಾ ಎಡ್ಡಂಡು ಅಂಡಲ ಮೂಲಿ ಎಂಕೆ ಕಾಫಿ ಬರ ಪುರ್ಸೋತಿಜ್ಜಿ. ಊರುಡು ಒಲ್ಲ ಸೆಟ್ಲ್ ಆಂಡ ಮನ್ಪೊಳಿ ಅವೇನು. ಸಂಪತ್ತರಿಗೆ ಶ್ರೀ ಕೊರ್ಲೆ ಬಣದಲ್ಲೇರು. ಸಂಪತ್ತನೆ ಬಾಜನ ಯಾನ್ ದೆಕ್ಕುವೆ ಆರು ಪೋನಗ 500 ಕೊರ್ಲೆ ಆವೆ ಬಣದಲ್ಲೇರು. ದುರ್ಗಕ್ಕ ವ್ಲಾಗ್ಸ್ ಪಲ್ಲೆ ಶಶಿಕಾಂತ್ ಬ್ರೋ ಬಣದಲ್ಲೇರು. ಸಂಪತ್ತನೆ ಹಾಯ್ ಬಣದಲ್ಲೇರು. ನಾನು ಬೆಂಗಳೂರು ಬ್ರೋ. ಮಳೆ ಕಡಿಮೆ ಆಗಿದೆ ಬ್ರೋ ನಮ್ಮ ಕಡೆಗೆ. ನಮ್ಮ ಕಡೆ ಮಳೆ ಇಲ್ಲ, ಈಗ ಕಮ್ಮಿ ಆಗಿದೆ. ನೀವು ಬೆಂಗಳೂರಾ? Thank you so much sir. ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್, ಇವತ್ತೊಂದು ವೀಡಿಯೋ ಹಾಕಿದ್ದೇನೆ ದುಬೈ ಮಾಲಿದ್ದು. ಸೊ ಅದನ್ನು ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ಕಾಮೆಂಟ್ ಹಾಕಿ, ನಮ್ಗೆ ಗೊತ್ತಾಗ್ತದೆ ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ. ಹಾಗೆಯೇ ಮನಸ್ಸಿದ್ರೆ ಇನ್ನೊಂದು ಚಾನೆಲ್ ಉಂಟು ನಮ್ಮದು, ಅದರಲ್ಲಿ ನಾನು ಲೈವ್ ಬರ್ತೇನೆ ದಿವಸಗಳು, ಒಂದು ದಿವಸ ಬಿಟ್ಟು ಒಂದು ದಿವಸ. ಇದರಲ್ಲಿ ಒಂದು ದಿವಸ, ಅದರಲ್ಲಿ ಒಂದು ದಿವಸ. ಅದನ್ನು ನಾನು ಪಿನ್ ಮಾಡಿ ಇಟ್ಟಿದ್ದೇನೆ. ನಿಮ್ಮ ಚಾಟ್ ಬಾಕ್ಸಲ್ಲಿ ಮೇಲೆ ಕಾಣ್ತಾ ಇದೆ ಒಂದು ಪಿನ್, ಹಾಯ್ ಅಂತ, ನಮ್ಮ ತುಳು ಗೈಡ್. ಅದನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ರಾಮ್ ಬಂದರು. Hi Ram, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಿಕ್. ಒಣಸಾಂಡೆ ದಾದಿ ಸ್ಪೆಷಲ್? ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ಇರೆಗ್ಲಾ. ಎಬೆ ಸಂಪತ್, ಎನ್ನಡ ರಡ್ಡು ರೂಪಾಯಿಲ ಇಜ್ಜಿ ಇತ್ತೆ ಅವನಲ್ಲಿರು. 2 ರೂಪಾಯಿಲ ಇಜ್ಜಿಯಾ? ಓ ದೇವರೇ, ಆಂದಂಚ ಪನ್ರೆ. ಶಾಂತಕ್ಕ, ದಾನೆ ಕೋಡೆ ಮುರಣಿ ಸುದ್ದಿಜ್ಜಿ ಇಂದೇ ಬೊಕ್ಕೊಂಜಿ ಟುಳ್ಳೆ ಅನ್ನು. ಈರ್ ಅವೇನು ಸಬ್ಸ್ಕ್ರೈಬ್ ಮಲ್ತಿಜಾರ? ನಮ್ಮ ತುಳು ಗೈಡ್ ಅಂದಲ್ಲಿ ತಿರ್ತು ಪಿನ್ ಮಂತಿದೆ ತೂಲೆಗೆ, ಅವೇನೊಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೊಕ್ಕ ಐಟ್ ಅನ್ನು ಡೈಲಿ ಬರ್ಪೆ. ಐಟ್ ದಿನ ಒಂದೆಟ್ಟು ರಡ್ಡೆಟ್ ಒಂಜಿ ಈರ್ ನಾಡೋಡು ಬರ್ತದೆ. ಐಟ್ ಬತ್ತುಂಡ ಒರೋರ ಒಂದು ಬರ್ಪುಜಿ, ನಮ್ಮ ನೋಟಿಫಿಕೇಶನ್ ಬರ್ಪುಜ. ಹೊಸ ಚಾನೆಲ್ ತಂಚಾದು. ಬೊಕ್ಕ ನನ್ನ ನನ್ನ ಒಂತ ದಿನ ಬೊಕ್ಕ ಬರು. ಸೊ ಈರ್ ಏಲರ ಎನ್ಮರೆಂಟ್ ಅನ್ನವರ ಬತ್ತಿಂಚ ನಾಡ್ಲೆ ಮಿತ್ತು ತೀರ್ತಪ್ಪ ಎನ್ನ ಮಂಡೆ ತಿಕ್ಕಂಡ ಉಂತುಲೆ. ಆಲ್ಮೋಸ್ಟ್ ತಿಕ್ಕೊಂಡೆ, ತಿಕ್ಕಂದೆ ಕುಲ್ಲುಜಿ ಎಲ್ಲ ಒಂಜಿಜ್ಜಿ ಎಲ್ಲ ಅಂಜಿರ್ದು ಬೊಕ್ಕ ಎಲ್ಲ ಒಂಚೂರು ಪಿದೆ ಬರುಂಡು. ಶಶಿಕಾಂತ್ ಅನ್ನೆ ಬ್ಯುಸಿ ಇತ್ತಾಡ ಪೋಲಿ ಸಂಗೀತಕ್ಕ ಪಣದಲ್ಲಿ. ಸಂಪತ್ತನೆ ಎಂಕ್ ಸ್ಯಾಲರಿ ಏಳ್ನೂದಿ ಪನೊಂದುಲ್ಲೆರ್. ಶಾಂತಕ್ಕ ಸೂಪರ್ ಸಾಂಗ್ ಅಣ್ಣ ಪನೊಂದುಲ್ಲೆರ್. Thank you. Chandravati song super, thank you. ಸಂಪತ್ತನೆ ಶ್ರೀ 2 ರೂಪಾಯಿ ಬೊರ್ಚಿ 300 ಕೊರ್ಲೆ ಪನೊಂದುಲ್ಲೆರ್. ದುರ್ಗಕ್ಕ ಚೂರು ಬಾಜನ ದೆಕ್ಕೆರೆ ಉಂಡು, ಒಂತೆ ಬೀಡಿ ಕಟ್ಟೆರೆ ಉಂಡು. ಶಶಿಕಾಂತ್ ಬ್ರೋ ಅಂದಂದು ಮಲ್ಲೇಜಿ. ಕಟ್ಲೆ ಕಟ್ಲೆ, ಐಡಿ ಸೆಂಡ್ ಮಲ್ಪಲೆ. ಅಲ್ಲೇ ಪಿನ್ ಮಂತೀತೆ ಮಿತ್ತು ತುಲೆಗೆ ಪಿನ್ ಒಂಜಿ. ನಮ್ಮ ತುಳು ಗೈಡ್ ಎಂದು ಸರ್ಚ್ ಮಂತಾಡಲ ತಿಕ್ಕೊಂಡಿರೇಗ ಯೂಟ್ಯೂಬುಡು. ಇಜ್ಜಿಂದನ ಪಿನ್ಗೆ ಕ್ಲಿಕ್ ಮಲ್ಪಲೆ, ಅಲ್ಪ ಪೋದಿರೆಗ್ ಯೂಟ್ಯೂಬ್ ಪೋಯರ ಆಪುಂಡು. ಪಿನ್ ನೀ ಇರ್ನ ಚಾಟ್ ಬಾಕ್ಸ್ ಮಿತ್ತಡೊಂಜಿ ಎನ್ನ ಚಾನೆಲ್ದ ಪುದರ್ ತೋಜುಂಡು ತುಲೆಗೆ, ನಮ್ಮ ತುಳು ಗೈಡ್ ಅಂದ್. ಇಜ್ಜಿನ ಯೂಟ್ಯೂಬ್ ಸರ್ಚ್ ಮನ್ಪ್ಲೆ ನಮ್ಮ ತುಳು ಗೈಡ್. ನನ್ನ ಪುದರ್ ಐತಲ್ಲ, ಚೇಂಜ್ ಆಯರ ಚಾನ್ಸ್ ಉಂಡು ಬೊಕ್ಕ. ಇತ್ತೆ ಜಸ್ಟ್ ಅಂಚೆ ಉಂಡು ನಮ್ಮ ತುಳು ಗೈಡ್ ಅಂದ್. ಬೊಕ್ಕ ಅವಲ ನಮ್ಮ ಕನ್ನಡ ಗೈಡ್ ಆಯರ್ಲ ಚಾನ್ಸ್ ಉಂಡು. ಅವು ಲಿಂಕ್ ಎಂಚ ಕಡಪುಂಡು ಗೊತ್ತುಜಿ ಮಾರ್ರೆ ಎಂಕ್. ಆಪುಜ ಕಡಪ ಆತ್ ಫ್ರೀ ಇಜ್ಜಿ. ಓ ಅಂದೆ ಅದೇ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅಂಚೆದ ಅಲ್ಲಜ್ಜಪ್ಪ, ತೊಂದರೆ ಅಜ್ಜಿ. ಫ್ರೀ ಇತ್ತಿನ ಮಾತ್ರೆ. ದುರ್ಗಕ್ಕ ಸಂಪು ಸಂಪತ್ ಕಾಸು ಒಂಜಿ ಕೇನೊಡ್ಚಿ ಎನ್ನಡ ಕಾಸು ಪನ್ಪಿನ ಕೈಟ್ ಬರ್ಪುಜಿ ಅವು ಎನ್ನಡ ಕೋಪ ಪಾಡ್ದನು ಪನೊಂದುಲ್ಲೆರ್. ರಾಮ್ ಫ್ರೀ ಆತುಜಿ ಯಾವ ಪನೊಂದುಲ್ಲೆರ್. ಶಾಂತಕ್ಕ ಸಂಪತ್ತನ್ನ ಈರು ಬೀಡಿ ಕಟ್ಟುಲೆ ಪನೊಂದುಲ್ಲೆರ್. ಬರ್ ಕೊರ್ಪರ ಕೈಬೇನೆ ಇಜ್ಜಿ ಪನೊಂದುಲ್ಲೆರ್. ದುರ್ಗಕ್ಕ ಟಾಟಾ ಬಂತಂದ್ರೆ ಅವಿನಾಶನೆ ಬತ್ತೀರಿ. ವೀಡಿಯೋಗೆ ಸಾಂಗ್ ಪಾಡ್ದು ಎಂಕ್ ಪಿರ ಕಡಪುಡ್ಲೆ ಪನೊಂದುಲ್ಲೆರ್. ಓ ಇರೆಗ್ ಪಿರ ಕಡಪುಡೋಡ? ಈರ್ ದಾದ ಅನ್ಪೋರ್ ಬೊಕ್ಕವೇನು? ಅವು ಆಪುಜಿ ಬೊಕ್ಕ ಕಡಪುರ ಆಪುಜಿ. ಬೊಕ್ಕ ವೀಡಿಯೋ ಪಾಡ್ರೆ ಮಾತ್ರ ಆಪಿನಿ. ಇಜಿನ ಈರೆ ಎಂದಕ್ಕೆ ಪಾಡೋಡು, ನಮ್ಮ ಇನ್ಸ್ಟಾಗ್ರಾಮ್ ಪೋದು ಸಾಂಗ್ ಪಾಡೋಡು. ಯಾನು ಯೂಟ್ಯೂಬ್ ಪೋಯಿ ಬೊಕ್ಕ ಸಾಂಗ್ ಪಾಡೋಣ ಐದು ಪಾಡ್ರೆ ಆಪುಜಿ. ಆವು ಬಾಯ್ ಪನೊಂದುಲ್ಲೆರ್. Thank you so much, bye bye, thank you. ಕೈ ಬೇನೆ ಕಮ್ಮಿ ಉಂಡು ಪನೊಂದುಲ್ಲೆರ್. ಕೈ ದಾದಾತಿ ನೀರ್ನ ಶ್ರೀ ಪೋಪಿನಿ ಬಂಡೇರು. ಡಿಎಕ್ಸ್ ಪಿ ಬಂಡದ ಅದೇ ಡಿಎಕ್ಸ್ ಪಿ ಬಂಡ ದುಬೈ. ದುಬೈಗೆ ಶಾರ್ಟ್ ಕಟ್ ಡಿಎಕ್ಸ್ ಬಿ ಇಂದ ಪನ್ಪೇರು. ಡಿಎಕ್ಸ್ ಬಿ ಅವು ಪಿ ಅತ್ ಬಿ. ಅವಿನಾಶ್ ಸ್ಟೇಟಸ್ ಪಾಡುವೆ ಪನೊಂದಿಲ್ಲ. ಸ್ಟೇಟಸ್ ಪಾಡ್ರೇನಾ? ಓಕೆ ಓಕೆ. ಅವು ಪಂಡ ಇರೆಗ್ ಯಾನ್ ಲಿಂಕ್ ಕಡಪುರೊಲಿ. ಯೂಟ್ಯೂಬ್ ಪಾಡಿ ಅಂದಂಡ ಶಾರ್ಟ್ಸ್ ಬೊಕ್ಕ ಲಿಂಕ್ ಕಡಪುರೊಲಿ. ಐರ್ ದುಂಬು ಸಾಂಗ್ ಪಾಡ್ರೆ ಆಪುಜಿ. ಅವು ಎಡಿಟ್ ಮಂತದ ಯೂಟ್ಯೂಬುಡೇ ಯಾನ್ ಸಾಂಗ್ ಪಾಡುನ ಅಂಚ. ಇರೆಗ್ ಪಾಡ್ರೆ ಅತ್ತಂಡ ಇರು ಇನ್ಸ್ಟಾಗ್ರಾಮ್ ಪಾಡುವಾಡ ಪಾಡ್ಲೆ. ಅಲ್ಪ ಇರೆಗ್ ಸಾಂಗ್ ಪಾಡೊಲಿ ಇರೆಗ್ ಡೈರೆಕ್ಟ್. ಸ್ಟೇಟಸ್ ಪಾಡ್ರಂಡೆ ಯಾನ್ ಇರೆಗ್ ಲಿಂಕ್ ಕಡಪುರು. ಬೊಕ್ಕ ಎನ್ನ ವೀಡಿಯೋ ಪಾಡಿ ಬೊಕ್ಕ ಲಿಂಕ್ ಕಡಪುರು. ಅವೇನ್ ಇರು ಕಾಪಿ ಮಂತದ ಪಾಡಿ ಅಡ್ಡಾನ್ ಅಂದೇ ಪನೊಂದುಲ್ಲೆರ್. ಬೊಕ್ಕ ಯೂಟ್ಯೂಬ್ಗೆ ಪಾಡುವಾಡ ಪಲ್ನಿ ಯಾನ್ ಪಾಡುಜಿ. ಬೊಕ್ಕ ಈರ್ ಪಾಡುವಾಡ ಈರ್ ಪಾಡ್ಲೆ, ಯಾನ್ ಪಾಡುಜಿ. ದಾಯೆ ರಡ್ಡ್ ರಡ್ಡ್ ಜನ ಪಾಡ್ ನಾವು ಕಾ ಉಂದು ಆಪುಂಡು. ಒಂಜೇ ಕಂಟೆಂಟ್ ರಡ್ಡ್ ಜನ ಯೂಸ್ ಮಂತಿಲಕ ಆಪುಂಡು. ಅಂಚಿನ ಬೇತರದಾಲ ಕ್ಲಿಪ್ಸ್ ಇರೆಗ್ ಮನ್ಪೆರೆ ಆಪುಂಡ ಏಪಲ ಟೈಮ್ ಇತ್ತು ಅಂಚಿಂಚಿ ದೇವಸ್ಥಾನಗ್ ಪೂರ ಪೋನಗ ಎಡ್ಡೆಡ್ಡೆ ಒಂಜೊಂಜಿ 50 ನಿಮಿಷದ 50 ಸೆಕೆಂಡ್ದ ಕ್ಲಿಪ್ ಮಂತೆ ಎಂಕ್ ಕಡಪುರ್ಲೆ ಎಚ್ ಡಿಡ್. ಯಾನ್ ಶಾರ್ಟ್ಸ್ ಪಾಡೊಂದು ಉಪ್ಪುವೆ. ಅವು ಒವ್ಲು ಆಪುಂಡು ಟ್ರೆಂಡಿಂಗ್ ಪಾಡಿ ಅಡ್ಡ ಅಂಡ್ ಅಂಚೆದಾಲಚ್ಚಿ ಟ್ರೆಂಡಿಂಗ್ ಪಾಡ್ಲೆ ಒವ್ಲು ಆಪುಂಡು. ಯೂಟ್ಯೂಬ್ ಪಾಡುಜರಾ? ಓಕೆ, ಯೂಟ್ಯೂಬ್ ಪಾಡ್ಜೆಡ ಓಕೆ ಅಲ್ಲ ಪಾಡೊಲಿ ಇಂಚದಾಲಚ್ಚಿ. ಯೂಟ್ಯೂಬ್ ರಡ್ಡ್ ಒಂಜೇ ಕಂಟೆಂಟ್ ರಡ್ಡ್ ಜನ ಪಾಡ್ರೆ ಬಲ್ಲಿ. ಅಪಗ ಪಂಡ ಸೇಮ್ ಇತ್ತೆ ಈರ್ ಶೂಟ್ ಮಂತಿನೇ ಅಲ್ಲ ಪಾಡ್ರೆ ಬಲ್ಲಿ. ನಮ್ಮ ರಡ್ಡ್ ಜನ ಒಟ್ಟಿಗೆ ಶೂಟ್ ಮಂತದ ಒಂಜಿ ಕಂಟೆಂಟ್ ಪಾಡೊಲಿ. ಮಾರಿ ಪೂಜೆದ ಸೆಂಡ್ ಮಲ್ಪು. ಹಾಂ ಓಕೆ. ಮಾತ್ ಮಾರಿ ಪೂಜೆದ ಕೋರಿ ಕಡ್ಪುನ ಬೊರ್ಚಾವೆ, ಕೋರಿ ಕಡ್ಪುನ ತೊಜ್ಪವಚ್ಚಿ. ಇಲ್ಲೇ ಎನ್ನ ಲೈವ್ ಬಲೆ ಮಾತೆರ್ಲ ಬರ್ಪ ಬರ್ಪ ಮಾತೆರ್ಲ. ಸಂಪತ್ತ ನನ್ನ ಲೈವ್ ಬಲೆ. ಒಂಜಿ ಏತ್ ಗಂಟೆಗೆ ಇಂದಿರ್ ಪಂಡಿಜಾಡ ಎಂಚ ಬರ್ಪಿನಿ? ನೋಟಿಫಿಕೇಶನ್ ಬತ್ತಿಜಿನ ಇರು ಟೈಮ್ ಕೊರ್ಲೆ ಕನ್ಫರ್ಮ್ ಒಂಜಿ. ಆವು ಪಾಡುಜಿ. Okay, thank you. ಎಡ್ಡೆಡ್ಡೆ ಸೀನ್ ದಾದಲ ತಿಕ್ಕಂಡ ಮನ್ಪ್ಲೆ. ಒಂಜಿ ನಿಮಿಷದ ವಿಡಿಯೋ ಬರ್ಸದ ಇತ್ತ ಒಂದೇತ ಪೂರ ದಾಲ ಒಂಜಿ ಸೋಕು ಸುದೆ ಬರಿಟಿತ್ತಡ್ಡ ಅತ್ತಂದಂಡ ಒಂಜಿ ದೇವಸ್ಥಾನ ಪೋಂದಿತ್ತಡ್ಡ ದೇವರನ ಪೂಜೆ ಅನಗ ತಿಕ್ಕಂಡ ಅಂಚಿನ ಪೂರ ಇತ್ತಿನ ದಾಲ ಒಂಜಿ ಟೈಮ್ ಇತ್ತಂಡ ಎರಡ ಎಂಕೊಂಜಿ ಕಡಪುಡು ಒಂದು ಪುಳಿ ವಾಟ್ಸಪ್ ಎಚ್ ಡಿಡ್ ಯಾನು ಟೈಮ್ ತಿಕ್ಕನ ಟೈಮ್ ತಿಕ್ಕನ ಒಂಜಿ ಶಾರ್ಟ್ಸ್ ಪಾಡುವೆ, ಶಾರ್ಟ್ಸ್ ಇನ್ಸ್ಟಾಗ್ರಾಮ್ ಪಾಡುವೆ. ಎಂಕ್ ಪಂಡೈತೆ ಊರುಡಿ ಜಾತೆ ಅಂಚಾದ ಕಮ್ಮಿ ಆಪುಂಡು ವೀಡಿಯೋ ಮೂಲು ಪಿದೆ ಪೋಯರೆ ಟೈಮ್ ತಿಕ್ಕು ಜಾತೆ. ಸೊ ಓನ್ಲಿ ಸಂಡೇ ಒಂಜಿ ಏತಂದು ಮನ್ಪೊಲಿ ಬಂಗ ಆಪುಂಡು. ಅವು ಕಡಪುಳ್ಳಿ ತೊಂದರೆ ಇಜ್ಜಿ. ಕೋರಿ ಕೊಯ್ಪಿನ ಪೂರ ಪಾಡ್ರೆಜ್ಜಿ, ಕೋರಿ ಕೊಯ್ಪಿನ ದಾದಲ ಅವು ಪೂರ ಪಾಡ್ರೆಜ್ಜಿ. ಎಲ್ಲಿ ಹೋದರೆ ಎಲ್ಲರೂ ಮಾರ್ರೆ? ನಮ್ಮ ಶಶಿಕಾಂತ ನೀರು ಬಚ್ಚಿಯರ ಅಂದದ ಅದಕ್ಕೆ ಯಾನ್ ಬಚ್ಚಿತಿಜಿ ಎಲ್ಲ ಪಾತಿರುಜಿರು ತಾನೆ ಜನ ಕಮ್ಮಿ ಉಂಟದ ಅಂಚ. ನೈಟ್ ಲೈವ್ ಉಂಡೆ ಎಲ್ಲೆ ಎಲ್ಲೇ ಇಜ್ಜಿ ಎಲ್ಲೆ ಯಾನು ಪಿಕ್ಚರ್ ಹಿಡ್ದು ಬತ್ತದು ಪೂಜೆ ಹಿಡ್ದು ಬನ್ನ ಲೇಟ್ ಆಪುನ ಆಪುಜಿ ಎಲ್ಲಂಜಿ ನನ್ನ ಡೈರೆಕ್ಟ್ ಮಂಡೇ ಈವ್ನಿಂಗ್ 8:30 ಮಾತೆಲ್ಲ ತಿಕ್ಕುಗ. ಒಂಜಿ ಹೊಸ ಟಾಪಿಕ್ ದೊಟ್ಟಿಗೆ ಹೋಗಂಡಲ ಯಾನ್ ಟಾಪಿಕ್ ಬತ್ತೊಂದು ಬರ್ಪೆ ಅಲ್ಲಂಜಿ. ಇಂಜಿನ ಟಾಪಿಕ್ ಅಂದು ಯಾನ್ ತೂಪೆ ಗೊತ್ತುಜಿತ್ತೆ ಕೆಲವು ಟಾಪಿಕ್ ಬೈದನು ಬಾರು ಅನ್ನೋಡು ಮಲ್ತೀರ ನನ್ನ ಎಲ್ಲ ತುಂಬೋಡು ಅನ್ನೊಂದುಲ್ಲೇರು. ಏತ್ಕೋನಿ ಆತನ ಬಾರಿಯೇ ಸಪೂರ ಆತರ ಪನ್ನಿ ಸಪೂರನ ಇಚ್ಚಪ್ಪ. ಅವು ಬಂಜಿ ಕಮ್ಮಿ ಆಪುಜೆ, ಜೀವಪುರ ಸರಿ ಉಂಡು, ಬಂಜಿ ಒಂಚೂರು ಮಲ್ಲ ಉಂಡು ಆತೆ. ಬಂಜಿ ಕಮ್ಮಿ ಆರೆ ಟ್ರೈ ಮಂತೊಂದುಲ್ಲೆ ಅವು ಆವೊಂದಿಜ್ಜಿ. ಏತ್ ಎಕ್ಸಸೈಸ್ ಮಂತನಲ್ಲ ಆಪುನಿಜ್ಜಿ, ತಿನ್ಪಿನಲ್ಲ ಕಮ್ಮಿ ಆಪುಜಿ ಅಂಚಾದ್. ಡಯಟಿಂಗ್ ಡಯಟಿಂಗ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತೆ ವಿಡಿಯೋವನ್ನು ನೋಡಿ ಸಪೋರ್ಟ್ ಮಾಡಿ. ಶಶಿಕಾಂತ್ ಬ್ರೋ ಈರ್ ದಾದ ಮಂತೊಂದುಲ್ಲಾರು ಕೇಂದ್ರ ನಿಜ ನೆನ್ಪುಜ್ಜಿ ಎಂಕ್. ಸಂಪತನಿ ಆರು ಸರಿ ತಿನ್ಪುಜೇರಿ, ಎಗ್ ಜಾಸ್ತಿ ತಿನ್ಪುನಿ. ಆ ಎಗ್ ಜಾಸ್ತಿ ತಿಂಡ ಪ್ರೋಟೀನ್ ಉಂಡತೆ ಎಡ್ಡೆ ಎಗ್. ಬೊಕ್ಕ ಪಕ್ಕ ಮಂತದ್ದು ತಿನ್ನೋಡತೆ. ಎಂಕ್ ಊರುಡಂಡ ಇಲ್ಲಲ್ ಪೂರ ಮಂತ್ ಕೊರ್ಪೇರು ಮೂಲು ಯಾನ್ ಉರಿಯತೆ ಅಂಚ ಮನ್ಪುನಕುಲು ರಜ್ಜೇರು. ಬೊಕ್ಕ ಮುರಣಿಂಜಿ ಊರ್ದಕ್ಲ ಮೆಸ್ ಚಾಲ ಅದಿತ್ತು ಯಾನ್ ಅಕ್ಲ ಕೇಂಡ ಎಂಕ್ಲ ಏರಿಯಾ ಕೊರ್ಪಾರ ಅಕ್ಲು ಇಜ್ಜಿ ಬಂಡೆ ಇಜ್ಜಿನ ಅಕ್ಕಡ ಪಂತು ಹೆಂಗೆ ಕೊರ್ಲೆ ಅಂತ. ಬೊಕ್ಕ ಮೆಸ್ ಬಂಡಕ ಓಟ್ರಾಸಿ ಉಪ್ಪು ನಮ್ಮ ಇಲ್ಲಲ್ ಮಂತಿಲಕ ಮನ್ಪುಜೇರು. ಯಾನ್ ತಿನ್ಪಿನ ಪೂರ ಸರಿ ತಿನ್ಪೆ ಅಂಚದಾಲಿಚ್ಚ ಅವು ಖಾಲಿ ಒಂತೆ ಬೋಡೊಂದೆ ಸಪುರ ಹಾಕಿನಿ ಅಪಗ ಇತ್ತೆ ಅಪಗ ಸುರು ಇಲ್ಲೊಕ್ಕೆಲ್ಲ ಅಪಗ ತೂತುವಾಡ ಪನ್ವರ್ ಸಪೂರ వంಡ ಪೂರ ಕೇನಂತೀರಿ ದಾನೆ ಹುಷಾರಿಜ್ಜ ನಿಕ್. ನವೀನನ್ನ I read in book more love more cuteness, so this is true by seeing you. I don't know what you are saying. ಯಾನ್ ಬರೋಡ ಅಟೀಲಿಗೆ ಬಣದುಲ್ಲೇರು ಬೊರ್ಚಪ್ಪ ಎಂಕ್ ಒರಿಯಾಗ ಬೋಡ ಅಟೀಲ್ ಮಂತ್ ಬತ್ತಡ ಆವ ನೂತ್ತಯ್ಯೋ ಮುಟ್ಟ ಮುಟ್ಟ ಆವಿಯ ಲೆಕ್ಕ ಮಲ್ದಿಜಿ. ಓ ಅಂದೆ, ಓಕೆ ಓಕೆ. ಶಶಿಕಾಂತ್ ಅಣ್ಣ ಯಾನ್ ಕಂಪೆನಿಡ್ ಜಾಬ್ ಅಂದೆ, okay okay okay. You are cute ಅಣ್ಣ ಬಣದುಲ್ಲೇರು. Thank you so much, thank you so much. Priya updates, thank you, thank you so much for your support. Please watch my new video in this channel. Today I released, so please check it out. Thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋದು ಸಬ್ಸ್ಕ್ರೈಬ್ ಮಾಡಿ. Don't forget Raksha Bandhan gift. Yeah yeah, sure sure. When Raksha Bandhan you have to remember me. ಜೊತೆಯಲಿ ಜೊತೆ ಜೊತೆಯಲಿ ಇಂದು ಹೀಗೆ ಎಲ್ಲಿಯ ಬೇಲೆ ಮಾರ್ರೆ ಪಣೊಂದುಲ್ಲೆರ್ ಮಾತ ಬೇಲೆ ನಮ್ಮಲ ಬೇಲೆ ಎಲ್ಲೆನೆ Karthik ಅನ್ನೆ ಬ ಒಂಜಿ ಸಾಂಗ್ ಪಲ್ಲೆ ಪನೊಂದುಲ್ಲೆರ್. ಹಾಯ್ ಕಾರ್ತಿಕ್ ಅಣ್ಣ. ಓ ಸಾಂಗ್ ಬೋಡು ಇರೆಗ್? ಈರ್ ಫಸ್ಟ್ ಟೈಮ್ ಒಂಜಿ ಸಾಂಗ್ ಕೇಂಡರ್. ಓ ಬೋಡು ಪಲ್ನೆ ಈರ್. 10 ಗ್ರಾಮ್ ಗೋಲ್ಡ್ ಪಕ್ಕ M M. 10 gram gold, 450 into 4005, 2 lakh ಮುಟ್ಟ ಆಪುಂಡು ಮಾರ್ರೆ. 1 ಲಕ್ಷ ರಡ್ಡ್ ಮಷೀನ್ಲ ತಾರೊಂದು ಉಂಡಿ ಪನೊಂದು ಅಂದ ಆತ್ ಚಂಡಿ ಉಂಡ ಕಂಡಿ ಕಂಡ. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಇಂದೇತಕೋ ನಾನಿನ್ನಲಿ ಬೆರೆವಂತ ಮನಸಾಗಿದೆ. ಈ ಬಂಧನ ಬಹುಜನ್ಮದ ಕತೆಯೆಂದು ಮನ ಹೇಳಿದೆ. ಓ, ಈ ಬಂಧನ ಬಹುಜನ್ಮದ ಕತೆಯೆಂದು ಮನ ಹೇಳಿದೆ. ಬಾಳಲ್ಲಿ ನೀ ಬರೆದೆ ಹೊಸ ಪ್ರೇಮ ಕಾದಂಬರಿ. ಓ ದರೆಗಿಂದು ಬಂದಂತ ಸೌಂದರ್ಯ ಸುರಸುಂದರಿ, ಶ್ರುತಿ ಸೇರಿದೆ, ಬಾಳು ಹಿತವಾಗಿದೆ, ಸುರಲೋಕದ ಸುಖ ನಮದಾಗಿದೆ. ಕನು ಕೂಗಿದೆ, ಮನ ಹಾಡಿದೆ, ಎದೆ ಕೋಗಿಲೆ ಇದು ಹಾಡಿದೆ. ಮನಸ್ಸು ಮನಸ್ಸು ಬೆರೆಯೇ ಬಾಳೆ ಸೊಗಸು. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. Thank you. Pre updates and bye, good night. ಎಲ್ಲ ತಿಕ್ಕಗ ಎಲ್ಲ ಇಜ್ಜಿ, ಎಲ್ಲ ಅಂಜಾವೆ ಎಲ್ಲ ಆಂಡ ರೆಸ್ಟ್ ಮನ್ಪೆ. ಒಂಜಿ ವೇಳೆ ಪಗೆಲ್ಡ್ ಬತ್ತೆಂಡ ಕಾಂಡೆ ಬತ್ತೆ ಅಲ್ಲ, ಬೇಲೆ ಇಜ್ಜಿಂಡ ಬರ್ಪೆ, ಇಜ್ಜಿಂಡ ಇಜ್ಜಿ. And did you go Burj Khalifa last floor? No, I went 125th floor, but I am not make video that one before starting YouTube. So next time I will go in shortly, so I will try. Whenever go, I will shoot. Full ನೀರುಂಡು ಅಣ್ಣ. ಓ ಅಂದೆ ಅಣ್ಣ. Okay, ಇರ್ನ ಓ laptop ಏ ಅಸುಸಿ ಅಸುಸು ಆಸೂಸು ಅಸುಸು ಬಂದೊಂಜಿ ಉಂಡು ಬೊರ್ಚಿ ಪನೊಂದುಲ್ಲೆರ್ ಶಶಿಕಾಂತ್ ಅಣ್ಣೆ. ಪದ್ಯನ ಇರೆಗ್ ಬೇಜಾರ್ ಸಾಂಗ್ ಇಷ್ಟ ಜತೆ. ಓಕೆ ಓಕೆ, ಬೇಜಾರ್ ಸಾಂಗ್ ಅತ್ತ ಅವು ಬಂಡ ಐಟ್ ಒಂಜಿ ಮತ್ಲ ಪುರ ಉಂಡು, ಪೂರ ಬಾರಿ ಶೋಕ ಆಪುಂಡು ಕೇನ್ಯರೆ. ಬೇಜಾರಂದತ್ತು, ಬಟ್ ಒಂಜಿ old song is ಕಿವಿಗೆ ಸಂಪಾಗ್ತದೆ. Bye, good night. ಎಲ್ಲೇ ತಿಕ್ಕ ಬಣ್ಣದಲ್ಲಿ ಬತ್ತೆಂಡ ಮೆಸೇಜ್ ಮಲ್ಪಲೆ. ಓಕೆ ಓಕೆ, ಹಾಂ. ಕಾರ್ತಿಕ್ ಅಣ್ಣ, ಇರು ಪದ್ಯ ಕೇಂದ್ರ ನಿನ್ನಿವೆ. ಶಶಿಕಾಂತ್ ಅಣ್ಣ, ಓಕೆ ಮನದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ? ನೀವು ಇಲ್ಲದಿದ್ರೆ ನಾವು ಸಹ ಬಂದ್ ಮಾಡ್ತೇವೆ. ಮತ್ತೆ ಯಾರು ಇಲ್ಲದಿದ್ರೆ ಆರಾಮದಲ್ಲಿ ಬಲಗ್ಬೋದು ಸ್ವಲ್ಪ ಬೇಗ ಇವತ್ತು. ನೇರ್ ಮೇರೋಡೆ ಬೈರ್ ನಮ್ಮ ಪ್ರಿಯಾಂಕಾ. ಪ್ರಿಯಾಂಕಾ ಬಂದೆ, ಸಾರಿ, ಕೆಲಸ ಇತ್ತು. ಹೌದಾ? No problem. ಅದೇ ನೀವೆಲ್ಲ ಇಲ್ಲದಿದ್ರೆ ಉಂಟಲ್ಲ ಮಾತಾಡಲಿಕ್ಕೆ, ಪಾಪ ಅವರೊಬ್ಬರೇ ಶಶಿಕಾಂತ್ ಅನ್ನ ಮಾತಾಡ್ತಾ ಇದ್ದಾರೆ, ನೀವು ಇಲ್ಲ. ಅಶಿ ಅವಿನಾಶ್ ಅನ್ನ ಸಹ ಹೋದ್ರು. ಸಂಪತ್ತನ್ನ ಸಹ ಬರ್ತಾರೆ ಹೋಗ್ತಾರೆ, ಎಲ್ಲಿ ಹೋಗ್ತಾರೆ ಅಂತ ಗೊತ್ತಿಲ್ಲ. ಬಿಗ್ ಬಿಗ್ ಬಾಸ್ ನೋಡ್ತಾ ಇದ್ದಾರೆ ಅಂತ ಗೊತ್ತಿಲ್ಲ. ಯಾರಾದರೂ ಮಾತಾಡ್ಲಿಕ್ಕೆ ಇದ್ರೆ ಖುಷಿ ಆಗ್ತದೆ, ಇಲ್ಲಾಂದ್ರೆ ಸೀದಾ ಮಲಗು ಅಂತ ಆಗ್ತದೆ. ಮಲಗಲಿಕ್ಕೆ ಮುಂಚೆ ತುಂಬ ಕೆಲಸ ಉಂಟು ನನಗೆ. ನನಗೆ ಫಿಶ್ ಸಾಂಬಾರು, ಫಿಶ್ ಕರಿ ಮಾರ್ರೆ. ಫಿಶ್ ಸಾಂಬಾರು ಮಾಡಲ್ಲ ಯಾರು, ಫಿಶ್ ಕರಿ ಅಂತಾರೆ. Fish curry and kebab and rice and mudde. Wow. ನಮಗೆ ಚಪಾತಿ ಆ್ಯಂಡ್ ಬುರ್ಜಿ. ಶಶಿ ಬ್ರೋ ನಮಸ್ತೆ ಅಂತಿದ್ದಾರೆ ಪ್ರಿಯಾಂಕರ್ ಅವರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದ್ರೆ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡ್ತಾ ಇರಿ. Thank you so much. ನಾಳೆ ಮ್ಯಾಚ್ ನೋಡಿ ಅಂತಿದ್ದಾರೆ. ಹೌದು, ನಾಳೆ ಮ್ಯಾಚ್ ಉಂಟು. ಅದು ನಮಗೆ ನೋಡಲಿಕ್ಕೆ ಗೊತ್ತಿಲ್ಲ. ನಾವು ಪೂಜೆಗೆ ಹೋಗುವುದು, ಪೂಜೆಗೆ ಹೋಗ್ತೇವಲ್ಲ, ಅದು ಎಷ್ಟು ಗಂಟೆ ಮುಗೀತೆ ಅಂತ ಗೊತ್ತಿಲ್ಲ. ಮ್ಯಾಚ್ ಈವ್ನಿಂಗ್ ಅಲ್ಲ, ನೋಡುವ. ಬನ್ನಿ ನನ್ನ ಗೆಳೆಯರೇ ಗೆಳತಿಯರೇ, ಹೋಗೋಣ ಲೈವಿಗೆ, ಮಾಡೋಣ ಮೆಲ್ಲಗೆ, ಮಸ್ತ್ ಮೆಲ್ಲಗೆ, ಬನ್ನಿ ಬನ್ನಿ. ಹೌದು, ನಮ್ಮ ಪ್ರಿಯಾಂಕನವರ ಟ್ಯಾಗ್ ಲೈನ್ ನೋಡಿ. ಬನ್ನಿ ಬನ್ನಿ ಗೆಳೆಯರೇ ಗೆಳತಿಯರೇ, ಹೋಗೋಣ ಲೈವಿಗೆ, ಮಾಡೋಣ ಮಸ್ತ್ ಮೆಲ್ಲಗೆ ಅಂತ. ಬನ್ನಿ ಬನ್ನಿ. ಆದರೆ ಯಾರು ಬರ್ತಾನೆ ಇಲ್ಲಲ್ಲ. ಪ್ರಿಯಾಂಕಾ ಹಾಯ್ ಅಂತಿದ್ದಾರೆ ಶಶಿಕಾಂತರವರು. ನಾನೊಂದು ವಾಶ್ರೂಮ್ಗೆ ಹೋಗಿ ಬರ್ತೇನೆ, ನೀವು ಮಾತಾಡಿ ಸ್ವಲ್ಪ. ಅಪ್ಪ, ಪ್ರಿಯಾಂಕರ್ ಅವರು ಹಾಯ್ ಬ್ರೋ, ಯಾವ ಊರು ನೀವು? ಕೂ ಶಶಿ ಬ್ರೋ ಅಂತಿದ್ದಾರೆ. ಅವರು ನಮ್ಮ ಊರಿನವರೇ, ಮಂಗಳೂರಿನವರು. ಸಂಪತನ್ನ ಎಲ್ಲಿದ್ದೀರಿ? ಇಲ್ಲಿ ಧನಂಜಯ ಇದ್ದಾನೆ ಬೈಚೆ ಮಾರ್ರೆ. ಮಂಗಳೂರು ಮಂಗಳೂರು ಮಂಗಳೂರು, ಚಳಿ ಚಳಿ ಬೆಂಗಳೂರು, ಚಳಿ ಚಳಿ. ಓಂ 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 ಮಂಗಳೂರು, ಓಂ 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 ಬೆಂಗಳೂರು. ಹಾಸನ ಹಾಸನ ಅಂತಿದ್ದಾರೆ. ಹಾಸನ ಹಾಸನ. ತಾಳಿ ಕಟ್ಟುವ ಶುಭ ವೇಳೆ, ಕೈಯಲ್ಲಿ ಹೂವಿನ ಮಾಲೆ, ಯಾರಿಗೆ ಯಾರೆಂದು ವಿಧಿ ಬರೆದಿರುವ ಎಂದು. ತಾಳಿ ಕಟ್ಟುವ ಶುಭ ವೇಳೆ, ಕೈಯಲ್ಲಿ ಹೂವಿನ ಮಾಲೆ. ಸಂಪು ಮಾರೆ ಬನ್ನಿ ಅಂತಿದ್ದಾರೆ. ಹೌದು, ಅವರು ಇಲ್ಲ, ಅವ್ರು ನಾಳೆ ಅವ್ರದ್ದು ಲೈವ್ ಉಂಟಲ್ಲ, ಅವ್ರು ಅದಕ್ಕೆ ರೆಡಿ ಮಾಡ್ತಾ ಇದ್ದಾರೆ ಅಂತ ಕಾಣ್ತದೆ. ಲೈವಿಗೆ ನಾಳೆ ನಾಳಿದ್ದು ನಾಡಿನ ಲೈವಿಗೆ ರೆಡಿ ಮಾಡ್ತಾ ಇದ್ದಾರೆ ಅಂತ ಕಾಣ್ತದೆ. ನೋ ಪ್ರಾಬ್ಲಮ್, ಯಾರಿಲ್ಲ ಅಂದರೆ ನಾವು ಕ್ಲೋಸ್ ಮಾಡುವ ಅಲ್ಲ. ಧೀರ ಧೀರ. ಓಹೋ, ಲಲಲ ಲಲಲ ಲಲಲ. ಬೇಡ ಇಷ್ಟು ಬೇಗ ಅಂತಿದ್ದಾರೆ. ಹೌದು, ಯಾರು ಮಾತಾಡ್ಲಿಕ್ಕಿಲ್ಲ ಅಂದರೆ ಬೋರ್ ಆಗಲ್ವಾ ನಿಮಗೆ? ಎಂಕ ಕಿರೀಟ ಬೊರ್ಚಿ ಬಣ್ಣದೊಂದು. ಆ ಈ ರೀತಿ ಒರಿಯೇ ಮೆಸೇಜ್ ಮಾಡೋದಿಲ್ಲ ದಂಚದೀರೆ ಕಿರೀಟ ಬೈದಿನಿ. ಉಪ್ಪಡು ಉಪ್ಪಡು ಬೊರ್ಚಿ ಬಂಡ್ರೆ ಹೇಳಿ ಏಪಲ್ಲ ತಿಕ್ಕಿನ ಕಿರೀಟವನ್ನು. ಅವು ಏಪ ಏರ್ನ ಕೈಟ್ ಉಪ್ಪುಣಂದು ಫಂಡ್ರೆ ಆಪುಜಿ. ಇತ್ತ ನಾಲ್ ಮೆಸೇಜ್ ಪ್ರಿಯಾಂಕ ಜಾಸ್ತಿ ಪಡೆಯಡ ಅವರ ಕೈಗೆ ಹೋಗ್ತದೆ. ಬಿಗ್ ಬಾಸ್ ಇದೆ ಪ್ರಭಾವ, ಬಿಗ್ ಬಾಸ್ ನೋಡ್ತಾ ಇದ್ದಾರೆ ಎಲ್ಲರೂ. ಅದೇ ಪ್ರಿಯಾಂಕಾ ನೀವು ಮೆಸೇಜ್ ಮಾಕಿ. ಹೌದು, ಇವತ್ತು ಬಿಗ್ ಬಾಸ್ಗೆ ಸುದೀಪ್ ಎಂಟ್ರಿ. ಅದೇ ಯಾರು ಬರೋದಿಲ್ಲ ಎಲ್ಲ. ಸುನೀತಕ್ಕ ಬಂದರು. ಹಾಯ್ ಸುನೀತಕ್ಕ, ಹೇಗಿದ್ದೀರಾ? ಊಟ ಆಯಿತು, ಲೈಕ್ ಕೊಟ್ಟಿದ್ದೇನೆ, thank you so much. ನಿಮಗೆ ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ಸುನೀತಕ್ಕ, ಲೈಕ್ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಹಾಗೆ ಒಂದು ವಿಡಿಯೋ ಹಾಕಿದ್ದೇನೆ, ಪುರ್ಸೊತ್ತಿದ್ರೆ ಚಾಲು ಮಾಡಿ ಇಟ್ಟು ಬಿಡಿ, ನೋಡಲಿಕ್ಕಿದ್ರೆ ನೋಡಿ ಸಪೋರ್ಟ್ ಮಾಡಿ. ದುಬೈ ಮಾಲ್ ಇದ್ದು ವಿಡಿಯೋ ಒಳ್ಳೆ ಉಂಟು, ನೋಡಿ ಸಪೋರ್ಟ್ ಮಾಡಿ. ನಿಮಗೆ ದುಬೈ ಮಾಲ್ ನೋಡಿದಾಗೆ ಆಗ್ತದೆ, ನೋಡಿಲ್ಲ ಅಂದರೆ. ಓಕೆ ಅಂತಿದ್ದಾರೆ ಪ್ರಿಯಾಂಕನವರು. ಮೆಸೇಜ್ ಆಗ್ತಾ ಇರಿ, ಇಲ್ಲಾಂದರೆ ನಾವು ಬಂದ್ ಮಾಡೋದು. ಮತ್ತೆ ನಮಗೆ ಬೋರ್ ಆಗಿ ನಿದ್ರೆ ಬರ್ತದೆ, ಕಣ್ಣು ಕೂರ್ತದೆ, ಅಲ್ಲೇ ಹಿಂಗೆ ಆಗ್ತದೆ ಮತ್ತೆ. ಸೊ ಮಾತಾಡಿದರೆ ಒಳ್ಳೇದಾಗ್ತದೆ ಯಾರಾದರೂ, ಇಲ್ಲ ಅಂದರೆ ಮತ್ತೆ ಸುಮ್ಮನೆ ಪ್ರಯೋಜನ ಇಲ್ಲ. ನಾವು ಈಗ ಕೂತ್ಕೊಂಡು ಸಹ ಈಗ ವಾಚವರೆಲ್ಲ ಇದರಲ್ಲಿ ಅಗತ್ಯ ಇಲ್ಲಲ್ಲ. ಈ ಚಾನೆಲ್ಗೆ ಸಪೋರ್ಟ್ ಮೆಸೇಜ್ ಬರ್ಚತೆ, ಸಪೋರ್ಟ್ ಮೆಸೇಜ್ದ ಅಗತ್ಯ ಇಜ್ಜಿ ಅಂಚದಲ್ಲ ಅಂಡಲ ಖಾಲಿ ಕುಲೋಂಡ್ರೆ ಲೆಡ್ ಆಪುಜತೆ ಅಂಚ ವಾಚವರ್ದಲ್ಲ ಒಂದಿಟ್ಟದಲ್ಲ ಪ್ರಯೋಜನ ಇಜ್ಜಿತ್ತೆ ದಾಲ ಲಾಭ ಇಜ್ಜೈಟ್ ಅಣ್ಣ ಗೊತ್ತಿಜ್ಜಿದ ಅದಂದು ನಿಕ್ಲೆ ಅಡ್ವರ್ಟೈಸ್ಮೆಂಟ್ ಬರ್ಪುನ ನಡುಟು ಇಜ್ಜತೆ ಲೈವ್ ಅನಾಗ. ಬನ್ನಿ ಬನ್ನಿ ಜನರೇ, ಸ್ವಲ್ಪ ಹೊತ್ತು ಅದರಲ್ಲಿ ಬರೋಣ, ಇನ್ನೊಂದು ಚಾನಲಲ್ಲಿ ಬರಬೇಕಾ? ಹಾಂ ಬೇಡ, ಅದರಲ್ಲಿ ನಾಳೆ ಮಾಡುವ ಆಯಿತಾ. ಶಶಿ ಬ್ರೋ ಊಟ ಆಯ್ತಾ ಅಂತಿದ್ದಾರೆ. ಸುನೀತಾ ಓಕೆ ಬ್ರೋ, ವಿಡಿಯೋ ನೋಡುತ್ತೀನಿ. ಓಕೆ ಬಾಯ್, ಗುಡ್ ನೈಟ್, ನಾಳೆ ಸಿಗೋಣ ಲೈವಲ್ಲಿ. ಎಲ್ಲರಿಗೂ bye. Thank you so much sister, thank you so much. ನಾನು ವಿಡಿಯೋ ನೋಡಿದೆ, ಹೌದೌದು, ಚೆನ್ನಾಗಿತ್ತಾ? ಕಾಮೆಂಟ್ ಹಾಕಿದ್ರಲ್ಲ ನೀವು? ಹಾಂ, ನಾನು ರಿಪ್ಲೈ ಮಾಡಿದೆ ನಿಮಗೆ ಎಲ್ಲರಿಗೂ. ಯಾರೆಲ್ಲ ಕಾಮೆಂಟ್ ಹಾಕಿದ್ದಾರೆ ಎಲ್ಲರಿಗೂ ರಿಪ್ಲೈ ಮಾಡಿದೆ, ಕಾಮೆಂಟ್ ಮಾಡಿದ್ದೀನಿ. ಹೌದೌದು, ನಾನು ರಿಪ್ಲೈ ಸಹ ಮಾಡಿದೆ, ಆರ್ಟ್ ಸಹ ಕೊಟ್ಟಿದ್ದೇನೆ ಎಲ್ಲರಿಗೂ. ತನು ಮನ ಧನಗಳಿಂದ ಕುಂಬಿದೆ ನಿಮ್ಮ ಹಾಗೆ. ಪ್ರಿಯಾಂಕರ್ ಅವರು ಸೂಪರ್ ಅಂತಿದ್ದಾರೆ. ಹೌದು, ಸೂಪರ್ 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 ಸೂಪರ್. ಅದು ಮ್ಯೂಸಿಯಂ ಅಲ್ಲ, ಅದು ಮಾಲ್. ಅದು ನಾವು ಹಾಗೇನೆ ತಮ್ಮನೇಲಿ ಹಾಕಿದ್ದು, ಸ್ವಲ್ಪ ನೋಡಿ ಆದ್ರೂ ಬರಲಿ ಯಾರಾದ್ರೂ ಹಾಗೆ ಅಂತ. ಹಾಗೆ ಹಾಕಿದ್ರೆ ಬರ್ತಾರ ಅಂತ ನೋಡುವ ಅಂತ. ಇಲ್ಲ, ಇನ್ನೂ ಆಗಬೇಕು ಅಂತಿದ್ದಾರೆ. ನೀವು ಡ್ಯಾನ್ಸ್ ಮಾಡ್ತೀರಾ? ನಾನು ಡ್ಯಾನ್ಸ್ ಮಾಡ್ತೇನೆ, ಅಂದರೆ ಅಷ್ಟು ಕಲಿತಿಲ್ಲ. ಹೀಗೆ ಮದುವೆಗೆಲ್ಲ ಡ್ಯಾನ್ಸ್ ಮಾಡ್ತೇನೆ, ನಮ್ಮದೇ ಸ್ಟೆಪ್ ಹಾಕ್ತೇವೆ ಅಷ್ಟೇ. ಡ್ಯಾನ್ಸ್ ಗ್ರೂಪಲ್ಲಿ ಮಾಡಲಿಲ್ಲ. ಯಾಕೆ ಯಾಕೆ ಈ ಮಾತನ್ನು ಕೇಳಿದಿರಿ ನೀವು? ರಾಮ್ ಬರ್ತೀರ? ಹಾಯ್ ರಾಮ್, ಬನ್ನಿ ಬನ್ನಿ, thank you. ಯಾ ನೀರು ಪೋಯಿ ನಾನೆಂತೆ ಸೀದಾ. ಬಳ್ಳಿ ಬಳ್ಳಿ ಚಂದದ ಗಂಧದ ಅಂದ ನೀನು. ನಿನ್ನ ಅಂದ ಹೊಗಳೆದು ಪರಪುಂಜ ಸಾಲದು. ನನ್ನ ನಾನ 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 ನನ್ನ. ಅಲ್ಲ, ಕೂತಲ್ಲಿ ಡ್ಯಾನ್ಸ್ ಮಾಡೋಕ್ಕೆ ರೆಡಿ ಆದ್ರಲ್ಲ ಅದಕ್ಕೆ. ಆ ಡ್ಯಾನ್ಸ್ ಅಂದರೆ ನನ್ನ ಅದು ಸಾಂಗ್ ಕೇಳಿದಾಗ ನನಗೆ ಡ್ಯಾನ್ಸ್ ಮಾಡುವಂತ ಆಗ್ತದೆ ಒಮ್ಮೊಮ್ಮೆ. This much time dancing ಆ ಅನ್ನ ಅವನೊಂದು ಲೇರು. ನೋ ಇಂಟರ್ನೆಟ್ ಅಂತಿದ್ದಾರೆ, ಪ್ರೀ ಅಪ್ಡೇಟ್ಸ್. ಓ ರಿಯಲಿ? ಒಂಜಿ ಸಾಂಗ್ ಪಲ್ನೆ ಇರ್ನ ಇಷ್ಟದ ಪನೊಂದುಲ್ಲೆರ್ ಎನ್ನ ಇಷ್ಟದನೆ ಕನ್ನಡನ ತುಳುವ? ಅಣ್ಣ, did you go Burj Khalifa last floor? No, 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 I didn't went there. Only 125th floor allowed, only 125th and 126 and 147 something, three floors. Why Anna? I don't know, because there is only viewing desk is there, no? Deck, viewing deck. We have to go to first from first floor only, na? Yeah, there is lift. You don't want to go first floor, just you have to go 120 floor, 125th and 147. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದಿದು ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ, ಬೊಳ್ಪಾದ ಸೂರ್ಯೆ ಪಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರಿ ಪೊನ್ನೆ ಮದಿಮಾಳು ಮನ್ನೆ ಎನ್ನುಡಲ ಸಿರಿದೇವಿ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸಿಂಕ್ ತೆರಿಯಂದೆ ಪೋವಾ, ಮನಸಿಂಕ್ ತೆರಿಯಂದೆ ಪೋವಾ. ಸೂಪರ್, thank you ಪನೊಂದುಲ್ಲೆರ್. ಅಕ್ಷರಾಮೃತ ಬತ್ತೀರಾ? Approve sister, thank you so much. Happy, sorry, Kannada ರಾಜ್ಯೋತ್ಸವದ ಶುಭಾಶಯಗಳು. Like done, thank you. Pre updates, how much ticket? That's cost is like 140, 150 dirham. 150 means 2400, 3000 something. 150 into 3600 something. And there is a different rate is there, the about the timing, like in the sunset time and sunrise time, I don't know there is allowed or not, but sunset time the ticket price is higher. ಈರ್ ಸೂಪರ್ ಚಾಟ್ ಸ್ಟಿಕ್ಕರ್ ಮೆಂಬರ್ಶಿಪ್ ಪೂರ ಪನೋಡಿ, ಅವು ಪಂಡ ಏರ್ಲ ಬರ್ಪುಜೀರಿ ಬೊಕ್ಕ. ಸೂಪರ್ ಸ್ಟಾರ್ ಸೂಪರ್ ಸ್ಟಿಕ್ಕರ್ ಯಾರೆಗ್ಲ ಕಡಪ್ರೋಳಿ, 20 ರೂಪಾಯಿ ಪಾಡ್ದು ಕಡಪ್ರೋಳಿ. ಬಟ್ ಬೊಕ್ಕ ಕಾಸು ಕೇನು ಎಂದ ಆಪುಣತೆ ಐಕ್ ಬಡದ್ರೆ ಅಂಕ ಏನು ಜೇಡಲ್ಲ. Free food? No free food, nothing is there. Just you have to go, you will be get 40 minutes, I think 40 minutes you have to go and check, take the pictures, video, watch everywhere, then you have to come down. Only that much. Just the name is there. You went there in 25th floor and you saw from there, you can see small small villas, buildings like that. But you can take the pictures, good pictures there. Free updates, my village is better free of cost ಅಂತಿದ್ದಾರೆ. ಯಾ, ಕರೆಕ್ಟ್. ಕನ್ನಡದ ರಾಜ್ಯೋತ್ಸವದ ಹಾರ್ದಿಕ ಶುಭಾಶಯಗಳು ಅಣ್ಣಯ್ಯ ಅಂತಿದ್ದಾರೆ. Thank you so much, sister. Shashikant ಅಣ್ಣ, ಇರ್ನ ಮೆಸೇಜ್ ಓದಿಯಾ ನಾವು? ಅವೇ ಅವೇ ಇರ್ ಪಣ್ಣ ಸರಿ, ಸೂಪರ್ ಚಾಟ್ ಪೂರ ಕೇ ನೋಡುಂದು ಅಂಡಲ ಅವು ಎಡ್ಡೆ ಆಪುಜಿ. ಏರ್ಲ ಪಣ್ಣ ಕಾಸುಗು ಪನ್ಲ ಕಾಪಣತೆ ಬೊಕ್ಕ ಒಂಜಿ ದಿನೋಲ ಬರ್ಪಿನ ಕೂಡ ಬರ್ಪುಜೆರ ಅಂದ ಆಪಣೆ ಬರ ಇರಂದು ಮಲ್ಲಚ್ಚಿ. ವ್ಯೂಸ್ ಅಟ್ಲೀಸ್ಟ್ ವೀಡಿಯೋ ತೂಯಡ್ಡೆ ಅವಿ ತಾನು ಅವೇ ರಿಕ್ವೆಸ್ಟ್ ಉಂಟು, ವೀಡಿಯೋ ತೂಯಡ್ಡೆ ಅವು. ಬೊಕ್ಕ ಕೊರ್ಪಿನಕುಲು ಕೊರ್ಪಿರ ನಮ್ಮ ಎನ್ನ ಬಾವೆಲ್ಲೆ ಅವ್ರಿ ಧನಂಜಯ ಪಂಡದು ಬೊಕ್ಕ ಲಿಖಿತ್ ಎನ್ನ ಅರವತ್ತೇ ಉಲ್ಲೆ ಅಕುಲು ಪೂರ ಅಕಡೆ ಪೂರ ಪನ್ಪೆ ಕುಸಾಲ್ಗೆ ಅಕುಲು ಪಾಡೇರು ಅವ್ರ ಇರುವ ನಲ್ಪ ಪೂರ. ಅವು ಅಂಚಾದೆ ಕೆಲವು ಡಾಲರ್ ಆತೀನಿ ನಿಜಿನ ವೀಡಿಯೋ ಆತಿನ ಅತ್ತವು. ಅವು 10 ಡಾಲರ್ ಆಯಿನ ಅಂಚಾದೆ ಅಕುಲು ಪಾಡ್ದಿ ಆವು ಪನೊಂದುಲ್ಲೆರ್. Pre updates, dinner finish? What you had in the dinner? What you had? Priyanka ಎಲ್ಲಿ ಹೋದ್ರು ಮಾರ್ರೆ? ಪ್ರಿಯಾಂಕರವರೇ, ನೀವು ಓಡಿದ್ರಾ? ಒಬ್ಬರು ಬರುವಾಗ ಒಬ್ಬರು ಓಡ್ತೀರಿ ಮಾರ್ರೆ, ಎಂಥದ್ದು ನೀವು? ಏನಾಯಿತು ನಿಮಗೆ ಈ ದಿನ? ಏನಾಯಿತು? ಕರ್ನಾಟಕ ರಾಜ್ಯೋತ್ಸವ ದಿನದಂದೇ ಜನ ಇಲ್ಲ ಅಂದರೆ ಎಂತ ಮಾರ್ರೆ ಇದು? ಇನ್ನೊಂದು 4 ನಿಮಿಷ ಇರುವ, ಮತ್ತೆ ಹೋಗು. ಆಯಿತು, 2 ಗಂಟೆ ಆಯಿತು, ಸಾಕು. In Dubai there is nothing free of cost. We have to pay for everything. That is why I can't make more videos, because every place have entry ticket like 100 dirhams, 50 dirhams, 70 dirhams, like that. ಸಂಪತ್ತನ್ನೇ ಬಂದರು. ಸಂಪತ್ತನ್ನೇ, ಎಲ್ಲಿ ಓಡ್ತೀರಿ ಮಾರ್ರೆ ನೀವು? ಯಾಕೆ ಹೀಗೆ ಮಾಡ್ತೀರಿ? ನಾನೀಗ ಬಂದ್ ಮಾಡುವ ಅಂದಾಜಲ್ಲಿದ್ದೇನೆ. ಬೋರ್ ಆಗ್ತದೆ ಯಾರಿಲ್ಲ ಅಂದರೆ. ದಾದ ಪನ್ಪರ ಎಂಕ್ ಅರ್ಥ ಆಪುಜಿ ಪನೊಂದುಲ್ಲೆರ್. ಆ ಇತ್ತೆ ಅವು ಅಲ್ಡ ಬನ್ನಿ ಯಾನ್ ಆಲ್ ಕೇಂಡಲತೆ ಬುರ್ಜಿ ಕಲಿಪಾಗ ಮಿತ್ತು ಪೋಯರೆ ಏತ್ ಕಾಸು ಕೇಂಡಲ್. ಐಕೆ ಪಂಡೆ 3600 ರೂಪಾಯಿ ಮುಟ್ಟ ಆಪುಂಡು ಒಂಜಿ ಟಿಕೆಟ್ಗ್. ಬೊಕ್ಕ ಮುಲ್ಪ ದುಬೈಡ್ ಎಡ್ಡೆಡ್ಡೆ ಜಾಗ ಉಂಡು ಪೋಯರೆ ಪೂರ, ಆಂಡಲ ಟಿಕೆಟ್ಗೆ ಜಾಸ್ತಿ ಖರ್ಚು ಉಂಡು. ಪಂಡ ಎಂಟ್ರಿ ಟಿಕೆಟ್ ಉಲಾಯ್ ಪೋಯರೆ 50 ದಿರಮ್ಸ್ ಅಂಚ ಪೂರ ಉಪ್ಪುಂಡು. ಪಂಡ 50 ದಿರಮ್ಸ್ ಪಂಡಲ 1200 ರೂಪಾಯಿ ಅಂಚ ಪೂರ ಆಪುಂಡು. ಸೊ ಮಸ್ತ್ ಖರ್ಚು ಮಂತ್ ವೀಡಿಯೋ ಮನ್ಪೆರ್ಲ ಬಂಗ ಆಪುಂಡತೆ. ಜಾಸ್ತಿ ಖರ್ಚು ಮನ್ಪೆರ ಆಪುಜತೆ, ನಂಗೆ ದಾಲ ಬರ್ಪುಜತೆ ಅಂಚಾದ್. ಬೊಕ್ಕಲ ಎಂಕುಲು ಕೆಲವು ಪೋಪ ಜನ ನಮ್ಮೊಂಜಿ ಲೈಫ್ ತೂಯಿಲಕ ಆಪುಂಡು ಅಂತ, ಐತೆ ಎಡಿಟ್ ಒಂಜಿ ವೀಡಿಯೋಲ ಆಪುಂಡು ಅಂತ. ಫಾರ್ ಎವರ್ ಗ್ರೀನ್ ಬತ್ತೇರು. ಹಾಯ್ ಫಾರ್ ಎವರ್ ಗ್ರೀನ್. ಯಾನ್ ಇನಿ ನೆಂತೊಂತೆ ಮಾರೆ, ಇರ್ನ ದಾನೆ ಸುದ್ದಿಜ್ಜಿಂದು. ಎಲ್ಲ ಒಂಜಿ ಸತ್ಯನಾರಾಯಣ ಪೂಜೆ ಉಂಡು, ಬೊಕ್ಕ ಎಲ್ಲ ಒಂಜಿ ಮೂವಿ ಉಂಡು. ಜೈ ಬರ್ಪರ ಇರು. ಆ ಇರೆಗೆಲ್ಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು. ಇರೆಗ್ ದಾದೆ ಕಜಿಪು? ಎಂಕ ಬುರ್ಜಿ ಬೊಕ್ಕ ಚಪಾತಿ ಬ್ರೋ. ನಮಸ್ಕಾರ ದನಿ ಪನೊಂದುಲ್ಲೆರ್. ದನಿ ಓಲಿ ನಮಸ್ಕಾರ ಬ್ರೋ ಪನ್ನೆ. ದನಿ ಮನ್ನ ಪೋಡಿಗೆ ಆಪುಂಡು. ಇಲ್ಲ, ಮೊಬೈಲ್ ನಂಬರ್ ಕೊಡ್ತಾಡೆ ಇಡ್ಲೆತ್ತನ್ ಮಾರ್ರೆ. ನಲ್ಲ ಪ್ರೋಗ್ರಾಮ್ ಪೂರ ಶೇರ್ ಮನ್ಪೊಡಿ. ಇರ್ ಬರೊಂದು ಪೋರ ಅಂದ್ ಗೊತ್ತುಜಿ ಎಂಕ್. ಸಂಪದನ್ನಿ ಕೆಟ್ಲಿಗೆ ನೀರು ಪಾಡುವರ ಇಜ್ಜೆ? ನನ್ನ ಜೆಪ್ಪುನಿ ನನದಾದೆ ಕೆತ್ತಿಗ ಕೆಟ್ಲಿಗದೆ. ಕೆಟ್ಟಿಗೆ ನೀರುಳ್ಳಿ ಪಾಡುವರ. ಆ ನೀರುಳ್ಳಿ ಬೊಕ ನೀರುಳ್ಳಿ ಪಾಡಂದೆ ಬುರ್ಜಿ. ಒಂಜಿ ನೀರುಳ್ಳಿ, ಒಂಜಿ ಟೊಮೆಟೊ, ರಡ್ಡ್ ತೆತ್ತಿ, ಒಂಜಿ ಚೂರು ಬಟರ್ ಆಂಡ ಆತೆ. ಬೊಕ ಜೀರ್ದೇರಿ, ಕಾಯಿ ಮುಂಚಿ, ಶುಂಠಿ, ಮಂಜಲ್ದ ಪೊಡಿ, ಇಂಗ್, ಕಚ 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 ಕಚ, ರಡ್ಡ್ ಮೂಜಿ ಚಪಾತಿ. ಸಂಪತ್ ಬ್ರೋ, ಎಂಕ್ ವೆಜ್ ಫಿಶ್ ಪನೊಂದುಲ್ಲೆರ್. ವೆಜ್ ಫಿಶ್ ಓವಿ ಅವು ಸಂಪತ್ತನೆ? ಮುಂಚಿ ಮೇನ್. ಆ ಕಾಯಿ ಮುಂಚಿ, ಕಾಯಿ ಮುಂಚಿ ಖಾರಗು ಬೊಕ. ಫಾರ್ ಗ್ರೀನ್, ಕನ್ನಡ ರಾಜ್ಯೋತ್ಸವ ಶುಭಾಶಯಗಳು. ನಿಮಗೂ ಸಹ. ಎಲ್ಲಂದೆ ಎಲ್ಲಂಜಿ ಕನ್ನಡ ರಾಜ್ಯೋತ್ಸವದ ಪ್ರೋಗ್ರಾಮ್ ಉಂಡು 9 ತಾರೀಕಿಗೆ. ಐಕ್ಲ ಬಲೆ, ಐಕ್ ರಿಜಿಸ್ಟರ್ ಮನ್ಪೆರುಂಡು. ಅವು ಲಿಂಕ್ ತಿಕ್ಕುದನ ಇರೆಗ್ ತೂಲೆ. ತಿಕ್ಕುಜಿಂಡ ಒಂಜಿ ಎಂಕ್ ನಂಬರ್ ಪಾಡ್ಲೆ ಇರ್ನ. ಅಪಗ ಯಾನ್ ಇರೆಗ್ ಉಂದು ಮನ್ಪೆ. ಓಹೋ, ಆಹಾಹಾ, ತನ ನಾ ನನ ನನ ನನ. ದಿವ್ಯ ಮುದ್ದು ಬೈಜೇರ. ದಿವ್ಯ ಬತ್ತ ಪೋಯರಿ. ಮುದ್ದು ಬೈಜೇರು ದಿವ್ಯಾಗ ದಾನ ಇನಿ ಮೂಡಿಜ್ಜಾಂಡ್ ಪಾತೆರೆ. ಹಾಯ್ ಹಲೋ ಪಂಡೇರು, ಬೊಕ್ಕ ಎಲ್ಲೆ ಬರ್ಪೆ ಅಂಡೇರು. ಓ ಗುರುಪ್ರದೇನೆ ಬತ್ತೀರು. ಎನ್ನ ಲೈವ್ ಬರ್ರೆ ಪಂತೆ ದಾದ ಗೊತ್ತುಜಿ. ದಿವ್ಯ ಪನೊಂದುಲ್ಲೆರ್, ಇರ್ನ ಹೆಲ್ಪ್ ಬೋಡಿ ಪನೊಂದುಲ್ಲೆರ್. ಫಾರ್ ಎವರ್ ಒಂತೆ ಬ್ಯುಸಿ ಇತ್ತೆ ರಡ್ಡ್ ವೀಕ್ಸ್. ವೈಫ್ನ ಒಂಜಿ ಆನ್ಲೈನ್ ಸೆಲ್ಲಿಂಗ್ ಬಿಸ್ನೆಸ್ ಸೆಟ್ ಮಲ್ತೊಂದಿತ್ತೆ. ಓ ಅಂದ್, ಇರ್ನ ವೈಫ್ಲ ಮೂಲುಲ್ಲೆರೆ. Okay okay. For ever green, ಇರೇನ help board ಪನೊಂದುಲ್ಲೆರ್. ದಾದ ಹೆಲ್ಪ್? ಸಂಪತನೆ, ಎನ್ನ ಲೈವ್ಗೆ ಬರ್ರೆ ಪಂತೆ ದಾದ ಗೊತ್ತುಜಿ. ದಿವ್ಯ ಪನೊಂದುಲ್ಲೆರ್. ಗುರುಪ್ರದೇನ ಅಣ್ಣ ನಮಸ್ತೆ, ಎಂಚ ಉಲ್ಲರಿ ಪನೊಂದುಲ್ಲೆರ್. ಲೈಕ್ ಕೊರ್ತೆ. ಗುರುಪ್ರದೇನ ಅಣ್ಣ ವನಸ್ ಮಲ್ತಾರ. ಸಂಪತ್ತನ್ನ ಗುರು ಹಾಯ್ ಪನೊಂದುಲ್ಲೆರ್. ಎನ್ನ ವನಸ್ ಆಂಡಿ, ಎಂಕ್ ಫಿಶ್ ಪನೊಂದುಲ್ಲೆರ್. ಶಶಿಕಾಂತ್ ಅಣ್ಣ, ಯಾನ್ ಬರ್ಪೆ, ಬಾಯ್ ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಓಕೆ, ಬಾಯ್ ಶಶಿಕಾಂತ್ ಅಣ್ಣ. Thank you so much. ಈತ್ ಪೊರ್ತು ಸಪೋರ್ಟ್ ಮಂತಾರೆ ಎಂಕ್. Thank you so much. ಶುಭರಾತ್ರಿ ಇರೆಗ್. ಎಲ್ಲಂಜಿ ತಿಕ್ಕು ಗಾವೆ ಎಲ್ಲ ಒಲ್ಲ ಎಜ್ಜಿಂಡ. ಸಂಪತ್ತನೆ ಲೈಕ್ ಕೊರಿಯೆ ಗುರು ಪನೊಂದುಲ್ಲೆರ್. ಕೊರ್ಲಿ ಗುರು ಮಂಡೇರು. ಗುರುಪ್ರದೇನ ಸಂಪದನೆ ನಮಸ್ತೆ, ಎಂಚ ಉಳ್ಳರಿ ಸಂಪದ. ಗುರುಪ್ರದೇನ ಇರೆಗ್ ಕನ್ನಡ ರಾಜ್ಯೋತ್ಸವದ ನಮಸ್ಕಾರಗಳು ಪನೊಂದುಲ್ಲೆರ್. ಅಮೆಝಾನ್ ಸ್ಟೋರ್ ಮಲ್ತಿನ, ಇಂಡಿಯನ್ ಐಟಮ್ಸ್ ಜಾಸ್ತಿ ಪನೊಂದುಲ್ಲೆರ್. ಅಮೆಝಾನ್ ಸ್ಟೋರ್ ಮಲ್ತಿನ, ಇಂಡಿಯನ್ ಐಟಮ್ಸ್ ಜಾಸ್ತಿ ಅಂದೆ ಪಂಡ ಅವೆನ್ ಸೆಲ್ ಮನ್ಪುಣ ನಿಕುಲು? ಒಂತೆ ಬಿಸಿ ಇತ್ತೆ 2 ವೀಕ್ಸ್. ವೈಫ್ನ ಒಂಜಿ ಆನ್ಲೈನ್ ಸೆಲ್ಲಿಂಗ್ ಬಿಸ್ನೆಸ್ ಸೆಟ್ ಮಲ್ತೊಂದುಲ್ಲೆ ಇತ್ತೆ. ಆನ್ಲೈನ್ ಬಿಸ್ನೆಸ್ ಸೆಲ್ಲಿಂಗ್, ಓಕೆ. ಒಲ್ಪ ಮುರ್ಪಡ ಊರುಡ ಅಣ್ಣ? ಸೇಮ್ ಟು you ಪಂಡೇರು. ಸಂಪತ್ತನೆ ಅಮೆಝಾನ್ ಸೇಲ್ಸ್ ಪನೊಂದುಲ್ಲೆರ್. ಶುಭರಾತ್ರಿ ಪನೊಂದುಲ್ಲೆರ್. ಅಮೆಝಾನ್ ಸ್ಟೋರ್ ಮಲ್ತಿನ, ಇಂಡಿಯನ್ ಐಟಮ್ಸ್ ಜಾಸ್ತಿ ಪಂಡ ಇಂಡಿಯಾಡ ಅತ್ ಮೂಲ? ಜೈ ತುಳುನಾಡು ಆಯ್ತಾ ಪಿರೋಡು, ಜೈ ಕರ್ನಾಟಕ. ಫಾರ್ ಎವರ್ ಗ್ರೀನ್, ಈರು ಇಂಚಾನ್ಪ್ಲೆ ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ ಉಂಡು. ನಮ್ಮ ಯೂಟ್ಯೂಬ್ ಚಾನೆಲ್ಡ್ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು. ಐಕ್ ಒಂಜಿ ಹಾಯ್ ಮೆಸೇಜ್ ಪಾಡ್ಲೇವೆ. ಬೊಕ್ಕ ಅಲ್ಪ ನಮ್ಮ ನಂಬರ್ ಶೇರ್ ಮನ್ಪುಗ. ಇತ್ತೆ ಬರೆ ಪಡ್ಡ ಬರಿಲೆ ಪನ್ಪೆ ಬೋಡಣ್ಣ. ಸೌಮ್ಯ ಪ್ರವೀಣ್ ಬತ್ತೀರು. ಹಾಯ್ ಅನ್ನ ಪನೊಂದುಲ್ಲೆರ್. Hi Soumya Praveen, welcome to live. ಎಂಚ ಉಲ್ಲರು? Thank you so much live ಬತ್ತಿನೆಕ್. ಯಾವ ಊರು ನಿಮ್ಮದು? Tulu, Kannada ಮತ್ತು ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಮಗೆ. ಹೇಗಿದ್ದೀರಾ? ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. Thank you. ಊಟ ಆಯಿತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಎನ್ನ ನಂಬರ್ ದನಿ ಮೆಸೇಜ್ ಮಲ್ಪುಲೆ. ಎನ್ನ ನಂಬರ್ ದನಿ ಮೆಸೇಜ್ ಮಲ್ಪುಲೆ. ಇನ್ನ ನಂಬರ್ ಓಂಡು ಪಾಡುವರಾ? ಆ ಇನ್ನ ನಂಬರ್ ಪಾಡುವರ ಇತ್ತೆ ಪಾಡ್ಲೆ. ಇದು ಕೊಡ್ತಾರ ನಂಬರ್ ಎಂಕ್? ನೆನಪರ್ಪುಜಿ ಎಂಕ್. Four ever green number ಕೊಟ್ಟಿದ್ದೀರಾ ನೀವು? ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಓ ಭೂಮಿ ಪ್ರೇಮ ನಮ್ಮ ದೇವಾಲಯ, ಪ್ರೇಮಾಲಯ. ಸೇ 05, okay okay, 052117688, 052117688, 052117688. ಸೌಮ್ಯಕ್ಕ, same to you ಅಣ್ಣ. I am from BC road. BC ರೋಡೇ? Okay okay okay. ಪಂಡ ತುಳು ಬರ್ಪುಣ ಇರೆಗ್? ಇನ್ಸ್ಟಾ ಪಂಡದ ಅದಿಗೆ ಅಲ್ಲ, ಇರೆಗ್ ಇನ್ಸ್ಟಾಗ್ರಾಮ್ ಗೊತ್ತುಜ್ಜಿ? Instagram, Instagram Google ಪ್ಲೇಗ್ ಪೋಲೆ, Instagram ಒಂದು ಸರ್ಚ್ ಮನ್ಪುಲೆ. ಒಂಜಿ ಆ್ಯಪ್ ಓಪನ್ ಆಪುಂಡು. ಐಟ್ ಓಪನ್ ಮನ್ಪುಲೆ. ಅವು ಇರ್ನ ಅಕೌಂಟ್ ಕೇನುಂಡು ಪಂಡ ಇರ್ನ ಮೊಬೈಲ್ ಒವ್ವು ಅಕೌಂಟ್ ಉಂಡು, ಐಟೆ ಓಪನ್ ಆಪುಂಡು. ಬೊಕ್ಕ ಐಟ್ ವೀಡಿಯೋಸ್ ಪೂರ ಬರೊಂದು ಉಪ್ಪುಂಡು ದಿನೋಲ. ಅವು ಒಂದು ಪೂರ ಅಂಚ ಅವೇ ಸೇಮ್ ಫೇಸ್ಬುಕ್ದ ಲೆಕ್ಕನೆ ಇನ್ಸ್ಟಾಗ್ರಾಮ್ ಪಂದ್. ಇತ್ತೆ ಜಾಸ್ತಿ ಐಟೇ ಜನಕುಲು ಉಪ್ಪುನಿ ಇನ್ಸ್ಟಾಗ್ರಾಮ್. ಎನ್ನಲ ಎಲ್ಲೆಲ್ಲಿ ವೀಡಿಯೋದ ಕ್ಲಿಪ್ ಪೂರ ಐಟ್ ಬರ್ಪುಂಡು. ಅವೇನು ಪೂರ ತೂವೊಂದು ಉಪ್ಪೊಲಿ. ನಿಕ್ಲೆನ ಮಾತ ಆಶೀರ್ವಾದ ಬೋರ್ಡ್ ಅವೇ ಪಂಡೊಂದುಲ್ಲೆರ್. Okay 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 okay. ಎಂಕಲ್ನ ಆಶೀರ್ವಾದ ದಾಲಜ್ಜಪ್ಪ. ಎಂಕ್ಲ ಸಪೋರ್ಟ್ ಪಂಡ ದಾಲ ದೆತೊಂಡ್ರೆ ಎತ್ತನ, ದೆತೊನ್ಲಕ ಎತ್ತನ ದೆತೊನೊಲಿ. ಎಂಚ ಸಪೋರ್ಟ್ ಮನ್ಪೊಲಿ ಆತೆ. ಎಲ್ಲ ಬರ್ಪುಜಾರ ಇರು ಮೂವಿಗ್ ಅತ್ತನ ಅಂದೆಕ್? ಎಂಕ್ ಬೊರ್ಚು ಪಂಡೊಂದುಲ್ಲೆರ್ ಶಶಿಕಾಂತ್ ಅಣ್ಣೆ. Same to. Okay, insta ಪಂಡದ ಅದೇ. ಓಕೆ, ಪೂರ ನಿಕುಲ ಮಾತ ಎಂಕ್ ಬೊರ್ಚಿ ಪಂಡೊಂದುಲ್ಲೆರ್. ವೈಟಿ ಸಾಕಾಣ್. ಈರ್ ದಾದ ಮಂತೊಂದುಲ್ಲೆರ್? ವೈಟಿಡ್ ಸಪೋರ್ಟ್ ಅತೆ ಖಾಲಿ. ಈರ್ ಚಾನೆಲ್ ಉಂಡೆ ಇರ್ನ ಇಜ್ಜದೆ? ಯಾನ್ ತೂತಿಲ್ಲಜ್ಜಿ ಮಾರ್ರೆ. ಚಾನೆಲ್ ಮಂತ್ ಜರತೆ ಈರ್. ಸೌಮ್ಯ ಪ್ರವೀಣ್ ಎಸ್ ಎ ತುಳು ಬರ್ಪುಂಡು ಅಣ್ಣ. ಅವು B C road ಆಯ್ಬೊಕ್ಕ ತುಳು ಬರಂದೆ ಕುಲ್ಲಂದೆ ಮನ್ಕ. ಎಂಕ್ಲೆನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ. Thank you so much. Satish ಬತ್ತೆರ್. Hi Satish bro, welcome to live. ಎಂಚ ಉಲ್ಲರ್? ಸೌಖ್ಯನಾ? ವನಸಾಂಡ? ಎನ್ನ ವನಸಾಂಡ್ ನಿಕ್ಲ್ನಾಡ? ಕರ್ನಾಟಕ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಕ್ಲೆಗಳ. Thank you so much. Like ಕೊಡ್ತಿದ್ದೆ, ಲೈಕ್ ಕೊರಲಿ. ಅಂಚನೆ ಇನಿ ಒಂಜಿ ಹೊಸ ವೀಡಿಯೋ ಬೈದಿನ, ತೂದು ಸಪೋರ್ಟ್ ಮನ್ಪುಲೆ. ಇಜ್ಜಿ ಪನೊಂದುಲ್ಲೆರ್ ಶಶಿಕಾಂತ್ ಅಣ್ಣೆ. ಓ ಅಂದೆ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ಸೇಮ್ ಬಿಸ್ನೆಸ್ the channel ಮಲ್ದೇರಿ ಎನ್ನ ವೈಫು. ವಿ ವಿ ರೆಸಮಿ ಅಂದ channel, V V R S M I V I V. Support ಮಾಡ್ತೀನಿ. ಹಾಂ, ಓಕೆ. ಅಂಚೆ ಸಪೋರ್ಟ್ ಕೊರ್ಕಪ್ಪ. ಅವು ಅವು okay, no problem. V V V I V I R E S M I, V I V I R S M I. ಒಂಜಿ ಕೆಲಸ ಅನ್ಪ್ಲೆ ಬ್ರೋ. ಇರು ಅರೆಡ ಅರಡ ಪಲ್ಲೆ. ಇನಿ ಒಂಜಿ ಯಾನ್ ವೀಡಿಯೋ ಪಾಡ್ದೆ ಒಂದು ಚಾನೆಲ್. ಐಟ್ ಒಂಜಿ ಕಾಮೆಂಟ್ ಪಾಡ್ರೆ ಪಲ್ಲೆ, ಅರ್ನ ಚಾನೆಲ್ ಹಿಡ್ದಾವೆ. ಅಪ್ಪಗೆ ಹೆಂಗೆ ಗೊತ್ತಾಪ. ಬೊಕ್ಕ ಯಾನ್ ರಡ್ಡು ಮೂಜೆಟ್ ಅರೆಗೆ ಸಬ್ ಕೊರ್ಪೆ. ಅವೇ ಸಪೋರ್ಟ್ ಮಲ್ಪ್ಲೆ. ಓಕೆ, ಅವು ಪದ ಪಲ್ನೆ, ಭಾಗ್ಯದ ಬಳೆಗಾರ. ಓಕೆ ಓಕೆ ಸೌಖ್ಯ ವನಸ್ ಆಂಡ್. ಒಂಜಿ ಮೆಹಂದಿ ಪ್ರೋಗ್ರಾಮ್ ಇತ್ತುಂಡು, ಅಂಚ ಅಲ್ಪ ವನಸಾಂಡ್. ಓ ಅಂದ ಅಪ್ಪಣ ಗಮ್ಮತ್. ಎಡ್ಡೆ ವರ್ಡ್ ಆಲ್ ಸೀನ್ ಪಣ, ಕೋಡ್ ವರ್ಡ್ ಆಲ್ ಸೀನ್ ಪಂಡೇರು. ಕೋಡ್ ವರ್ಡಾ? ಯಾನ್ ಡಿಲೀಟ್ ಬಂತೆ ನಂಬರ್. ಬೊಕ್ಕದಾಲಜ್ಜಿ ಅಂಡಲ ಏರಿಗಳ ತಿಕ್ಕೆರ ಬಲ್ಲಿಂದ ಎಕ್ಸ್ಟರ್ನಲ್ ಜನಕ್ಲೆಗ್. ನಮ್ಮ ಮಕ್ಳಿಗೆ ದಾಲ ತೊಂದರೆ, ಬೇತೆ ಅಕ್ಲೆ ಎಲ್ಲ ತೂಂದಿತ್ತಾರೆ ಬತ್ತದ ಮೆಲ್ಲ ನಂಬರ್ ಬತ್ತೊಂದು ಬಲ್ತೇಟ. ಈಗ ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ನಿನ್ನ ತವರೂರ ನಾನೇನು ಬಲ್ಲೇನು, ನಿನ್ನ ತವರೂರ ನಾನೇನು ಬಲ್ಲೇನು. ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ. ತೋರಿಸು ಬಾರೆ ತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ಬಾಳೆ ಬಾಲಕ್ಕೆ ಬಿಡು, ಸೀಬೆ ಎಡಕ್ಕೆ ಬಿಡು, ನಟ್ಟ ನಡುವೇಲಿ ನೀ ಹೋಗು ಬಳೆಗಾರ, ಅಲ್ಲಿ ಹೂದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ತೋರು ಬಾ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರು ಬಾ ನಿಂತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. Thank you. ಇನ್ನು ಜನ ಕಮ್ಮಿ ಮರ, ಏರ್ಲಜ್ಜರು ಜಾಸ್ತಿ. ಸೊ ಯಾನು ಶಶಿಕಾಂತ್ ಅಣ್ಣೆ, ನೈಸ್ ಸಿಂಗಿಂಗ್ ಬ್ರೋ ಬಂಡಿರು. Thank you so much Shashikant ಅಣ್ಣ. ಶಶಿಕಾಂತ್ ಅಣ್ಣೆ ಫುಲ್ ಸಪೋರ್ಟ್ ಉಡ್ಲೇರಿ. ಯಾನು ಯಾಪ ಸ್ಟಾರ್ಟ್ ಮಂತದ ಅಪಗ ಬೈದೇರು ಪಾಪ. ದೇವ್ ರೆಡ್ಯಾನ್ ಪಡೀರಿ. Thank you so much. ಎಡ್ಡೆ ಸಿಂಗಿಂಗ್ ಬಂಡಿರು. Thank you so much for evergreen. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪ್ಪ. ಯಾನು ಪೋಕ್ ಅಂದ್ ನಾನು ಆಯ್ತಾ ಮಾತಾಡ. ಓಕೆ ಬಾಯ್ ಪಂದ್ ಪಿದಾಡ್ಗಂದ್ ನೆನಪುನ ಒರಿಯರಿ ಒಂಜಿ ಎಡ್ಡೆ ಮಿತ್ ಬರ್ಪೇರು ತೋಜುವೆರ್ ಒಂಜಿ ಒರಿ ತೋಜುವೆರ್. ಬನ್ನಿ ಬನ್ನಿ ಬನ್ನಿ. ಚಲೋ ನಮಾಂಚನ ನಮ್ಮ ಎಲ್ಲ ತಿಕ್ಕಗ ಎಲ್ಲ ಒಲ್ಲ ಆಯ್ಜಿಂದ ಎಲ್ಲಂಜಿ ತಿಕ್ಕಗ. ಸೊ ಮಾತಾಡಿಲ್ಲ, thank you ಇತ್ತು ಬರ್ತು ಸಪೋರ್ಟ್ ಮಂದಿನೇಕ್. ಶಶಿಕಾಂತನ್ನ, ಫೋರ್ ಎವರ್ ಗ್ರೀನ್ಸ್, ಶಶಿ, ಸತೀಶ್ ಕುಮಾರ್, ಪ್ರಿಯಾಂಕರವರೇ, ಪ್ರಿಯಾಂಕಾ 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 ಎಲ್ಲ ಪ್ರಿಯಾಂಕಾ, ಸೌಮ್ಯಕ್ಕ, ಶಾಂತಕ್ಕ, ದುರ್ಗಕ್ಕ, ಸುಮಕ್ಕ, ಗುರುಪ್ರದಣ್ಣೆ, ಸಂಪತನ್ನೆ ಮಾತೆರೆಗ್ಲ thank you ಪನೊಂದು. ಇನ್ನಿತ ಹೆಗ್ಗೆರ್ದು ನಮ್ಮ ಅಲ್ಲ ಆಜಿ ಜನ ಇರುತ್ತೆ. I don't believe God, really. Why? God is always there. For green thank you ಪನೊಂದು. ದಾಯಿಗೆ ಶಶಿಕಾಂತನ್ನ ದೇವರ ನಂಬುಜರಿ ಪಲ್ನೆ, ಒಂಜಿ ರೀಸನ್ ಕೊರ್ಲೆಂಕ್. Only one reason, give me one reason. No. Okay okay, bye bye. Okay okay, bye. Thank you so much. Bye bye bye. See you tomorrow. Bye bye, take care. Shashikant, do you think God believes you? Okay, take care. Bye bye. Thank you so much. Bye. Good night.